ವರ್ಷದ ಸಾರ್ಥಕ ನಡಿಗೆ ಐತ ಒಟ್ಟಿಗೂ ನೂತನೆ ಸೇವಾ ಯೋಜನೆ ಪದಗ್ರಹಣ ಸಮಾರಂಭ ಸಾಧನದ ಸಾಧಕರಿಗೆ ತಮ್ಮನದ ಮಾನಾದಿಗೆ ಮಲ್ತಿ ಸಾಧನ ನೆನಪು ಮಲ್ಪುನಂಚುತ್ತಿನ ಪ್ರಸ್ತಾವನೆದ ನುಡಿಸೇಸೆ ಐತ ಒಟ್ಟಿಗೂ ನಮ್ಮ ಊರದ ಕಲಾವಿದರಿಗೆ ಕಲಾಚಾಪಟಿನ ಒದಗಾದ ಕೊರಪಿನಂಚುತ್ತಿನ ಏಳ್ಯ ಪುರ್ತು ಕೆಲವೇ ಕ್ಷಣಟ್ಟೆ ವರ್ಸಿಟಿ ಡಾನ್ಸ್ ಕ್ರೂ ಬಜ್ಪೆ ಮುಕ್ಲೇರ್ದು ಬಾರಿ ಪೊರ್ಲಕಂಠದ ನೃತ್ಯ ಕಾರ್ಯಕ್ರಮ ಕೆಲವೇ ಪುರ್ತುಡು ಪಡಿ ಮೂಡ್ದು ಬಾರಿ ಎರಡು ಐತ ಒಟ್ಟಿಗೂ ನಮ್ಮ ನಿರೀಕ್ಷೆದ ಕಾತೊಂದಿ ಪುನಂಚಿತನ ತುಳು ಸಾಮಾಜಿಕ ನೀತಿ ಬೋಧಕ ನಾಟಕ ಜೈ ಬಜರಂಗ ಬಲಿಲ ಈ ಕಲಾಚಾವಡಿ ಪಡಿ ಮೂಡ್ದು ಬರ್ಪುಂಡು ಶಾರದಾ ಆರ್ಟ್ಸ್ ಮಂಜೇಶ್ವರ ಐಸಿರಿ ಕಲಾವಿದರು ಮುಕುಲ್ನ ಬಾರಿ ಪೊರ್ಲುದ ಈ ವರ್ಷದ ಯಶಸ್ವಿ ನಾಟಕಲ ನಮ್ಮ 10ನೇ ವರ್ಷದ ಸಂಭ್ರಮ ಸಡಗರದ ಬಜ್ಪೆ ಘಟಕದ ಯಗ್ಗೆಡೆ ಇನಿತಾತ ಪಡಿ ಮೂಡ್ರೆ ಉಂಡು ತುರುಡಿತನ ಚಿತ್ರ ಮಾತ ಮೋಕೆ ದಡಿಕುಲ್ಲ ಚಾಪಡಿದ ಎದುರದ ಮರಿಗಿಲ್ಗೆ ಬತ್ತು ಸೇರ್ಲಿ ಪನ್ಪಿನ ಚಿತ್ರ ಮೋಕೆದ ಭಿನ್ನಯನ ಮಾಲ್ತೊಂದುಲ್ಲ Testing, check, testing.
ಶಕ್ತಿಲನ್ನ ಈ ಪೊರ್ತು ನೆನವರಿಕೆಯನ್ನು ಮಲ್ತೊಂದು ಅಡ್ಡವಿಡ್ಡು ಊರలను ತಟ್ಟುಪಾರಾವು ನಂಚಿತ್ತಿನ ಆನೆ ಮೋನೆದ ನೇಲ್ಯ ಬಂಜಿದ ತಡ್ಪಗೆ ಪಿತ ಮಲ್ಲ ದೇವಿಯರೇ ವಿಘ್ನ ವಿನಾಶಕ ವಿಘ್ನೇಶ್ವರಗೆ ಶರಣು ಪನಿಪಿನಂಚಿತ್ತಿನ ಅಡ್ಡಬೂರೊಂದು ಈ ಚಾವಡಿ ಒಂಜಾತ್ ಕಲಾವಿದರಿಗೆ ಉಮೇದು ಕೊರ್ಪನಂಚಿತನ ಕಲಾ ಚಾವಡಿ ಸಾಧನದ ಸಾಧಕರಿಗೆ ತಮ್ಮನದ ಮಾನಾದಿಗೆ ಬೇತೆ ಬೇತೆ ರಂಗಡೆ ಮೆನ್ಕಿನಂಚಿತ್ತಿನ ಬಿನ್ನೇರನೆ ಕುಲ್ಲಾದ ಅಕಲ್ನ ಮದಿಪುನು ಕೆಬಿಯಾರೆ ಕೇನು ನಂಚಿತ್ತನ ಕಣ್ಣಾರೆ ತೂಪಿನಂಚಿತ್ತನ ಸುಯೋಗ ಆ ನೆಲೆಟ್ಟು ಇನಿತ್ತ ಈ ಮಿತ್ತ ಜಿಡ್ಡೆದ ಎತ್ತರದ ಮತ್ತರ್ಮೆಗೆ ಅಡ್ಡವಿಡ್ಡೂರದ ಅಂತೆ ಲೇಸು ಕೋಡಿ ಎತ್ತಡ ಪನಿಪಿನ ನಿಲೆಟ್ಟೆ ಕಲ್ಪವೃಕ್ಷದ ಫಲನ ದರ್ತದ ಐತ ಉಲಾಯಿತ್ತಿನಂಚಿತ್ತನ ಶುದ್ಧೋದಕ ಅಂದ ಪಂಡ ಮಡೆ ಆವಂದಿನಂಚಿತ್ತನ ಸೊತ್ತು ಇತ್ತನ ನಾಂಡವು ತಾರಾಯಿ ಅಂಚಿತ್ತಿನ ತಾರಾಯಿನ ದರ್ತದ ಇನಿತ ಆತನೊಟ್ಟು ಮಾತ ಆನ ತರೆದ ಪೊಣ್ಣ ನೆರಿ ಮುಟ್ಟ ನಮ್ಮ ಬಜಪೆ ಘಟಕದ ಮಾತ ಎಸಳಲು ಎಗ್ಗೆಲಲು ಕಮ್ಮನನ ಅರಳ್ಪಾದ ಈ ಪೊರ್ತುಗು ಈ ಒಂಜಿ ಕಲಾಚಾವಡಿನ ಉದಿಪನ ಮಲ್ತು ಕೊರಡು ಒಂದು ಮೋಕೆದ ಭಿನ್ನಾಯ ಮಲ್ತೊಂದುಲ್ಲೆ ಮುಖ್ಯದ ಕಲಾ ಅಭಿಮಾನಿಲೆ ಬಿರ್ವೇರ್ ಕುಡ್ಲದ ಅಭಿಮಾನಿಲೆ ಸೇರಿದಿಂಚಿತ್ತಿನ ಜನಮಾನ್ಯರೇ ಕಾರ್ಯಕ್ರಮವನ್ನು ಸುರುಮಲ್ಪರಣಿ ಕಡೆ ಮಾತಾಡಲ್ಲ ಅನುಕೇನೊಂದುಲ್ಲ ನೇಸರ ದೇವರೇ Check. Check. Hello. Check. Mic testing. Hello. Check. Check. Testing. Check. Hello. Check. Mic testing. Hello. Check. Check one. Check. Check. Testing. Check. Check. Hello. Check. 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 Testing. Check. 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 Hello. Check. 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 ಪ್ರಜ್ಞಾರಾವ್ ಕಟೀಲ್ ಬಾರಿ ಪೊರ್ಲುದ ಭಕ್ತಿ ಸುಗಿಪು ಅಮ್ಮೆ ಪುಟ್ಟಾವಂದಿ ಅಪ್ಪೆ ಪೆದ್ದಂದಿ ನೀರ್ಡು ವರಂಕಂದಿ ನೆತ್ತೆರಡೆ ಬಳಪಂದಿ ಕಡೀರ ಪೂಜದ ನಾಯಕಿ ಇருந்து ಕೆಂಡ ಗಣಪತಿ ದೇವೇರಿ ಅಂಚಿತ್ತಿನ ಗಣಪತಿ ದೇವೇರ್ನ ಬಾರಿ ಪೊರ್ಲ ಕಂಠದ ಭಕ್ತಿ ಸುಗಿಪುನು ಈ ಪೊರ್ತುಗು ಸಂದಾಯ ಮಲ್ತಿನ ಅಂಚಿತ್ತಿನ
ಪ್ರಜ್ಞಾರಾವ್ ಕಟೀಲ್ ನಿಖಲ ಜೋರಾಯನ ಕೈತಾಟಿದ ಆಶೀರ್ವಾದ ನಮ್ಮ ಕಲಾವಿದ ನಮಿತ ಇಪ್ಪಾಡೆ ಪನ್ಪನಚಂದ್ರ ಭಿನ್ನಯದ ಒಟ್ಟುಗು ಇನಿತಾಯಿ ನಮ್ಮ ಲೈಸಿಗೆ ಮೋಕ್ಯದ ಲೆಪ್ಪುಗು ಬೆಲೆ ಕರೆದು ನಮ್ಮೊಟ್ಟಿಗೂ ಜತೆಯ ಬಂದೇರಿ ಶನೀಶ್ವರ ದೇವಸ್ಥಾನ ಬಜಪೆದ ಅಭಿಲಾಷ್ ಪೂಜಾರಿ ಇರೇನ ಮಿತ್ತಜಿಡ್ಡೆಗೆ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುಂದುಲೆ ಅಂಚನೆ ಬ್ರಾಹ್ಮರಿ ಸ್ಟೀಲ್ದ ಹರಿದಾಸ್ ಕೋಟ್ಯಾನ್ ಇರೆಲ್ಲ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುಂದುಲೆ ಅಂಚನೆ ಶ್ರೀ ನಾರಾಯಣ್ ಕೋಟ್ಯಾನ್ ಕೆಂಜಾರು ಕಾಣ ಇರೆಲ್ಲ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುಂದುಲೆ ಬಜ್ಪೆ ಘಟಕದ ಸದಸ್ಯರ ಅಕ್ಲಿನ ಮಿತ್ತಜಿಡ್ಡೆಗೆ ಮೋಕೆಡೆ ಎದುಕೊಂಡು ಪನ್ಪಿನ ಚಿತ್ರ ಭಿನ್ನಯನ ಮಲ್ತಂದುಲೆ ಮೋಕ್ಯದ ಲೆಪ್ಪುಗು ಬೆಲೆ ಕೊಡ್ದು ಇನ್ನಿತ ಆತದಿನೊಟ್ಟು ಬಜಪೆದ ಈ ಊರುಡು ಸುತ್ತುಬೋಡುದ ಕಡೆಕನ್ನಡು ಕೊಡಿದುಕ್ಕ ದೆಪ್ಪು ನಂಚಿತ್ತನ ಕಣನೀರು వచ్చి ನಂಚಿತ್ತನ ಪುಣ್ಯಾತ್ಮೇರಿ ಅವು ಬಿರ್ವೇರ್ ಕುಡ್ಲ ಬಜ್ಬೆ ಘಟಕ ಪನ್ಪು ನಂಚಿತ್ತನ ಬಾರಿ ಒಂದು ನಮ್ಮ ಊರುಡು ಬಜಪದ ಈ ಊರುಡು ಕಲಾ ಕಣ್ಣುಳೆಗೆ ಮಲ್ಲ ಕಲಾ ಇರ್ಮೆನನ್ನು ಕೊರದು ಕಲಾ ಚಾವಡೆನೆ ಒದಕಾಂದಿ ಪುರಂಚಿತನ ಕಲಾಕೂಟ ವರ್ಸಿಟಿ ಡಾನ್ಸ್ ಕ್ರೀವ್ ಬಜಪೆ ನನೊಂಜಿ ಪೊರ್ಲ ಕಂಠದ ಪದತ್ತ ಒಟ್ಟುಗು ಮೋಕೆಡೆಲೆತ್ತುಕೊಂಡಾಡಲೆ ಪ್ರಜ್ಞಾರಾವ್ ಕಟೀಲ್ ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ ಎಲ್ಲೆಲ್ಲೂ ನೀನೇ ನನ್ನಲ್ಲೂ ನೀನೇ ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ ನಗುವಲ್ಲಿ
ಬಾನಲ್ಲು ನೀನೇ ಭೂಮಿಯಲ್ಲು ನೀನೇ. ಬಿರುಗಾಳಿ ಬೀಸಿ ಎದುರಾದರೇನು ಭೂಕಂಪವಾಗಿ ನೆಲಬಿದ್ದರೇನು ಕಡಲೆಲ್ಲ ಹೋಗಿ ಬಳಿ ಬಂದರೇನು ಮಳೆಯಲ್ಲಿ ಬೆಂಕಿ ಧರೆಗಿಳಿದರೇನು ಜೊತೆ ಇರಲು ನೀನು ಭಯಪಡೆನು ನಾನು ರವಿಗೆಲ್ಲು ನೀನೇ ಶಶಿಗೆಲ್ಲು ನೀನೇ ರವಿಗೆಲ್ಲು ನೀನೇ ಶಶಿಗೆಲ್ಲು ನೀನೇ ಇಲ್ಲೇ ನೀನೇ ನನ್ನಲ್ಲು ನೀನೇ ಬಾನಲ್ಲು ನೀನೇ ಭೂಮಿಯಲ್ಲು ನೀನೇ ಲಲಲಾಲಲಾ, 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 ಲಲಲಾಲಲಾ. Thank you. ಪ್ರಜ್ಞಾರಾವ್ ಕಟೀಲ್ ನಮ್ಮ ಊರುದನೆ ನಮ್ಮ ನೆರೆ ಕರೆತ ಕಲಾ ಪ್ರತಿಭೆ ನಿಖಲ್ನ ಜೋರಾಯಿನ ಕೈ ತಾಟಿದ ಆಶೀರ್ವಾದ ನಮ್ಮ ಕಲಾವಿದರ ಮೆತ್ತಿ ಇಪ್ಪಡು ಪನ್ಪಿನ ಚಿತ್ರ ಭಿನ್ನಯನ ಮಲ್ತೊಂದು ನನ್ನ ದುಂಬತ್ತ ಪುರ್ಲುದ ಕಲಾ ಪ್ರದರ್ಶನಗೆ ವರ್ಸಿಟಿ ಡಾನ್ಸ್ ಕ್ರೀವುದ ಕಲಾವಿದರಿನ ಮೋಕೆಯಲ್ಲಿ ಎತ್ತುಕೊಂಡಾಡನ್ನುಲ್ಲ ಅವೆಡ್ದು ತುಂಬು ಅಮೀನ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಅರ್ಪಣೆ ಮಲ್ಪುನಂಚಿತ್ತಿನ ಬಂಗ್ಲ ಬೆಟ್ಟು ಒಂಜಿ ಮುಗಿಯಂದಿನ ಅಧ್ಯಾಯ ಪನ್ಪಿನಂಚಿತನ ಬಾರಿ ಪೊರ್ಲಕಂಠದ ಕಿರುಚಿತ್ರ ಐತ ಟೀಸರ್ ಬಿಡುಗಡೆಗಾದೆ ಮಿತ್ತ ಜಿಡ್ಡೆಗೆ ಬಾರಿ ಮೋಕೆಡೆ ಈ ಪೊರ್ತುಗು ಲೆತ್ತು ಕೊಂಡಾಡೊಂದುಲ್ಲೆ ಬೇರೆ ಬೇರೆ ಕುಡ್ಲದ ಗುರಿಕಾರ್ಲು ದಯಮಲ್ತದೆ ಮಿತ್ತ ಜಿಡ್ಡೆಗೆ ಬಾಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಪ್ರಶಾಂತ್ ಅಣ್ಣೆ ಯುವವಾಹಿನಿ ಬಜ್ಪೆ ಘಟಕದ ಗುರ್ಕಾರ್ಲ ನೆಚ್ಚಿತನ ಶ್ರೀಯುತ ರೋಹಿತೇರಿ ದಯಮಲ್ತದ ವೇದಿಕೆ ಬರಡು ನಿಕಟಪೂರ್ವ ಗುರ್ಕಾರ್ದಿ ರೇಣುಕಾ ಶೇಖರ್ ಇರ್ಲ ಈ ಪೊರ್ತುಗು ಜೊತೆಯಾವಡು ಬನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಸ್ಥಾಪಕ ಗುರ್ಕಾರ್ಲು ವಿನೋದರ ಪೂಜಾರ್ಲಿ ಇರ್ಲ ಈ ಪೊರ್ತುಗು ಮಿತ್ತ ಜಿಡ್ಡೆಡು ಉಪಸ್ಥಿತಿ ಪಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಮೋಕೆಡೆ ಲೆತ್ತುಕೊಂಡಾಡುದುಲ್ಲೆ ದಯಮಲ್ತದ ಮಿತ್ತ ಚಾಪಡಿಗೆ ಬಡು ಪನ್ಪಿನ ಚಿತ್ರನ ಲೆಪ್ಪನ್ನು ಕೊರೊಂದುಲ್ಲ ಅಂಚನೆ ಅಭಿಲಾಷ್ ಪೂಜಾರಿ ದಯಮಲ್ತದ ಇರ್ಲ ಈ ಪೊರ್ತುಗು ಉಪಸ್ಥಿತಿ ಪಡು ಪನ್ಪಿನ ಚಿತ್ರನ ಭಿನ್ನಯನ ಮಲ್ತೊಂದುಲ್ಲೆ ಮಾಧವ ಅಮೀನ್ ದೊಡ್ಡಿಕಟ್ಟ ಇರೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡೊಂದುಲ್ಲೆ ಈ ತಂಡದ ಸದಸ್ಯರ ನಕುಲ್ ದಯಮಲ್ತದ ಉಪಸ್ಥಿತಿ ಪೋಡೊಂದು ಭಿನ್ನಯ ಮಲ್ತೊಂದುಲ್ಲ ತಂಡದ ಮಾತ ಸದಸ್ಯರ ನಕುಲ್ಲ ಅಮೀನ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಬಿಡುಗಡೆ ಆಪುನಂಚಿತ್ತಿನ ನಿತೇಶ್ ಪೂಜಾರಿ ನಾಯಕ ನಟೆಯಾದ ಅಭಿನಯ ಮಲ್ಪುನಂಚಿತ್ತನ ದೇವರಾಜ್ ಅಮೀನ್ ಅಭಿಜಿತ್ ಪೂಜಾರಿ ಅರುಣ್ ಕುಮಾರ್ ಸ್ವರೂಪ್ ಕಾಮತ್ ಮಾಸ್ಟರ್ ಸಿದ್ಧಾಂತ್ ದೇವರಾಜ್ ಅಸ್ಮಿತಾ ವಿನ್ಯಾಸ್ ವಾಮಂಜೂರು ಅನ್ವಿತಾ ಅಂಚನೆ ಬೆದಬೇತೆ ಪುದರ್ ಪುಗಾರ್ತದ ಕಲಾವಿದರ ನಟನೆ ಮಲ್ತಿನಂಚಿತ್ತಿನ ಕೌತುಕ ಇತ್ತಿನಂಚಿತ್ತಿನ ಕಿರುಚಿತ್ರ ಬಂಗ್ಲ ಬೆಟ್ಟು ಒಂದು ಒಂಜಿ ಮುಗಿಯಂದಿನ ಅಧ್ಯಾಯ ಈ ಪೊರ್ತುಗು ಮಿತ್ತ ಜಿಡ್ಡೆಡಿತ್ತಿನಂಚಿತ್ತಿನ ನಮ್ಮ ಬಚಪೆ ಘಟಕದ ಗುರಿಕಾರ್ಲು ಯುವವಾಹಿನಿ ಘಟಕದ ಗುರಿಕಾರ್ಲು ಪದಾಧಿಕಾರಿಲು
ಮಲ್ಪುನಂಚಿತ್ತಿನ ಬಂಗ್ಲಬೆಟ್ಟು ಒಂಜಿ ಮುಗಿಯಂದಿನ ಅಧ್ಯಾಯ. ಈ ಮುಗಿಯಂದಿನ ಅಧ್ಯಾಯದ ಸುರೂತ ಮುಖಪುಟ ಟೀಸರ್ ಬಿಡುಗಡೆ ಚಾಬಡಿದ ಬಿನ್ನೇರ್ನ ಕೈಟ್ ಈ ಪುರ್ತಕ ನಡತೊಂದುಂಡು. ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ. अरे पनले का इरना ఊరువలు ఎంచా अरे बापरे या वर केन्नते इरना ఊరువలు ఎన్న ఊరు బంగ్లాబెట్టు अच्छा भारी शोकದ ಊರ್ದ ಪುದರಿಯೇ ಊರ್ದ ಪುದಾರಿ ಏತು ಪೊರ್ಲುಂಡ ಅಂಚನೆ ಊರ್ದ ಗುದ್ದದಾರ್ನ ಮನಸ್ಸಲ ಅದೇ ಪೊರ್ಲು ಆಸನ ಉಂಡು ಪಂದು ಮಾತಾ ಆಸನಲ ಸಿಂಹಾಸನ ಆವೇರೆ ಆಪುಜಿ ಸಿಂಹಾಸನಡು ಕುಲ್ದಿನಕುಲು ಮಾತೆರ್ಲ ರಾಜರಾಯರೇ ಆಪುಜಿ. పదకులు సారా కనకులు ನನಲಾಕ ನಿನ್ನ ಜೊತೆಯಾದಲ ಚಂದ್ರನ ದಾದನ ನಾಚುವೆ ಇನೀತುಯನ ತಾಮರ ಪುರುಪದ ಬಣ್ಣಲಯ್ಯನ. ಮುಖ್ಯದ ಬಂಧುಲೆ ಬಂಗ್ಲಬೆಟ್ಟುಡು ದಾದ ಉಂಡು ಒಂದು ಖಂಡಿತವಾದ್ಲ ಕುತೂಹಲನ ಮಾಡ ಉಂಡು ಅಂಡ ಕೆಲವೇ ದಿನೊಟ್ಟು ಯೂಟ್ಯೂಬ್ ಚಾನಲ್ದ ಬುರುಟು ನಿಖಲ ದುಂಬತ್ತ ಬರಿಯರೆ ಉಂಡು ಅಂಚಾದೆ ನಮ್ಮ ಊರುದ ಕಲಾ ಪ್ರತಿಭೆಲು ಮೆನ್ಕೆರೆ ಪುನಂಚಿತ್ತನ ಈ ಕಿರುಚಿತ್ರ ನಿಖಲ ಮಾತೆರ್ಲ ಪ್ರೋತ್ಸಾಹ ಮಲ್ಪಲೆ ಎಂದು ಪಣ್ಣೊಂದು ನೇರವಾದ ಕಾರ್ಯಕ್ರಮ ದುಂಬತ್ತ ಪಜ್ಜನೆ ಪಾಡೊಂದು ವರ್ಸಿಟಿ ಡಾನ್ಸ್ ಕ್ರೀವ್ ಚರಣ್ ಮೆರ್ನ ಮುತಾಲಿಕೆದ ಈ ತಂಡದ ಕಲಾ ಕಣ್ಣಲು ಕಲಾ ಪ್ರತಿಭೆಗಾದ ಮಿತ್ತ ಜಿಡ್ಡೆಗೆ ಬಾರಿ ಮೋಕೆಡೆ ಎದುಕೊಂದಲ್ಲ ನಮ್ಮ ಬಜಪೆ ಊರುದ ಪುದರ್ ಪುಗಾರ್ತಿನ ಬೇತೆ ಬೇತೆ ಕಲಾ ಚಾವಡಿ ಮೆನ್ಕಾನೆ ಚಿತ್ರನ ಕಲಾಕೂಟ ವರ್ಸಿಟಿ ಡಾನ್ಸ್ ಕ್ರೀವ್ ಮಿತ್ತ ಚಾವಡಿಗೆ Three, two, one.
ಮುಖ್ಯದ ಕಲಾಭಿಮಾನಿಲೆ ವರ್ಸಿಟಿ ಡಾನ್ಸ್ ಕ್ರೀವುದ ಕಲಾ ಕರ್ನೂಲ್ನ ಕಲಾ ಪ್ರದರ್ಶನ ಬಾರಿ ಪೊರ್ಲುದ ಕಲಾ ಪ್ರದರ್ಶನ ಅವರ ಜೋರಾಯನ ಕೈತಾಟಿ ಮಾತ ಕಲಾವಿದರಿಗಳ ಸಂದಾಯ ಮಲ್ಪರು ನನಾತ್ ಕಲಾ ಪ್ರದರ್ಶನ ಈ ಕಲಾ ಚಾವಡಿ ಮೂಡ್ದು ಬರೆಯರುಂಡು ಲೆತ್ತಿ ಲೆಪ್ಪುದ ಬಿನ್ನೆರ್ನಕರು ನಮ್ಮೊಟ್ಟಿಗೂ ಜೊತೆಯಾರುಲ್ಲೇರು ಆತ್ನೆಟ್ಟ ಕಲಾ ಪ್ರದರ್ಶನ ಮುಂದುವರಿ ಹೊಂದಿಪ್ಪುನು ನನ್ನ ಪುರ್ಲಗಂಡದ ನನೊಂಜಿ ಪದರಂಗಿ ತಗೋ ಬಾರಿ ಮೋಕೆಡೆ ಮಿತ್ತ ಜಿಡ್ಡೆಗೆ ಎತ್ತುಕೊಂಡಾಡೊಂದುಲೆ ಪ್ರಜ್ಞಾರಾವ್ ಕಟೀಲ್. Sister?
हाथों में यार तेरे को जाता है दुनिया में लोगों को भी हो जाता है हाथों में यार तेरे को जाता है Oh my darling, Monica, oh my darling. ಚಪ್ಪಾಳೆ ಬರ್ಬೋದಾ ಅಲ್ಲಿ ಹಿಂದ್ಗಡೆಯಿಂದ ಚುವಾ ಈ ಕಡೆ Oh my darling, oh Monica, oh my darling. Yes, ಚಪ್ಪಾಳೆ ಬರಬೇಕು ಅಲ್ಲಿ. ಇಷ್ಟು ಚಪ್ಪಾಳೆ ಇದ್ರೆ ಆಗಲ್ಲ, ಇಷ್ಟು ಜೋರಾದ ಫಂಕ್ಷನ್ ನಡೀತಾ ಇದೆ. ಸೊ ಕಮಾನ್ ಎಲ್ರು ಅಲ್ಲಿ ಬ್ಯಾಕ್ ಸೈಡ್ ಕಮಾನ್. Monica, oh my darling, Monica, oh my darling. Thank you. ಮುಖ್ಯದ ಬಂಧುಲೆ ಕುಲ್ದಿನಂಚಿತ್ತಿನ ಮೈ ಮನಸ ಅರಳಾವಡು ನಾಂಡ ಇಂಚಿತ್ತಿನ ಕಾರ್ಯಕ್ರಮಡೆ ಕಲಾವಿದೇರ್ನ ಕಲಾ ಪ್ರದರ್ಶನ
ಕಣ್ಣಿಗೆ ಐಸಿರ ಕೆಬಿಕೆ ಇರ್ಮೇನ ಕೊರ್ರೆ ಸಾಥೆಯೊಂದಿಗೆ ಕಲಾವಿದರಿಗೆ ಪ್ರಜ್ಞಾರಾವ್ ಕಟೀಲ್ ಅವರ ಜೋರಾಯಿನ ಕೈತಾಟಿದ ಆಶೀರ್ವಾದ ನಿಖಲ್ನ ಇಪ್ಪಡೊಂದು ಪಣ್ಣೊಂದು ಮೂಕೆದ ಬಂದುಲೆ ಬಸ್ಪೆ ಘಟಕದ ಮಿತ್ತು ಮೋಕೆನೆ ದೇದಿ ನೀ ಒಂಜಾತು ಜನ ಮೂಕೆದ ಲೆಪ್ಪುಗು ಬೆಲೆ ಕೊರತು ನಮ್ಮೊಟ್ಟಿಗೂ ಜತೆಯಾತಿರಿ ಇನ್ನು ಬೇತೆ ಬೇತೆ ಕಾರ್ಯಕಜ್ಜುಡು ಪಾಲ್ಪಡ ರೀತಿಯ ಇರ್ದ ಅವರ ದುಂಬತ್ತ ಪಜ್ಜೆ ಪಾಡ್ನಕ್ಲೇನೆ ಈ ಪೊರ್ತುಗು ಎತ್ತುಕೊಂಡಾಡುದಿಲ್ಲ ಇನ್ನಿತ್ತ 10ನೇ ವರ್ಷದ ಸಂಭ್ರಮ ಸಡಗರದ ಒಟ್ಟಿಗೂ ನೂತನೆ ಸೇವಾ ಯೋಜನೆದ ಈ ಲೇಸಡೆ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಪಾಲು ಪಡೆಯೊಂದಿಪ್ಪು ನಂಚಿತ್ತಿನ ಪಂಚಶಕ್ತಿ ಎಂಟರ್ಪ್ರೈಸಸ್ ಮೂಡಬಿದ್ರದ ಯಜಮಾನ್ಯರು ರಂಜಿತ್ ಪೂಜಾರಿ ತೋಡಾರ್ ಮೆರನೆ ಬಾರಿ ಮೋಕೆಡೆ ಮಿತ್ತ ಜಿಡ್ಡೆಗೆ ಲೆತ್ತುಕೊಂಡಾಡುದಲೆ ಮಿತ್ತ ಜಿಡ್ಡೆಗೆ ಇರಣೆ ಈ ಪೊರ್ತುಗು ಮೋಕೆಡೆ ಲೆತ್ತುಕೊಂಡಾಡುದಲೆ ಮುಲ್ಕಿ ಮುಡಬಿದ್ರೆ ಕ್ಷೇತ್ರದ ಪ್ರಧಾನ ಕಾರ್ಯಂತರಾದ ಸೇವನೆ ಮಲ್ತದಿಪ್ಪು ನಂಚಿತ್ತಿನ ರಂಜಿತ್ ಪೂಜಾರಿ ತೋಡಾರು ಅಂಚನೆ ಬಿಲ್ಲವ ಸಂಘ ಕಂದಾವರದ ಗೌರವಾಧ್ಯಕ್ಷರಾಯನಂಚಿತನ ಕೃಷ್ಣ ಪೂಜಾರಿ KH ಮುಳ್ಳೂರು ಪದವು ಇರೆಲ್ಲ ಬಾರಿ ಮೋಕೆಡೆ ಎತ್ತುಕೊಂಡಾಡುದಿಲ್ಲ
यान कुडलत मनोली यान चंद पनोली नली पवे जवाने रे नाली यान मंगलूर दा जवाने रे चिपे चली यान मंगलूर दा जवाने रे चिपे चली ನಮ್ಮ ಊರುದನೇ ಕಲಾ ಕಣ್ಣುಲು ನಮ್ಮ ಊರುದನೇ ಕಲಾ ತಂಡ ನಮ್ಮ ಊರುದನೇ ನಮ್ಮ ನೆರೆಕೆರೆತ ಜೋಕುಲು ಅಂಚ ಅದೇ ಜೋರಾದ ಕೈತಾಟಿ ಕೊರಿಯರ್ ನಂಡ ನನಾತ್ ಕಲಾ ಪ್ರದರ್ಶನ ಒಂಜಿ ಬಾರಿ ಪುರ್ಲುಡು ಪಡಿಮೂಡ್ದು ಬರ್ಪುಣೊಂದು ಪಣ್ಣೊಂದು ವರ್ಸಿಟಿ ಡಾನ್ಸ್ ಕ್ರಿಯುದ ಕಲಾವಿದರಿಗೆ ಮೋಕೆದ ಸೊಲ್ಮೆ ಸಂದಾದೆ ಮೋಕೆದ ಲೆಪ್ಪುಗು ಬೆಲಕಡ್ದು ನಮ್ಮೊಟ್ಟುಗು ಜೊತೆಯಾತೇರೆ ಬಿರುವೇರ್ ಕಡ್ಲ ಉಡುಪಿ ಘಟಕದ ಗುರಿಕಾರ್ಲ ನಿಚಿತನ ಯೋಗೀಶ್ ಅಮಿಂಡ್ರೇನೆ ಮಿತ್ತಜಿಡ್ಡೆಗೆ ಮೋಕೆಡೆಲೆತ್ತು ಕೊಂಡಾಡುವುದಿಲ್ಲ ಜಪ್ಪು ಘಟಕದ ಪ್ರವೀಣ್ ಮೆರೆಲ್ನ ಮೋಕಡೆ ಮಿತ್ತಜಿಡ್ಡೆಗೆ ಲೆತ್ತು ಕೊಂಡಾಡೋದಿಲ್ಲ ದಯಮಲ್ತದ ಮಿತ್ತಜಿಡ್ಡೆಗೆ ಬರಡು ಪನ್ಪಿನ ಚಿತನ ಲೆಪ್ಪನ್ನು ಕೊರೊಂದಿಲ್ಲ ಅಂಚನೆ ವಿಜಯ ವಿಠಲ ಭಜನಾ ಮಂಡಳಿ ಜೋಕಟ್ಟದ ಗುರಿಕಾರೆ ದೇವಿಪ್ರಸಾದ್ ಆಳ್ವ ಸಂಭ್ರಮದ ಇಲ್ಲಿ ಹೆಸಡು ಮೋಕೆಡ ಜೊತೆ ನಂಚಿತ್ತನ ಮಾತೆರೆಗ್ಲ ಒಂಜೇ ಪಾದೆರಡು ಮೋಕೆದ ಸೊಲ್ಮೇಲನ ಸಂದಾಯ ಮಲ್ತೊಂದುಲ್ಲ ಮೋಕೆದ ಬಂದುಲೆ ಚಾಬಡಿ ಲೇಸ್ ಆಯ್ನೆತ್ತ ಬೆರಿಕೆ ಸೇರಿದಿಂಚಿತ್ತು ನಮ್ಮ ಆತ ಸಭೆ ಸರ್ವೆರೆಗೆ
ವನಸ್ಥ ವ್ಯವಸ್ಥೆಲ ಅಟ್ಟಣೆ ಆತನು ಸಭಾ ಕಾರ್ಯಕ್ರಮ ಆಯ್ನ ಬೆರಿಕೆ ಮಾತೆರೆಗ್ಲ ವನಸ್ಥ ವ್ಯವಸ್ಥೆಲ ಉಂಡು ಪನ್ಪಿನ ನೆನಪು ಮಲ್ತೊಂದು ಲೇಸನೆ ದುಂಬತ್ತ ಪಜ್ಜನೆ ಪಾಡೊಂದುಲ್ಲ ಕಾರ್ಯಕ್ರಮದ ದುಂಬತ್ತ ಪ್ರಜ್ಞಾರಾವ್ ಕಟೀಲ್ ನನೊಂಜಿ ಬಾರಿ ಪೊರ್ಲಕಂಡದ ಪದತ್ತ ಒಟ್ಟುಗು ಮೌಕೆಡೆ ಮಿತ್ತ ಜೊತೆಗೆ ಲೆತ್ತುಕೊಂಡಾಡೊಂದುಲೆ Testing, check, check. ನೋಡ್ತಾ ಗೋಗೈತೆ ಸ್ಯಾನೆ ಪಿರುತಿ ನೋಡ್ತಾ ನಿನ್ನ ಗೋಗೈತೆ ಸ್ಯಾನೆ ಪಿರುತಿ ಮತ್ತಲ್ಲಿಂದ್ರೆ ಶಿವ ನೀನೆ ನಾನೇ ಪಾರ್ವತಿ ಪಸಂದಾಗೋನೆ ಸ್ಯಾನೆ ಪಸಂದಾಗೋನೆ ನೋಡಿ ನೋಡಿ ನೋಡ್ದಿದ್ದಂಗೆ ಯಾಕೆ ಹೋಗುತ್ತಿ ನೋಡಿ ನನ್ನ ನೋಡ್ದಿದ್ದಂಗೆ ಯಾಕೆ ಹೋಗುತ್ತಿ ನಿನ್ನ ನೋಡಿ ನಾಚ್ಕುತ್ತೈತೆ ನನ್ನ ಮೂಗುತಿ ಪಸಂದಾಗೋನೆ ಸ್ಯಾನೆ ಪಸಂದಾಗೋನೆ ನಕ್ರೆ ಚಂದ ನೋಡೋ ಕನ್ನ ನನ್ನ ಬಂಗಾರ ಪಾಪ ಬಂದ್ರೆ ಅಯ್ಯೋ ಶಿವನೇ ಸುಡು ಚಂದೀರ ರೂಪ ಅಪರೂಪ ನಮ್ಮೂರ ಹಮ್ಮೀರ ಕಪ್ಪು ತಿನ್ನ ಆನೆ ಹಂಗೆ ಪಸಂದಾಗೋನೆ ರಂಗನಾಥ ಸ್ವಾಮಿ ತೇರಿ ನಂಗೆ ಪಸಂದಾಗೋನೆ ಹಾ ನೋಡ್ತಾ ನೋಡ್ತಾ ಗೋಗೈತೆ ಸ್ಯಾನೆ ಪಿರುತಿ ನೋಡ್ತಾ ನಿನ್ನ ಗೋಗೈತೆ ಸ್ಯಾನೆ ಪಿರುತಿ ಭಕ್ತಲ್ಲಿದ್ರೆ ಶಿವ ನೀನೆ ನಾನೇ ಪಾರ್ವತಿ ಪಸಂದಾಗೋನೆ ಸ್ಯಾನೆ ಪಸಂದಾಗೋನೆ ಚಪ್ಪಾಳೆ ಬರ್ಬೋದಾ ವಾ ಆಕ್ಳ ಹಾಲಿನ ಬೆಣ್ಣೆ ಹಂಗೆ ಕೋಲಾರದಂಗೆ ಬಂಗಾರದಂಗೆ ಬೆಳ್ಬೆಳ್ಗೆ ಬಳ್ಬಳ್ಗೆ ಪಸಂದಾಗೋನೆ ಭೂಮಿ ತಾಗಿ ಮುಂಗಾರದಂಗೆ ಬೊಂಬೆ ಮಿಠಾಯಿ ಅಂಟಿನಂಗೆ ಘಮ್ ಘಮ್ಗೆ ಸೀಸೆಗೆ ಪಸಂದಾಗೋನೆ ನೀ ನನ್ನ ಪ್ರಾಣ ತಿಳ್ಕ ನನ್ನ ಚೂರು ಮನಸ್ಸಲ್ಲಿಟ್ಕ ನೀ ಹೇಳಿದ್ಕೆಲ್ಲ ಹೂ ಅಂತೀರೋ ನನ್ನ ಸಾಕಾರ ಚೋಳಿ ಎತ್ತನ್ ಜೊತೆ ಬರ್ತೀನಿ ಜೀವನ ಪೂರ ಸಂದಗೆ ಬಲು ಸಂದಗೆ ಮಾಡ್ತೀನೋ ಸಂಸಾರ ಸೀತಾಪತಿ ರಾಮಂ ನಂಗೆ ಪಸಂದಾಗೋನೆ ಆಯ್ ಈ ತೇರಿ ನಂಗೆ ಪಸಂದಾಗೋನೆ ಹಾ ನೋಡ್ತಾ ನೋಡ್ತಾ ಗೋಗೈತೆ ಸ್ಯಾನೆ ಪಿರುತಿ ನೋಡ್ತಾ ನಿನ್ನ ಗೋಗೈತೆ ಸ್ಯಾನೆ ಪಿರುತಿ ಭಕ್ತಲ್ಲಿದ್ರೆ ಶಿವ ನೀನೆ ನಾನೇ ಪಾರ್ವತಿ ಪಸಂದಾಗೋನೆ ಸ್ಯಾನೆ ಪಸಂದಾಗೋನೆ ಥ್ಯಾಂಕ್ ಯು ಲೆತ್ತಿಲೆಪ್ಪುದ ಬಿನ್ನೇರ್ನಕಲು ನಮ್ಮೊಟ್ಟುಗು ಜತೆಯ ಒಂದು ಲೆರೆ ಕೆಲವೇ ಕ್ಷಣಟ್ಟೆ ಮಾನ್ಯಾದಿಗೆದ ಬಿನ್ನೇರ್ನ ಸೇರಿಗೆದ ಒಟ್ಟುಗು ದಶಮ ಸಂಭ್ರಮದ ಸಭೆ ನೆಂಪುದ ಚಾವಡಿಲೇಸೆ ಪಡಿಮೂಡ್ದು ಬರ್ಪುಡು ಅವೆಡ್ದು ದುಂಬು ಕಾರ್ಯಕ್ರಮನ ದುಂಬತ್ತ ಪಜ್ಜನ ಪಡೊಂದು ವರ್ಸಿಟಿ ಡಾನ್ಸ್ ಕ್ರೀವ್ ಬಜ್ಪೆದ ಕಲಾವಿದರನ ನನೊಂಜಿ ಕಲಾ ಪ್ರದರ್ಶನಗಾದ ಮಿತ್ತ ಕಲಾ ಚಾವಡಿ ಮೋಕೆಡೆಲೆತ್ತುಕೊಂಡಾಡೋದಿಲ್ಲ.
ಫ್ರೆಂಡ್ಸ್ ಬಳ್ಳಾಲ್ ಬಾಗ್ ಬೇರೆ ಕುಡ್ಲ ರಿಜಿಸ್ಟರ್ಡ್ ಬಸ್ ಘಟಕದ 10ನೇ ವರ್ಷದ ಸಂಭ್ರಮ ಸಡಗರ ಐತ ಒಟ್ಟುಗು ನೂತನ ಸೇವಾ ಯೋಜನೆದ ಸಾರ್ಥಕತೆ 10 ವರ್ಷ ಸುದೀರ್ಘವಾದ ನಡಕೆನದಿದೆ ಹೊಸ ಜವಾಬ್ದಾರಿಕೆನ ತಕ್ಕೊಂಡು ನಂಚಿತ್ತಿನ ಮುಂಡಾಸ್ ಪಗಪುನಂಚಿತನ ಪದಗ್ರಹಣದ ಲೇಸಿ ಬೇತೆ ಮರ್ಗಿಲ್ಡ್ ಸಾಧನೆ ಮಲ್ತಿನಂಚಿತನ ಸಾಧಕರಿಗೆ ತಮ್ಮನದ ಮನೆ ಒಂದು ಇನಿತ ನಮ್ಮ 10ನೇ ವರ್ಷದ ದಶಮ ಸಂಭ್ರಮದ ಐಸಿರ ಐತ ಒಟ್ಟುಗು ಸಾಂಸ್ಕೃತಿಕ ಲೇಸದ ನೆಲೆಟ್ಟೆ ವರ್ಸಿಟಿ ಡಾನ್ಸ್ ಕ್ರೇವ್ ದುಮತ ಕಲಾ ಪ್ರದರ್ಶನಗಾದೆ सीता है लक्ष्मी तू है शीतल तू है अग्नि तू तेरे पाँव में है तीनों लोक है औरत खुदी भक्ति तू मोहब्बत है तकरार है वो ज्वाला की बौछार है करती गुस्से से जंग है वो औरत ही लाल रंग है आई गिरि नंदिनी नंदित मेदिनी विश्व विनोदिनी नंदिनुते गिरिवर विंध्य शिरोधिनी वासिनी विष्णु विलासिनी जिष्णुनुते से कोमल है समुंदर से विशाल सारा जग उसके रूप से दंग है वो औरत है जैसी नीला रंग है भगवती वेक्षिति कंठ कुटुंबिनी भूरि कुटुंबिनी भूति कृते जय जय हे महिषासुरमर्दिनि रम्यकपर्दिनि शैलसुते ऐगिरि नन्दिनि नन्दित मेदिनि विश्वविनोदिनि नन्दिनुते गिरिवरविन्द शिरोदिनि वासिनि विष्णु विलासिनि जिष्णुनुते शक्ति का स्वरूप है नारी माँ दुर्गा का अतिरूप है नारी कमजोर न समझो इसे काली का दूसरा रूप है नारी जाया करके थैया वे थैया जल्दी आ जावे तबीबा जल्दी आ जावे तबीबा
माँ बेटी बहन बनकर हर रूप में सिद्ध है। एक रंग से नहीं बल्कि उसमें दुनिया की सारी रंग है। ಮುಗಿದ ಕಲಾಭಿಮಾನಿ ಬಂಧುಲೆ ನನಾತ್ ಕಲಾ ಪ್ರದರ್ಶನ ಮುಂದುವರಿಯುವುದು ಅವೆರದು ತುಂಬು ಮೂಕೆದ ಲೆಪ್ಪುಗು ಬೆಲೆ ಕೊಡ್ತು ನಮ್ಮೊಟ್ಟಿಗೂ ಜೊತೆ ನಂಚಿತನ ಲೆಪ್ಪುದ ಬಿನ್ನೇರ್ ನಕ್ಲೇನೆ ಮಾನ್ಯಾದಿಗೆದ ಮಿತ್ತ ಚಾವಡಿಗೆ ಲೆತ್ತುಕೊಂಡಾಡು ನಂಚಿತನ ಪಡ್ತು ಬಿರ್ವೇರ್ ಕುಡ್ಲ ಬೆಳ್ತಂಗಡಿ ಘಟಕದ ಗುರಿಕಾರ್ರೆ ರಾಜೇಶ್ ಕೋಟೆ ಅಂಡ್ರೆ ಇರೇನೆ ಮಿತ್ತ ಜಿಟ್ಟೆಗೆ ಮೋಕೆಡೆ ಲೆತ್ತುಕೊಂಡಾಡುದಿಲ್ಲ ಅಂಚನೆ ಹರ್ಷ ಬೆಳ್ತಂಗಡಿ ಇರೆಲ್ನ ಬಾರಿ ಮೋಕೆಡೆ ಮಿತ್ತ ಜಿಟ್ಟೆಗೆ ಲೆತ್ತುಕೊಂಡಾಡುದಿಲ್ಲ ಅಂಚನೆ ವಾಜಪೇಯಿ ಪಟ್ಟಣ ಪಂಚಾಯತ್ ಕೌನ್ಸಿಲರ್ ಆಯ್ನ ಶ್ರೀಮತಿ ಮಲ್ಲಿಕಾ ಚಂದ್ರ ಮೋಕೆನೆದು ಇದು ನಮ್ಮ ಸೇವಾ ಸಾಧನದ ಮಿತ್ತು ಮೋಕೆನೆದು ಇದು ಜೊತೆ ನಂಜಿತನ ಮಾತ ಬಿನ್ನೆರೆಗ್ಲ ಒಂಜೇ ಪಾತ್ರದ ಬುಟ್ಟುಗು ರಾಷ್ಟ್ರೀಯ ಪೊಲಿಪಾಡೊಂದು ಮೋಕೆದ ಸೊಲ್ಮೇಲನೆ ಸಂದಾಯ ಮಲ್ತುಲ್ಲ ಕೆಲವೇ ಕ್ಷಣಟ್ಟೆ ಮಾನ್ಯಾದಿಗೆದ ಬಿನ್ನೆರ್ನ ಸೇರಿಗೆದ ಒಟ್ಟುಗು ಚಾವಡಿ ಲೇಸನೆ ಅಟ್ಟಣೆ ಮಲ್ಪೆರವಿಲ್ಲ ವಜ್ರದೇವಿ ಮಠದ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜುಲು ಅಂಚನೆ ಫ್ರೆಂಡ್ಸ್ ಬಳ್ಳಾಲ್ ಬಾಗ್ ಬೇರೆ ಬೇರೆ ಕುಡ್ಲದ ಪುಟ್ಟು ಗುರಿಕಾರರು ಉದಯ್ ಪೂಜಾರ್ಲು ಕೆಲವೇ ಕ್ಷಣಟ್ಟು ನಮ್ಮೊಟ್ಟುಗು ಜೊತೆಯ ಪೇರು ಆಯ್ತಾ ಒಟ್ಟಿಗೂ ಈ ಚಾವಡಿಲಿ ಲೇಸನ ಅಟ್ಟಣೆ ಮಲ್ತಂದಿಲ್ಲ ಆಯ್ತಾ ಒಟ್ಟಿಗೆ ವರ್ಸಿಟಿ ಡಾನ್ಸ್ ಕ್ರಿಯುವುದ ಕಲಾವಿದರೆ ನಮ್ಮ ನಡತಿನ ನಡಕೆದ ಸಾಧನೆನೆ ಬಾರಿ ಪುರ್ಲುದ ಡಾನ್ಸ್ದ ಹೊರಟು ನಮ್ಮೊಟ್ಟಿಗೂ ಕಲಾ ಪ್ರದರ್ಶನ ಮಲ್ಪೆರೆ ಉಳ್ಳೇರೆ ಅವೇಡ್ದು ದುಂಬು ಕಾರ್ಯಕ್ರಮನ ದುಂಬತ್ತ ಪಜ್ಜೆನ ಪಾಡೊಂದು ಪ್ರಜ್ಞಾರಾವ್ ಕಟೀಲ್ ಮೆರನೆ ನನವರ ಪುರ್ಲ ಕಂಠದ ಪದಕ್ಕೆ ಮೋಕೆಡೆ ಲೆಪ್ಪು ಕೊರೊಂದುಲ್ಲೆ Testing. Check.
ఓకే ఎక్కడి నుంచి మాతేర్ల కార్ಯಕ್ರಮ తూందులరత ಡ್ಯಾನ್ಸ್ ಮತ್ತೆ ಎಂಜಾಯ್ ಮಂತೊಂದುಲ್ಲರ ರೆಸ್ಪಾನ್ಸ್ ಇಜ್ಜಿ ಮಲ್ತೊಂದುಲ್ಲರ ಚೂರು ನಿಗುಲ್ಲ ಪಾತಿರುಡು ಎಂಕುಲೇ ಒಂಜಿ ಸೈಡ್ ಪಾತೇರಿ ನಾ ಪೂಜಿ ಸೊ ನಿಗುಲ್ಲ ಚೂರು ಪಾತಿರುಡು ಕರೆಕ್ಟಾ ಡ್ಯಾನ್ಸ್ ಮತ್ತೆ ಎಂಜಾಯ್ ಮಂತೊಂದುಲ್ಲರ ಮಲ್ತೊಂದುಲ್ಲರ ಓಕೆ ಒಂಜಿ ಎಲ್ಲಿ ಆಕ್ಟಿವಿಟಿ ಮನ್ಪುಗ ಎಂಕ್ಲೇ ಪಾತೆರ್ನು ಎಂಕ್ಲೇ ನಲಿಪುನು ಎಂಕ್ಲೇ ಮಧ್ಯ ಮನ್ಪುನ ಆಪುನು ಓಕೆ ಒಂಜಿ ಎಲ್ಲಿ ಆಕ್ಟಿವಿಟಿ ಯಾನಿತ ರೈಟ್ ಸೈಡ್ ದಕ್ಲೆ 3 2 1 ಪನ್ಪೆ ಸೊ ನಿಖಲುವರ ಜೋರಾಯಿನ ಚಪ್ಪಾಳೆ ಬೊಕ್ಕ ಬೊಬ್ಬೆ ವಿಸಿಲ್ ಮಾತ ದಾದ ಮಾತ ಮಲ್ಪರೆ ಅప్పుడు ಇನ್ ಪೂರ ಮನ್ಬಿಡು ಓಕೆ ರೆಡಿಯಾ ಚಾಪರ್ತು ಜರ ಬಯ್ಯಾಗ ಇಜ್ಜ ಓಕೆ ಮಲ್ಲೇಜಿ ಇನ್ನು ಮಕ್ಕಳು ಒಣಸ್ತಾಟನೆ ಬಂದಿರು ಸೊ ಬೊಕ್ಕ ಬಂಜರ ಉಣೋಲಿ ಸೊ ಬೊಕ್ಕ ಉಂಡ್ರೆ ಉಂಡತಾ ಸೊ ಇತ್ತೆ ಒಂಜಿ ಗಟ್ಟಿಡ್ ಕಲ್ಕಗನ ಓಕೆ ಅದಾ ಓಕೆ ರೈಟ್ ಸೈಡ್ ಪನ್ಪೆ ಅಂಚನೆ ಲೆಫ್ಟ್ ಸೈಡ್ ಓಕೆ ರೆಡಿ 3 2 1 ಗೋ ವೆರಿ ನೈಸ್ ಓಕೆ ಇದು ಲೆಫ್ಟ್ ಸೈಡ್ ತಗೊಳ್ಳು ಅಕಲ್ ಎನರ್ಜಿ ತೂತಾರೆ ಸೊ ನಮ್ಮ ಚಪ್ಪ ಇರಬಲ್ಲಿ ಓಕೆ ಮರ್ಯಾದೆ ಓರಿ ಪ್ಲೇ ಓಕೆ ರೆಡಿ 3 2 1 ಗೋ ಬಾ ಎನರ್ಜಿ ಪಂಡ ಒಂದು ಓಕೆ ಇನಿ ನಮ್ಮ ಲೆಫ್ಟ್ ರೈಟ್ ಮಾತ ದಾಲೈಜಿ ಮಾತೆರ್ಲ ಈ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ಗೆ ಇನಿ ಸೇರ್ದ ಸೊ ಮಾತೆರ್ಲ ಒಟ್ಟಿಗೆ ಸೇರಿದವರು ನಾಯ್ಸ್ ಮನ್ಬುಗ ಇದು ಒಡೆ ಮುಟ ಪಂಡ ಕುಡ್ಲ ಮುಟಕ್ಕೆ ನೋಡು ಕರೆಕ್ಟ್ ಅದೇ ಹಾಂ ಸೊ ರೆಡಿ ಮಾತೆಲ್ಲ ರೆಡಿಯಾ ಅಲ್ಪ ಬ್ಯಾಕ್ ಸೈಡ್ ಓಕೆ ರೆಡಿ 3 2 1 ಗೋ ಎವ್ರಿವನ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಶಾಲೆ ಪೊಪ್ಪಿನ ಜೋಕ್ಲು ಇತ್ತಂಡು ಒಂಚೂರು ಸ್ಟೇಜ್ ದಂಚೆ ಕಡಪುಡ್ಲೆ ಒಂಚೂರು ಎಲ್ಲಿಯ ಡ್ಯಾನ್ಸ್ ಮನ್ಪುಗ ಬಲೆ ಜೋಕ್ಲು ಬಲೆ ಕಮಾನ್ ಕಳಿಸಿ ಪೇರೆಂಟ್ಸ್ ಸ್ವಲ್ಪ ಅವರನ್ನು ಸ್ಟೇಜ್ಗೆ ಕಳಿಸಿ ಕಮಾನ್ ಜೋಕ್ಲು ಓಲಾರು ಬಲೆ ಅಲ್ಫಾ ಅಡಪುಡ್ಲೆ ಗಟ್ಟಿ సితరాల మనసు దాని సిందగమో తుండమో సుందగమో తుండమో ఇంత సిన్నదాని సితరాల దాని సిందగమో సితరాల మనసు దాని సిందగమో తుండమో సుందగమో తుండమో ఇంత సిన్నదాని సితరాల దాని సిందగమో ఉడగమో తుండమో తుండమో ఉడగమో తుండమో అనగమో తుండమో ಓಕೆ ಮಿತ್ ಮತ್ತೆ ಜಡ ಮಲ್ಲಿಜಿ ಬಟ್ ಅಟ್ಲೀಸ್ಟ್ ಕ್ಲಾಪ್ಸ್ ಕೊರಲಿ ಕಮ ಮಾತಲ್ಲ 1 2 3 4 ಅರೆಗೆ ದೇನಲ್ಲ ಚರ್ಮನಿ ಬರಲಿಲ್ಲ ಚರ್ಮನಿ ಇದಾ అడుగు తడితున్నమో సిల్లిపోతావో ఇక ఉడగమో ఉడగమో తుండమో అనగమో తుండమో One, two, three, four. ിതെ കന്യാകുമാരി ചൂടപ്പൊട്ടുലെ കുരുടി കുണ്ടിനോ നിന്നെ കിടിಸಿ പറ്റനോ പിന്നെ ചുക്ക് ചുസ്തനിങ്ങളെ ഇടിಸಿ പറ്റനോ ഉടകമോ തുണ്ടമോ ഗാനകമോ തുണ്ടമോ ഉടകമോ തുണ്ടമോ ഗാനകമോ തുണ്ടമോ
ಬೆಂಬಲ ಮೋರಿಲ್ಲ ನನ್ನ ಮಿಂಚಿ ಅಂದವಿ ಬರಿಲ್ಲ ಕಾಸಿ ಕಾಸಿದೇನು ಮೆನ್ನೋ ಬುರುಟಿ ಕುಂಡಿ ಕಾಲಿನ ಗಿಂಟಿ ಕಸಿರು ನೀಗಂಟೆ ಬಸ್ತವೋ ಲಗೇಸು ಲಗೇಸು ನಾನೇ ನನ್ನಾನೆ ನಾನೇ ನನ್ನಾನೆ ನಾನೇ ಮಾತಿಲ್ಲ make some noise. ನಾನೇ ನನ್ನಾನೆ ನಾನೇ ನನ್ನಾನೆ ನಾನೇ ನನ್ನಾನೆ. Yes, thank you so much. ಪ್ರಜ್ಞಾರಾವ್ ಕಟೀಲ್ ಮೇರ್ನ ಪುರ್ಲ ಕಂಠದ ಸ್ವರ ನಿನಾದದ ಒಟ್ಟುಗು ಒಂಜಾತೆ ಮೈ ಇರ್ಮನ ಕುರುಪಿನ ಚಿತ್ರನ ಪದರಂಗಿತನ ಕೊಡ್ತೇನೆ ನೇರವಾದ ಕೆಲವೇ ಪಡ್ತುಡು ಚಾವಡಿ ಲೆಸನ್ ಅಟ್ಟನೆ ಮಲ್ತೊಂದುಲ್ಲ ಅವೆಡ್ದುದಮ್ಮು ನನೊಂಜಿ ವರ್ಸಿಟಿ ಡಾನ್ಸ್ ಕ್ರೀವ್ದ ಕಲಾವಿದ ಹಿಡ್ದು ಕಲಾ ಪ್ರದರ್ಶನಗಾದ ಕಲಾ ಚಾವಡಿಗೆ ಎದ್ದುಕೊನೊಂದುಲ್ಲ ಅವೆಡ್ದು ಬುಕ್ಕ ಬಿನ್ನೆರ್ನ ಸೇರಿಗೆದ 10ನೇ ವರ್ಷದ ಸಂಭ್ರಮ ಸಡಗರದ ಲೇಸದ ಚಾವಡಿ ಲೇಸ್ ಅಟ್ಟನೆ ಅವರುಂಡು. ಭಕ್ತ ಪ್ರಹ್ಲಾದನ ಭಕ್ತಿಯನ್ನು ಮೆಚ್ಚಿ ವಿಷ್ಣುವು ಉಗ್ರರೂಪಿ ನರಸಿಂಹನಾಗಿ ಅವತಾರವನ್ನೆತ್ತಿ ಹಿರಣ್ಯಕಶಿಪುವನ್ನು ಸಂಹರಿಸುತ್ತಾನೆ.
ಶಾಂತರಾಗಿರಿ ಪ್ರಭು. ಹೀಗೆ ಹಿರಣ್ಯಕಶಿಪುವಿನ ಸಂಹಾರದ ನಂತರ ನರಸಿಂಹನ ಕೋಪವನ್ನು ಯಾರಿಂದಲೂ ಶಾಂತಗೊಳಿಸಲು ಆಗದ ಕಾರಣ ದೇವಾನುದೇವತೆಗಳು ಶಿವನ ಮೊರೆ ಹೋಗುತ್ತಾರೆ. ಶಿವನು ಉಗ್ರರೂಪಿ ನರಸಿಂಹನ ಕೋಪವನ್ನು ಶಾಂತಗೊಳಿಸಲು ಮಹಾರುದ್ರ ಶರಭನ ಅವತಾರವನ್ನೆತ್ತಿ ನರಸಿಂಹನನ್ನು ಶಾಂತಗೊಳಿಸುತ್ತಾನೆ. ಕೋಪಕ್ಕೆ ಇಡೀ ಬ್ರಹ್ಮಾಂಡವೇ ಕಂಪಿಸುತ್ತಿರುವಾಗ ವಿಷ್ಣುವು ಗಂಡಬೇರುಂಡನಾಗಿ ಶಿವನ ಅವತಾರವಾದ ಶರಭನನ್ನು ಶಾಂತಗೊಳಿಸಲು ಮುಂದಾಗುತ್ತಾನೆ. ನೇತ್ರ ಘನ ಪಾತ್ರ ಘನ ವನದೇನ ಅಧರ್ಮವು ತಾಂಡವವಾಡುತ್ತದೆಯೋ ಅಲ್ಲಿ ದೇವರು ಅವತಾರವನ್ನೆತ್ತಿ ಬಂದು ಧರ್ಮ ಸಂಸ್ಥಾಪನೆಯನ್ನು ಮಾಡುತ್ತಾರೆ.
ಇನ್ನಿತ್ತ 10ನೇ ವರ್ಷದ ಸಂಭ್ರಮ ಸಡಗರ ಗೌಜಿ ಗರ್ಧದ ದಶಮ ಸಂಭ್ರಮದ ಒಟ್ಟುಗು ನೂತನೆ ಸೇವಾ ಯೋಜನೆದ ಸಾರ್ಥಕ ಕ್ಷಣನೆ ನಮ್ಮೊಟ್ಟುಗು ಮಾತ ಮೆಗ್ಗಿ ಪಲಯೆ ತಮ್ಮಲೆ ಅರವತ್ತೆ ತಗೆ ತಂಗಡಿ ಆಣುಪುಣ್ಣು ಎಲ್ಯಾ ಮಲ್ಲ ಪನ್ಪಿನಂಚಿತ್ತನ ಮೋಕೆದ ಒಟ್ಟುಗು ಇನಿ ಬಜ್ಪೆ ಘಟಕದ ಮೋಕೆನೆದಿದ್ದು ಬೈದಿನಂಚಿತ್ತನ ಮೋಕೆದ ಬಂದುಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಖೇರಿದ ನಿಲ್ಲಟ್ಟು ನಮ್ಮ ಪಜ್ಜನೆ ಪಾಡೊಂದುಲ್ಲ ಇತ್ನಟ್ಟ ಬಾರಿ ಪುರ್ಲುದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಕಣ್ಣು ದಿಂಜಾಯ ಬಜಪೆ ಘಟಕ ನಡತ್ತು ಬತ್ತಿನ ಚಿತ್ತನ ಸಾಧನೆ ಬಾರಿ ಪೊರ್ಲುಡು ನೃತ್ಯ ರೂಪಕದ ಹೊರಟು ಕಟದು ಕೊರಪುನ ಚಿತ್ತನ ಪ್ರಯತ್ನ ನಮ್ಮ ಘಟಕದ ಅವಿಡ್ದು ದುಂಬು ಒಂಜಿ ಪದತ್ತ ಒಟ್ಟುಗು ನನೋರ ಮೋಕೆಡೆಲ್ ಎತ್ತುಕೊಂಡು ಆಡುವುದಿಲ್ಲ ಪ್ರಜ್ಞಾರಾವ್ ಕಟೀಲ್. थोड़ी फुर्सत में मेरे जाग में बाहों को दीजिए, थोड़ी फुर्सत में मेरी जाग में बाहों को दीजिए। आज की रात मजा हुस्न का आँखों से लीजिए, आज की रात मजा हुस्न का आँखों से लीजिए। वक्त बर्बाद न बिन बात की बातों में कीजिए, वक्त बर्बाद न बिन बात की बातों में कीजिए। आज की रात मजा हुस्न का आँखों से लीजिए, आज की रात मजा हुस्न का आँखों से लीजिए। जान की कुर्बानी ले ले दिल पर जानी तबाही पक्की है आज तू मैं पानी। जान की कुर्बानी ले ले दिल पर जानी तबाही पक्की है आज तू मैं पानी। मेरे महबूब समझिए जरा मौके की नज़ाकत, मेरे महबूब समझिए जरा मौके की नज़ाकत के खरीदी नहीं जा सकती हसीनों की इजाज़त के खरीदी नहीं जा सकती हसीनों की इजाज़त। नाज़ इतना मेरी जान, नाज़ इतना भी नहीं वो खेले वादों पे कीजिए। बरबोदा जोर चप्पड़े। आज की रात मजा हुस्न का आँखों से लीजिए, आज की रात मजा हुस्न का आँखों से लीजिए। चांद की कुर्बानी ले ले दिल पर जानी तबाही पक्की है आग तू मेहमानी। चांद की कुर्बानी ले ले दिल पर जानी तबाही पक्की है आग तू मेहमानी। Thank you so much.
ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಖೇರಿದಂಚಿ ನಮ್ಮ ಈ ಪೊರ್ತುಗು ಪಂಚನೆ ಪಾಡೋದಿಲ್ಲ ಮುಖ್ಯದ ಬಂದುಲೆ ಫ್ರೆಂಡ್ಸ್ ಬಳ್ಳಾಲ್ ಬಾಗ್ ಬೇರೆ ಕುಡ್ಲ 16 ವರ್ಷದ ಪಿರಾಕಡೆ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ನೇತೃತ್ವಡೆ ಕಡೆ ಕನ್ನಡ ಕೊಡಿದುಕ್ಕದೆತ್ತೊಂದು ಒಂಜಾತು ಜನಕ್ಕೆ ಕೈ ಸಾಂಗ್ ಬೆರಿಕ್ ಬೆರಿಬಲನ ಕೊರ್ದು ಏರೆಗೆ ಇಲ್ಲಿಜ್ಜ ಅಕ್ಲೆಗೆ ಮಾಡ ಅಡಿ ಕಟುದು ಕೊರ್ದು ಮದಿಮೆ ಅಂದು ಬಂಗ ಅಂದು ಕಣನೀರು ದೆಪ್ಪುನಕ್ಲೆಗೆ ಪಣವುದ ಸಕಾಯನ ಕೊರ್ದು ಸುಮಾರು 11 ಕೋಟಿ ರೂಪಾಯಿದ ಮಲ್ಲ ಪಣವುದ ಗಂಟನೆ ಸಮಾಜಗೆ ಅರ್ಪಣೆ ಮಲ್ತಿನತ್ತಿನ ಏಕೈಕ ಸಂಘಟನೆ ಇತ್ತಂಡ ಆ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ನೇತೃತ್ವದ ಬಿರುವೇರು ಕುಡ್ಲ ಇಂಚಿತ್ತಿನ ಒಂಜಿ ಸಂಘಟನೆ ತೂದು ಬಜಪೆ ಘಟಕ ಕಡ್ಲ ಇಂಚಿತ್ತಿನ ಒಂಜಿ ಘಟಕ ಆವಡು ಪನಿಪಿನಂಚಿತ್ತಿನ ಶರತ್ ಪೂಜಾರಿ ಬಜಪೆ ಮೇರ್ನ ಕನ ಆನಿದ ದಿನ 10 ವರ್ಷದ ಪಿರಾಕಡೆ ಮೂಜಿ ಜನ ಜಕ್ಕಟ್ಟು ಜವನೇರೆ ಉದಯಣ್ಣನ ಅಂಚಿತ್ತಿನ ನಮ್ಮ ತಂಡನ ಈ ಬಾಗಡ್ಲ ಕಟ್ಟೋಡು ಮೂಲಿತ್ತಿನಂಚಿತ್ತಿನ ನೆರೆಕರೆತ ಜನ ಮಂದೆಲೆಗೆ ನಿರೆಲಾವಡು ಪನ್ಪಿನಂಚಿತ್ತಿನ ಕನ ಇನಿ 10ನೇ ವರ್ಷದ ಸಂಭ್ರಮ ಸಡಗರ ಗೌಜಿಗರ್ದಿಗೆ ಎತ್ತದನೆ ಆತೆ ಅತ್ತೆ 100ನೇ ವರ್ಷದ ಸೇವಾ ಯೋಜನೆ ಸನ್ಮಂತ ಪಡೆಪುನಂಚಿತ್ತಿನ ಯೋಗಲ ಭಾಗ್ಯಲ ಇನಿ ಮಿರಿ ಮೆನ್ಕುನಂಚಿತ್ತಿನ ಬೊಲ್ಪು ದೈಸಿರ ಪೂಜಲ್ಲೆ ಮುಗ್ಯದ ಸಿಂಗಾರದ ಐತದ ಒಟ್ಟುಗು ಪರಮಪೂಜ್ಯ ಸ್ವಾಮಿಲು ಸಾಧನ ಮಲ್ತಿನಂಚಿತ್ತಿನ ಸಾಧಕೆರೆ ಬೇತೆ ರಂಗಡೆ ಮೆನ್ಕಿನಂಚಿತ್ತಿನ ನಾಯಕರ್ನಕ್ಲೇನ ಕುಲ್ಲಾದ ಇನಿತಾತದ ನೊಟ್ಟು ದಶಮ ಸಂಭ್ರಮದ ಐಸಿರ ಮಲ್ಪುನಂಚಿತ್ತಿನ ಏಳ್ಯ ಪೊರ್ತು ಇನಿತಾತ ಪೊರ್ತುಡು ಈ ಒಂಜಿ ಕಲಾ ಚಾವಡಿಡೆ ವರ್ಸಿಟಿ ಡಾನ್ಸ್ ಕ್ರೀವ್ ಬಜಪೆ ಘಟಕ ಕರಿನ 10 ವರ್ಷದಿಂಚಿ ನಡತಿನಂಚಿತ್ತಿನ ನಡಕೆನೆ ನೃತ್ಯ ರೂಪಕದ ಒರುಟು ಕಟದು ಕೊರಪಿನಂಚಿತ್ತಿನ ಪ್ರಯತ್ನ ನಮ್ಮ ಪ್ರಯತ್ನ ಮೌಕ್ಯದ ಬಂದುಲೆ ನಮ್ಮ ಊರದ ಬಜಪೆ ಘಟಕದ ಕಿನ್ನಕಿನ್ಯ ಕಲಾವಿದರು ಪುಗಾರ್ತದ ಕಲಾವಿದರು ಬೇತೆ ಕಲಾ ಚಾವಡಿ ಕಲಾ ಪ್ರದರ್ಶನ ಕೊರನಂಚಿತ್ತಿನ ಕಲಾಕೂಟ ವರ್ಸಿಟಿ ಡಾನ್ಸ್ ಕ್ರೀವ್ ಚರಣ್ ವೇರ್ನ ನೇತೃತ್ವದ ಈ ಕಲಾಕೂಟಗೆ ನಮ್ಮ ಊರ ಜೋರಾಯಿನ ಕೈತಾಟಿದ ಒಟ್ಟುಗು ಈ ಒಂಜಿ ಸಾಂಸ್ಕೃತಿಕ ಲೇಸಡೆ ಬಜಪೆ ಘಟಕ ನಡತೆ ಬತ್ತಿನಂಚಿತ್ತಿನ ನಡಕೆ ನೃತ್ಯ ರೂಪಕದ ಒರುಟು ಸೇವಾ ಪಥದ 10 ವರುಷ ಬೆರವೆರ ಕುಡ್ಲ ಬಜಪೆಯ ಹರುಷ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಯುಗ ಪುರುಷ ನಾರಾಯಣ ಗುರುಗಳ ಈ ದಿವ್ಯ ಮಂತ್ರವೇ ನಮಗೆ ದಾರಿದೀಪ. ಸಮಾಜ ಸೇವೆಯ ಹಾದಿಯಲ್ಲಿ ಯುವ ಜನತೆಯ ಕಣ್ಮಣಿಯಾದ ಶ್ರೀ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ರವರ ಸಮಾಜಮುಖಿ ಚಿಂತನೆಗೆ ಸಾಕ್ಷಿಯಾದದ್ದು
ಬಿರ್ವೆರ್ ಕುಡ್ಲಾ. ಆ ಮಹಾನ್ ಪ್ರೇರಣೆಯಿಂದ 10 ವರ್ಷಗಳ ಹಿಂದೆ ಬಜ್ಪೆಯ ಮಣ್ಣಿನಲ್ಲಿ ಮೂಡಿತು ಒಂದು ಸೇವಾ ಸಂಕಲ್ಪ. ಅದುವೇ ಬಿರ್ವೆರ್ ಕುಡ್ಲಾ ಬಜ್ಪೆ ಘಟಕ. ಕೇವಲ 3-4 ಯುವಕರು, ಎದೆಯಲ್ಲಿ ಸೇವೆಯ ತುಡಿತ. ಶ್ರೀ ಶರತ್ ಪೂಜಾರಿ ಬಜ್ಪೆ ಇವರ ನೇತೃತ್ವದಲ್ಲಿ ಅಂದು ಇಟ್ಟ ಸಣ್ಣ ಹೆಜ್ಜೆ ಇಂದು ಹೆಮ್ಮರವಾಗಿ ಬೆಳೆದಿದೆ. ಟೀಕೆಗಳು ಬಂದವು, ಅಣೆಪಟ್ಟಿ ಹಚ್ಚುವವರು ಇದ್ದರು. ಆದರೆ ನಮ್ಮ ಗುರಿ ಒಂದೇ ಇತ್ತು, ಅದು ಅಶಕ್ತರ ಕಣ್ಣೀರು ಒರೆಸುವುದು. ಸರಿಸುಮಾರು 50 ಲಕ್ಷ ರೂಪಾಯಿಗಳ ಸಹಾಯ ಹಸ್ತ. ಬಡ ಕುಟುಂಬಗಳಿಗೆ ನಿರ್ಮಾಣವಾದವು 2 ಸುಂದರ ಮನೆಗಳು. 26 ಹೆಣ್ಣು ಮಕ್ಕಳ ಕಂಕಣ ಭಾಗ್ಯಕ್ಕೆ ಆಸರೆ. ವಿದ್ಯಾರ್ಥಿಗಳಿಗೆ ವಿದ್ಯಾದಾನ, ರೋಗಿಗಳಿಗೆ ಸಂಜೀವಿನಿಯಾದ ವೈದ್ಯಕೀಯ ನೆರವು. ಈ ಸೇವಾ ಮಾಣಿಕ್ಯರನ್ನ ನೋಡಿ, ಇವ್ರ್ಯಾರು ಶ್ರೀಮಂತರಲ್ಲ. ಇವರು ರಿಕ್ಷಾ ಚಾಲಕರು, ಕೂಲಿ ಕಾರ್ಮಿಕರು, ವಿದೇಶದಲ್ಲಿ ಬೆವರು ಸುರಿಸುವ ಯುವಕರು. ತಮ್ಮ ದುಡಿಮೆಯ 1% ಹಣವನ್ನು ದಾನ ನೀಡಿ 10 ವರ್ಷಗಳಲ್ಲಿ ಬರೋಬ್ಬರಿ 100 ಸೇವಾ ಯೋಜನೆಗಳನ್ನು ಪೂರೈಸಿದ ಈ ಅನನ್ಯ ಸಾಧನೆ ಅಪ್ರತಿಮ. ಕಳೆದ 7 ವರ್ಷಗಳಿಂದ ಶ್ರೀ ಪ್ರಶಾಂತ್ ಕುಮಾರ್ ಕೆಂಜಾರು ಕಾನಾ ಇವರ ಸಾರಥ್ಯದಲ್ಲಿ ಘಟಕವು ಕಟೀಲು, ಯಕ್ಕಾರು, ಪೆರ್ಮುದೆ, ಕಂದಾವರದಿಂದ ಕೆಂಜಾರಿನವರೆಗೆ ಹಬ್ಬಿದೆ. ಜಾತಿ ಮತಗಳ ಬೇಲಿ ಇಲ್ಲ. ಇಲ್ಲಿರುವುದು ಒಂದೇ ಜಾತಿ, ಅದುವೇ ಸಮಾಜ ಸೇವೆ.
10 ವರ್ಷಗಳ ಈ ಸಾರ್ಥಕ ಪಯಣಕ್ಕೆ ಸಹಕರಿಸಿದ ನಾಡಿನ ಸಮಸ್ತ ದಾನಿಗಳಿಗೆ, ಹಿತೈಷಿಗಳಿಗೆ ನಮ್ಮ ಶಿರಸಾಷ್ಟಾಂಗ ನಮನಗಳು. ಬಿರ್ವೆರ್ಕುಡ್ಲ ಬಜ್ಪೆ ಘಟಕದ ಈ ಸೇವಾ ರಥ ಹೀಗೆಯೇ ಸಾಗಲಿ. ನಿಮ್ಮ ಪ್ರೀತಿ ಆಶೀರ್ವಾದ ಸದಾ ನಮ್ಮ ಮೇಲಿರಲಿ. ಜೈ ಬಿರ್ವೆರ್ಕುಡ್ಲ, ಜೈ ಗುರುದೇವ. ಏತ್ನೆಟ್ಟ ಕಲಾ ಪ್ರದರ್ಶನ ಕೊರ್ನಂಚಿತ್ತಿನ ವರ್ಸಿಟಿ ಡಾನ್ಸ್ ಕ್ರೀವ್ದ ಮಾತ ಕಲಾವಿದೆರ್ಲ ಅಂಚನೆ ಆಯ್ತ ಕಲಾಕೂಟದ ಯಜಮಾನ್ರೆ ಚರಣ್ ಮಲ್ತದ ಇಡೀ ತಂಡ ಬತ್ತದ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಪಡೆಯುಡು ಬಣ್ಣದ ಮೌಕ್ಯದ ಭಿನ್ನಯ ಮಲ್ತೊಂದುಲ್ಲೆ ಮಾತ ಕಲಾವಿದೆರ್ಲ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಮೌಕ್ಯದ ಭಿನ್ನಯನ ಮಲ್ತೊಂದುಲ್ಲ ಭಜಪೆ ಘಟಕಡುಂಜಿ ಪುದರ್ನ ಬಾನೆತ್ತರಗು ಪಾರಾಯಣ ಚಿತ್ರ ಕಲಾಕೂಟ ವರ್ಸಿಟಿ ಡಾನ್ಸ್ ಕ್ರೀವ್ ಭಜಪೆ ಚರಣ್ ಭಜಪೆ ಮೇರ್ನ ಮುತಾಲಿಕೆದ ಕಲಾಕೂಟ ಕಿನ್ನ ಕಿರ್ತಲೆಡ್ದು ಬರ್ತಿನ ಬರವು ಸರವು ಕಲ್ಪನಾ ಚಿತ್ರ ಜೋಕುಲು ತನ್ನ ಕಲಾ ಚಾತುರ್ಪನು ಊರು ಪರ ಊರುಡ್ಲ ಮೆನ್ಕಾದೆ ಭಜಪೆದ ಪುದರ್ನ ಬಾನೆತ್ತರಗು ಪಾರ ಒಂದುಲೇರು ಐತ ಒಟ್ಟುಗು ಇನಿ ಭಜಪೆ ಘಟಕದ ಸಾಧನೆದ ಸಾಧಿದ ಅಚ್ಚಿನ ನೃತ್ಯ ರೂಪಕಡೆ ಬಾರಿ ಪೊರ್ಲುಡು ನಮ್ಮ ಕಣ್ಣಿಗೆ ಕಟ್ಟದು ಕೊಡ್ತೇವೆ. ಅವು ಆಜಂದಿನ ಮಾಜಂದಿನ ನೆಂಪಾದ ಖಂಡಿತವಾದ ನಮ್ಮ ಉಡಾಲಡೆ ಒರಿಯುಂಡು ಪನಿಪಿನವು ನಮ್ಮ ಪನೊಂದು ಈ ಪ್ರತಗು ಚರಣ್ ಮೆರೆಗೊರ ಜೋರಾಯಿನ ಕೈತಾಟಿ ಭಜಪೆದ ಈ ಊರುಡ್ಲ ನಮ್ಮ ಊರುದ ಜೋಕ್ಲೆಗೆ ಒಂಜಿ ಕಲಾಕೂಟನ ಕಡೆದು ಬೇತೆ ಬೇತೆ ಕಲಾ ಚಾವಡಿ ಕಲಾ ಪ್ರದರ್ಶನ ಕೊಡ್ದು ಬಹುಶಃ ನೆಟ್ ಖಂಡಿತವಾದ್ಲ ನನೊಂಜಿ ದಿನೊಟ್ಟು ಅಂತಾರಾಷ್ಟ್ರೀಯ ಮಟ್ಟಡು ಮೆನ್ಕುರಂಚಿತನ ಕಲಾವಿದರೆ ಈ ಒಂಜಿ ಕಲಾಕೂಟಡು ಉಲ್ಲೇರೆ ಪನಿಪಿನ ವಿಶ್ವಾಸದ ಒಟ್ಟುಗು ನೆಕ್ಲೆಗೆ ಮಾತೆರೆಗ್ಲ ಬ್ರಹ್ಮಶ್ರೀ ಗುರುಸ್ವಾಮಿಲ ಅಂಚನೆ ಕೋಟಿ ಚೆನ್ನೈರ್ಲ ನಮ್ಮ ನಮ್ಮನಂಚಿತ್ತಿನ ಅಪ್ಪೆ ಉಳ್ಳಾಲ್ದಿಲ್ಲ ನೆಕ್ಲೆಗೆ ಪೂರ್ಣ ಅನುಗ್ರಹ ಕೊರಡಂದ ಪಣ್ಣೊಂದು ಕೂಟದ ಗುರಿಕಾರ್ಲು ಶಾಲದ ಮಾನಾದಿಗೆ ಕೈಕೊಂಜಿ ನೆಂಪುದ ಕಾಣಿಕೆಯನ್ನು ಪಟ್ಟೋಡು ಪನಿಪಿನ ಚಿತ್ರ ಭಿನ್ನಾಯನ ಮಲ್ತೊಂದುಲೆ ಮೋಕ್ಯದ ಸೋಲ್ಮೆಲು ವರ್ಸಿಟಿ ಡಾನ್ಸ್ ಕ್ರೀವ್ದ ಮಾತ ಕಲಾ ಕಣ್ಣುಲೆಗೆ ಮೋಕ್ಯದ ಬಂದುಲೆ ಕೆಲವೇ ಕ್ಷಣಟ್ಟು ಲೆಪ್ಪದ ಬಿನ್ನೇರ್ನ ಸೇರಿಗೆದ ಒಟ್ಟುಗು ಈ ಪೊರ್ತುಗು ಚಾವಡಿ ಲೇಸಿನ ಅಟ್ಟನೆ ಮಲ್ತೊಂದುಲ್ಲ ಕೆಲವೇ ಕ್ಷಣಟ್ಟು ಬಿನ್ನೇರ್ನ ಸೇರಿಗೆದ ಒಟ್ಟುಗು ಚಾವಡಿ ಲೇಸೆ
ಫ್ರೆಂಡ್ಸ್ ಬೆಳ್ಳಾಲ್ ಬಾಗ್ ಬಿರ್ವೇರ್ ಕುಡ್ಲ ರಿಜಿಸ್ಟರ್ಡ್ ಬಚ್ಪೆ ಘಟಕದ ದಶಮ ಸಂಭ್ರಮದ ನೂತನೆ ಸೇವಾ ಯೋಜನೆ ಪದಗ್ರಹಣ ಸಮಾರಂಭ ಒಂದು ಇನಿತ್ತ ನಮ್ಮ ಗೌಜಿ ಗರ್ದೆ ಸಂಭ್ರಮ ಕೆಲವೇ ಕ್ಷಣಟ್ಟೆ ಮಾನ್ಯಾದಿಗೆದ ಬಿನ್ನೇರ್ನ ಸೇರಿಗೆದ ಒಟ್ಟುಗು 10ನೇ ವರ್ಷದ ಸಭೆ ನೆಂಪುದ ಚಾವಡಿಲೇಸನ್ನು ಮುಂದುವರ್ತೊಂದುಲ್ಲ ದುರುಡಿತಿನ ಚಿತ್ರ ಮಾತ ಮೋಕೆ ದಡಿಕಲು ಚಾವಡಿದ ಎದುರುದ ಮರ್ಗೆಲ್ಗೆ 10 ಸೇರ್ಲೆ ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತೊಂದುಲ್ಲ ಚಾವಡಿಲೇಸ್ ಆಯ್ನೆತ್ತ ಬೆರೀಕ್ ಸೇರ್ದಿನ ಚಿತ್ರ ಮಾತೆರೆಗ್ಲ ವನಸ್ಥ ವ್ಯವಸ್ಥೆ ಆರಂಭ ಆಪಂಡು ಚಾವಡಿಲೇಸ್ ಆಯ್ನ ತಕ್ಷಣ ವನಸ್ಥ ವ್ಯವಸ್ಥೆ ಉಂಡು ಅವೆಡ್ದ ಪಕ್ಕ ನಿಗಲು ನಿರೀಕ್ಷೆದಿದ್ದ ಕಾತೊಂದಿಪ್ಪು ನಂಚಿತ್ತನ ಪುದಾರ್ ಪುಗಾರ್ತನೆ ಪಡೆ ನಂಚಿತ್ತನ ಶಾರದಾ ಆರ್ಟ್ಸ್ ಐಸಿರಿ ಕಲಾವಿದರು ಮಂಜೇಶ್ವರ ಮುಕುಲ್ನ ಈ ವರ್ಷದ ತಿರ್ಲದಂಜಿ ನಾಟಕ ತುಳು ಸಾಮಾಜಿಕ ನೀತಿ ಬೋಧಕ ನಾಟಕ ಜೈ ಬಜರಂಗ ಬಳಿಲ ಈ ಕಲಾ ಚಾವಡಿಡೆ ಮೂಡ್ದು ಬರೆಯರುಂಡು ದುರುಡಿತ ನಂಚಿತನ ಮಾತ ಮೋಕೆ ದಡಿಕಲು ಕಲಾಭಿಮಾನಿಲು ಬಜಪೆ ಘಟಕದ ಪ್ರೋತ್ಸಾಹ ಕೆರೆ ನಿಕ್ಲು ಚಾವಡಿದ ಎದುರುದ ಮರಿಗಳಿಗೆ 10 ಸೇರ್ಲೆ ಪನ್ಪಿನ ಚಿತ್ತನ ಮೋಕೆದ ಭಿನ್ನಯನ ಮಲ್ತೊಂದುಲ್ಲ ಬಿರ್ವೇರ್ ಕುಡ್ಲ ಬಜಪೆ ಘಟಕದ ದಶಮ ಸಂಭ್ರಮದ ಲೆಸಿಗೆ ಸೇರ್ತಿನ ಚಿತ್ರ ಮಾತ ಆನ ತರೆಡ್ದು ಪೊನ್ನನೇರಿ ಮುಟ್ಟ ಕಿನ್ಯ ಕಿರ್ತಲೆಡ್ದು ಕುಜಲ್ನರೆತನ ಹಿರಿಯಾಕಲು ಮುಟ್ಟ ನಿಕ್ಲೆಗೆ ತರೆಬೆರಿ ಬೆಗ್ಗಾದೆ 10 ಬಿರೆಲ್ ಗೋಡ್ಯಾದೆ ಲೇಸನ ಸುರುಮಲ್ಪೆರ ನಿಕಳ ಮಾತಾಡಲ ಅನೂಕೇನೊಂದು ಇನಿತಾತ ದಿನೊಟ್ಟ ಪೊರ್ಲ ಕಂಟದ ಮಿರಿಮಿರಿ ಮೆನ್ಕುನ ಚಿತ್ರನ ಬುಲ್ಪುದ ಐಸ್ರದ ಪೂಜಲ್ಲ ಮುಗ್ಗೆದ ಸಿಂಗಾರ ಐತದ ಈ ಚಾವಡಿಗೆ ಬಿನ್ನೆರೆಗಾದ ಮನೆ ಕಾತೊಂದುಂಡು ಈ ಪೊರ್ತುಗು ಬಾರಿ ಮೋಕೆಡೆ ಎತ್ತುಕೊಂಡಾಡುದಿಲ್ಲ ಇನಿತಾತ ದಿನೊಟ್ಟು ಸೇರ್ತಿನ ಚಿತ್ರನ ನಮಕ ಮಾತೆರೆಗ್ಲ ಆಶೀರ್ವಾದದ ಮದಿಪುನು ಕೊರ್ಪಿನ ಚಿತ್ರನ ಗುರುಪುರ ವಜ್ರದೇಹಿ ಮಠದ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿಲೆಗೆ ತರಿಬರಿ ಬೆಗ್ಗಾದೆ ಭಕ್ತಿ ಮೋಕೆಡೆ ಮಿತ್ತ ಜಿಡ್ಡೆಗೆ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದೊಲೆ ಅಂಚನೆ ಚಾವಡಿದ ಭಿನ್ನ ಮನೆಕ್ಕೆ ಫ್ರೆಂಡ್ಸ್ ಬೆಳ್ಳಾಲ್ ಬಾಗ್ ಬಿರ್ವೇರ್ ಕುಡ್ಲದ ಸ್ಥಾಪಕ ಗುರಿಕಾರ್ಲು ಉದಯ್ ಪೂಜಾರಿ ಬೆಳ್ಳಾಲ್ ಬಾಗ್ ಇರೆಲ್ಲ ಬಾರಿ ಮೋಕೆಡೆ ಮಿತ್ತ ಜಿಡ್ಡೆಗೆ ಲೆತ್ತುಕೊಂಡಾಡುದೊಲೆ ಶ್ರೀ ಟ್ರಾನ್ಸ್ಪೋರ್ಟ್ ಕುಡ್ಲದ ಯಜಮಾನ್ಯರು ಶ್ರೀಯುತ ಪ್ರವೀಣ್ ಬಗಂಬಿಲ ಇರೆಲ್ಲ ಬಾರಿ ಮೋಕೆಡೆ ಭಿನ್ನನ ನೆರಟು ಲೆತ್ತುಕೊಂಡಾಡುದೊಲೆ ಅಂಚನೆ ದುಬೈ ಘಟಕದ ಗುರಿಕಾರ ಚಿತ್ರನ ಸಂದೀಪ್ ಕೋಟ್ಯಾನ್ ಕಾರ್ಕಾಳ ಇರೆಲ್ಲ ಬಾರಿ ಮೋಕೆಡೆ ಮಿತ್ತ ಜಿಡ್ಡೆಗೆ ಲೆತ್ತುಕೊಂಡಾಡುದೊಲೆ ಜಿಲ್ಲಾ ಮಾಧ್ಯಮ ಸಂಚಾಲಕಿಯರು ಭಾರತೀಯ ಜನತಾ ಪಾರ್ಟಿ ಉದ್ಯಮಿಲು ಚಿತ್ರ ವಸಂತ್ ಪೂಜಾರಿ ಇರೆಲ್ಲ ಬಾರಿ ಮೋಕೆಡೆ ಮಿತ್ತ ಜಿಡ್ಡೆಗೆ ಲೆತ್ತುಕೊಂಡಾಡುದೊಲೆ ಅಂಚನೆ ಬಿರ್ವೇರ್ ಕುಡ್ಲದ ಜಿಲ್ಲಾ ವಕ್ತಾರರು ಅಂಚನೆ ಪುದಾರ್ ಪುಗಾರ್ತನೆ ಪಡೆಯ ಚಿತ್ರ ವಕೀಲರು ಸಹನಾ ಕುಂದಾರ್ ಇರೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದೊಲೆ ಅಂಚನೆ ಇನಿತ್ತ ಕೂಟದ ಗುರ್ಕಾರ್ಮದ ಗದ್ದೆಗೆಡು ಕುಲ್ಲೋಡು ಪಣದ ಶ್ರೀ ಕಟೀಲ್ ಕನ್ಸ್ಟ್ರಕ್ಷನ್ ಕೂಳೂರದ ಯಜಮಾನಿರು ಶ್ರೀ ಶಿವರಾಮ್ ಕೋಟ್ಯಾನ್ ಪೆರ್ಮುದೆ ಎರಡ ಬಾರಿ ಮೋಕೆಡೆ ಭಿನ್ನಯನ ಮಲ್ತೊಂದುಲ್ಲೆ ಸಿಟಿ ಕ್ಯಾಟರರ್ಸ್ ಸುರತ್ಕಲ್ದ ಯಜಮಾನಿರು ವಿಜಯ್ ಕುಮಾರ್ ಕೆಂಜಾರು ಖಾನ ಇರೆಲ್ಲ ಈ ಪೊರ್ತುಗು ಭಿನ್ನೆಯಾದ ಅಣ್ಣೆಯಾದ ಲೆತ್ತುಕೊಂಡಾಡುದೊಲ್ಲೆ ಬಜಪ ಪಟ್ಟಣ ಪಂಚಾಯತ್ ಕೌನ್ಸಿಲರ್ ಆಯ್ನ ಚಿತ್ರ ರಾಜೇಶ್ ಅಮೀನ್ ಆರ್ಕೆ ಇರೆಲ್ಲ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದೊಲ್ಲೆ ಬಿಲ್ಲವ ಸಂಘ ಬಜಪೆದ ಗುರಿಕಾರ್ಲು ಶಿವರಾಮ್ ಪೂಜಾರಿ ಇರೆಲ್ಲ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದೊಲ್ಲೆ ಕಟೀಲ್ ಲಾಜಿಸ್ಟಿಕ್ಸ್ ದ ಯಜಮಾನಿರು ಜನಾರ್ದನ ಪೂಜಾರಿ ಪಡುಮಲೆ ಇರೆಲ್ಲ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದೊಲ್ಲೆ ಉದ್ಯಮಿಲು ಆಯ್ನ ಚಿತ್ರ ಶ್ರೀಯುತ ಯಾದವ ಕೋಟ್ಯಾನ್ ಪೆರ್ಮುದೆ ಇರೆಲ್ಲ ಈ ಪೊರ್ತುಗು ಭಿನ್ನೆಯಾದ ಅಣ್ಣೆಯಾದ ಮಿತ್ತ ಜಿಡ್ಡೆಗೆ ಲೆತ್ತುಕೊಂಡಾಡುದೊಲ್ಲೆ ಉದ್ಯಮಿಲು ಆಯ್ನ ಚಿತ್ರ ಶ್ರೀಮತಿ ಸುಮಾ ಕೃಷ್ಣ ಕಲ್ಲೋಡಿ ಇರೆಲ್ಲ ಮೋಕೆಡೆ ಭಿನ್ನೆದಿಯಾದ ಲೆತ್ತುಕೊಂಡಾಡುದೊಲ್ಲೆ ಅಂಚನೆ
ಹೋಟೆಲ್ ಸುಜಾತ ಬಜಪದ ಯಜಮಾನರು ಬಾಲಕೃಷ್ಣ ಪೂಜಾರಿ ಇರೆಲ್ಲ ಮೌಕೆಡೆ ಲೆತ್ತುಕೊಂಡಾಡುವುದಿಲ್ಲ. ಬಿರರ್ ಕುಡ್ಲ ಮಹಿಳಾ ಘಟಕದ ಗುರ್ಕಾರ್ದಿ ವಿದ್ಯಾ ರಾಕೇಶ್ ಇರೆಲ್ಲ ಈ ಪೊರ್ತುಗು ಮೌಕೆಡೆ ಲೆತ್ತುಕೊಂಡಾಡುವುದಿಲ್ಲ. ಶ್ರೀಮತಿ ಸುಜಾತ ಶರತ್ ಪೂಜಾರಿ ಬಜಪೆ ಇರೆಲ್ಲ ಭಿನ್ನದಿಯಾದ ಮೌಕೆಡೆ ಲೆತ್ತುಕೊಂಡಾಡುವುದಿಲ್ಲ. गौरीनन्दन गजानना गिरिजानन्दन निरञ्जना गौरीनन्दन गजानना गिरिजानन्दन निरञ्जना पार्वतीनन्दन शुभानना पार्वतीनन्दन शुभानना गजानना शुभानना पाहि प्रभो महापाहि प्रसन्न गौरीनन्दन गजानना गिरिजानन्दन निरञ्जना शिवगिरिशिखराग्रे दिव्यपद्मासनास्तं वरदमभयहस्तं पापविध्वंसपादं सुजननिकरसेव्यं
कलिकलुषविनाशं नौमि नारायणाख्यं नौमि नारायणाख्यं नौमि नारायणाख्यं ಯುವ ವಾಹಿನಿ ಬಸ್ಪೆ ಘಟಕದ ಮಹಿಳಾ ಸದಸ್ಯರಿಗೆ ದಿಂಜಿಬಿಡಲ್ದ ಮೌಕ್ಯದ ಸೋಲ್ಮೇಲನ ಸಂದಾಯ ಮೊಲ್ತೊಂದು ದಶಮ ಸಂಭ್ರಮದ ಈ ಪೊರ್ಲಕಂಠದ ಲೆಸಿಗೆ ಒಂಜಿಲೆಪ್ಪುಗು ರಡ್ಡುವ ಕೊಂಡೇರು ಮೈಲೆ ಮಾತೊಂಡೇರು ಮಡಿ ತುತ್ತೊಂಡೇರು ಕಾಳೂರು ಕರಿಯಪಟ್ಟೆ ಬೋಳೂರ ಬೊಳಿಯ ಪಟ್ಟೆನ ತುತ್ತೊಂದು ಇನ್ನಿತ ಆತದ ಐತ ಸಿಂಗಾರ ಒಂದು ಇನ್ನಿತ ಚಾವಡಿದ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಜೊತೆಯ ಒಂದೇರಿ ಅರಸುಗು ದಂಡದ ಬಲಗೆ ಪಕ್ಕಿಗೆ ರೆಂಕೆದ ಬಲಗೆ ಮರಕ್ಕೆ ಬೇರಿದ ಬಲಗೆ ಇನಿ ಬಜ್ಪೆ ಘಟಕದ ಈ ನಮ್ಮ 10ನೇ ವರ್ಷದ ಕೂಟಗೆ ಮಿತ್ತ ಜಿಡ್ಡೆಡಿತ್ತಿನಂಚಿತ್ತಿನ ಬಿನ್ನೆರೆ ನಂಗೆ ಅನುಬಲ ಪನಿಪಿನ ನಿಲೆಟ್ಟು ಬತ್ತಿನಂಚಿತ್ತಿನ ಬಿನ್ನೆರೆನ ಎದುಕೊನ್ನಂಚಿತ್ತಿನ ಸಂಪ್ರದಾಯ ಆ ನಿಲೆಟ್ಟು ಮಿತ್ತ ಜಿಡ್ಡೆಡು ಓಲಗಾಯನಂಚಿತ್ತಿನ ಮಾತ ಬಿನ್ನೆರೆನು ದೊಂಪದಡಿಟ್ಟು ಸೇರ್ನಂಚಿತ್ತಿನ ಸಭೆ ಸರ್ವೇರನು ಬಾರಿ ಮೋಕೆಡಿ ಎದುಕೊನ್ವೇರಿ ಸೂರಜ್ ಎಕ್ಕಾರ್. ಹರಿ ಓಂ ಗುರುಪ್ಯೋ ನಮಃ. ಫ್ರೆಂಡ್ಸ್ ಬಾಲಾಲ್ಬಾಗ್ ಬೇರೂರು ಕುಡ್ಲ ಕೇಂದ್ರ ಸಮಿತಿ ಮಂಗಳೂರು ನೆತ್ತ ಅಂಗಸಂಸ್ಥೆ ಬಿರುವೇರು ಕುಡ್ಲ ಬಜ್ಪೆ ಘಟಕ ದಶಮ ಸಂಭ್ರಮಡು ಇತ್ತಿನ ನಮ್ಮ ಮಾತ ಗಣ್ಯರನ್ನ ಕಲ್ಲಿನ ಸ್ವಾಗತ ಮಲ್ಪರೆ ನಾನು ಸಂತೋಷ ಪಡುವೆ. ನಮ್ಮ ಬಿರುವೇರು ಕುಡ್ಲ ಬಜ್ಪೆ ಘಟಕದ ಸಾರ್ಥಕ 10ನೇ ವರ್ಷದ ಸೇವೆ ಬೊಕ್ಕ ಪದಗ್ರಹಣ ಬೊಕ್ಕ ಸಾಧಕರನ್ನ ಕಲ್ಲಿಗೆ ಸನ್ಮಾನ ಬೊಕ್ಕ ನೂದು ಸೇವಾ ಯೋಜನೆಯನ್ನು ಇನಿ ಸೊನ್ಪತ್ತಾಜಿ ಸೇವಾ ಯೋಜನೆ ಆದತನು ನನ್ನ 4 ಸೇವಾ ಯೋಜನೆ ಇನಿ ಸಭಾ ಕಾರ್ಯಕ್ರಮಗಳು ಕೊರ್ರೆಂಡು ಐಕ್ ಮಾತ ಬೈದಿನ ಗಣ್ಯರನ್ನ ಕಲೆಯನ್ನು ಸ್ವಾಗತ ಮಲ್ಪರೆ ಇಚ್ಛಿಸವೆ. ಇನಿ ನಮ್ಮ ಕಾರ್ಯಕ್ರಮಕ್ಕೂ ಆಶೀರ್ವಚನ ಕೊರ್ರೆಲ್ಲರು ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಲು ವಜ್ರದೇಹಿ ಮಠ ಗುರುಪುರ. ನಮ್ಮ ಕಾರ್ಯಕ್ರಮಗೂ ಪ್ರತಿಯೊಂದು ಕಾರ್ಯಕ್ರಮದ ಸಂಯೋಜನದ ಕಾರ್ಯಕ್ರಮಗೂ ಬರ್ತದೆ ನಂಗೆ ಸುರುಕಾದ ಆಶೀರ್ವಚನ ದಿ ಒಂದು ನಮ್ಮ ಪ್ರತಿಯೊಂದು ಸೇವಾ ಯೋಜನೆಗೆ ಆರ್ನ ಒಂಜಿ ಆಶೀರ್ವಚನ ಎಂಗುಲು ದತ್ತನೊಂದು ಇನಿ ಬಸ್ಪೆ ಘಟಕ ಇನಿ 10ನೇ ವರ್ಷನು ಸಾರ್ಥಕ ಸೇವೆಯನ್ನು ಮಲ್ಪರೆ ಸಾಧ್ಯ ಆತನೆನ್ನುವ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಗಳಿಗೆ ಬಸ್ಪೆ ಘಟಕದ ಪರವಾದ ಭಕ್ತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ಪರಮ ಪೂಜ್ಯ ಸ್ವಾಮೀಜಿಲೇನೆ ಇಪ್ಪತ್ತಗೂ ಫಲಪುಷ್ಪದ ಕಾಣಿಕೆನೆ ಮಟ್ಟೆಲೆಗೆ ಪಾಡ್ದೆ ತುಳಸಿ ಮಾಲೆನೆ ಕಂಟೆಲೆಗೆ ಪಾಡ್ದಾರನ ಆಶೀರ್ವಾದನ ನಟ್ಟೊಂದು ಇನ್ನಿತಾತ ದಿನೊಟ್ಟು ನಮಕ್ ಮಾತೆರೆಗಳ ಆಶೀರ್ವಾದದ ಮದಿಪನು ಕೊರ್ಪಿನಂಚಿತ್ತನ ಪರಮ ಪೂಜ್ಯರೇ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿಲೆಗೆ ತರಬೇರಿ ಬಗ್ಗಾದೆ ಭಕ್ತಿ ಮೋಕೆಡೆ ಎದುಕೊನೊಂದುಲ್ಲ. ಇನ್ನಿತ ದಶಮ ಸಂಭ್ರಮದ ಸಭಾಧ್ಯಕ್ಷರು ಶ್ರೀ ಶಿವರಾಮ ಕೋಟ್ಯಾನ್ ಪೆರ್ಮುದೆ ಶ್ರೀ ಕಟೀಲ್ ಕನ್ಸ್ಟ್ರಕ್ಷನ್ ಕೂಳೂರು. ಶಿವರಾಮ್ ಕೋಟ್ಯಾನ್ ನಮ್ಮ ಒಂಜಿ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೂ ನಮ್ಮ ಸೇವಾ ಯೋಜನೆಗೆ ಒಂಜಿ ಬೆರಿ ಸಹಾಯ ಅದು ಪಂಡ ಪ್ರತಿಯೊಂದು ಸೇವಾ ಯೋಜನೆದ ಪಿರೋಡು ನಂಗೆ ತಾಂಗ ಗೊತ್ತಿನ ನಮ್ಮ ಪ್ರತಿಯೊಂದು ಸದಸ್ಯರ ಕಲ್ಲಿಗೆ ಒಂಜಿ ಮಾರ್ಗದರ್ಶನ ನೀವು ದೀವೊಂದು ಘಟಕದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬರ್ತದೆ. ಇನಿ ಬಸ್ಪೆ ತಂದೆ ಪೆರ್ಮುದೆ ಎಕ್ಕಾರು ಕಟೀಲು ಮಾತ ಕಡೆಟ್ಲ ಒಂಜಿ ಪ್ರತಿಯೊಂದು ಸಂಘ ಸಂಸ್ಥೆಗಳಿಗೆ ಸಂಘ ಸಂಸ್ಥೆಗಳಿಗೆ ಒಂದು ಸಹಕಾರ ಕೊರೊಂದು ಅಕಲೇನು ಒಂಜಿ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೂ ನಂಗೆ ಸಹಾಯ ಹಸ್ತನು ಕೊರ್ಪಿನಂಚಿನ ಶಿವರಾಮ್ ಕೋಟ್ಯಾನ್ ನಮ್ಮೊಟ್ಟುಗೊಳ್ಳರು ಅರೆಗೆ ಘಟಕದ ದಶಮ ಸಂಭ್ರಮದ ಸಭಾ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಕೋರೊಂದಿಲ್ಲ. ಕೂಟದ ಗುರುಕಾರ್ಲು ಚಾಬಡಿದ ಬಿನ್ನೇರ್ನ ಕ್ಲೆನ್ ಶಾಲದ ಮಾನಾದಿಗೆ ಕೈಕೊಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರತು ಮೂಕೆಡೆ ಎದುಕೊನೋಡು ಪಂಪಿನ ಚಿತ್ತನ ಭಿನ್ನಯನ ಮಲ್ತೊಂದುಲ್ಲೆ ಶ್ರೀ ಕಟೀಲ್ ಕನ್ಸ್ಟ್ರಕ್ಷನ್ ಕೂಳೂರದ ಯಜಮಾನ್ಯರು ಇನ್ನಿತಾದ ದಿನೊಟ್ಟು ಚಾಬಡಿ ಲೇಸದ ಗುರುಕಾರ್ಮದ ಗದ್ದೆಗೆಡೆ ಒಲಗಾಯನ ಚಿತ್ತನ ಶಿವರಾಮ್ ಕೋಟ್ಯಾನ್ ಪೆರ್ಮುದೆ ಮೇರೆನೆ ಬಾರಿ ಮೂಕೆಡೆ ಎದುಕೊನೊಂದುಲ್ಲ. ಫ್ರೆಂಡ್ಸ್ ಬಾಲಾಲ್ಬಾಗ್ ಬಿರುವೇರು ಕುಡ್ಲ ಕೇಂದ್ರ ಸಮಿತಿದ ಸಭಾಧ್ಯಕ್ಷರು ನಮ್ಮ ಜವನೇರ್ನ ಒಂಜಿ ರೋಲ್ ಮಾಡೆಲ್ ಪಂಡಲ ತಪ್ಪ ಒಂದು ನಮ್ಮೊಟ್ಟಿಗೊಲ್ಲೆರು ಉದಯ್ ಪೂಜಾರಿ ಬಲ್ಲಾಲ್ಬಾಗ್ ಅರೆಗೆ ಕಾರ್ಯಕ್ರಮಗೂ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ. ಇನ್ನಿತಾತ ದಿನೊಟ್ಟು ಬಜ್ಪೆ ಘಟಕಡೆ ನಮ್ಮ 10ನೇ ವರ್ಷ
ಲೇಸ ಅಟ್ಟನೆ ಮಲ್ಪಡು ಅಂಡ ಈ ಕೂಟಾಗೆ ಕೊಡಿಪುನು ಬಿರಿಕಿನ ಚಿತ್ರ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ಮೆರಣ ಸೇರ್ತಿನ ಚಿತ್ರ ಮಾತ ಸಭೆ ಸರ್ವೇರ್ನ ಪರವಾದ ಬಾರಿ ಮೋಕೆಡೆ ಎದುಕೊಂದೊಂದುಲ್ಲೆ ಈ ಪೊರ್ತಗೂ ನಮ್ಮೊಟ್ಟಗೂ ಚಾವಡಿದ ಪಿನ್ನೆರಾದ ಕುದ್ರೋಳಿ ಶ್ರೀ ಗೋಕರ್ನಾಥ ಕ್ಷೇತ್ರದ ಕೋಶಾಧಿಕಾರಿಗಳು ವಕೀಲರು ಆಯ್ನ ಚಿತ್ರ ಪದ್ಮರಾಜ್ ಆರ್ ಪೂಜಾರಿ ಮೆರಣ ಸೇರ್ತಿನ ಚಿತ್ರ ಮಾತ ಸಭೆ ಸರ್ವೇರ್ನ ಪರವಾದ ಬಾರಿ ಮೋಕೆಡೆ ಎದುಕೊಂದೊಂದುಲ್ಲ ಶ್ರೀ ಪದ್ಮರಾಜ್ ಆರ್ ಪೂಜಾರಿ ವಕೀಲರು ಕೋಶಾಧಿಕಾರಿ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರ ನಮ್ಮ ಕಾರ್ಯಕ್ರಮಕ್ಕೂ ಜೊತೆ ಆತೀರು ಅರೆಗೆ ಕಾರ್ಯಕ್ರಮ ಪರವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ ಚಾವಡಿದ ಗುರಿಕಾರ್ಲು ಈ ಪರ್ತಗೂ ಪ್ರಶಾಂತ್ ಕೋಟೆ ಅಂದ್ರೆ ಚಾವಡಿದ ನಮ್ಮ ಬಿನ್ನೇರೆ ಪದ್ಮರಾಜ್ ಆರ್ ಪೂಜಾರ್ಲೇನೆ ಶಾಲದ ಮಾನಾದಿಗೆ ಕೈಕೊಂಜಿ ನೆಂಪದ ಕಾಣಿಕೆಯನ್ನು ಕೊರತು ಬಾರಿ ಮೋಕೆಡೆ ಎದುಕೊಂಡು ಪನಿಪಿನ ಚಿತ್ರ ಭಿನ್ನಯನ ಮಲ್ತೊಂದುಲ್ಲೆ ಶ್ರೀ ಲೋಕೇಶ್ ಪೂಜಾರಿ ಅಧ್ಯಕ್ಷರು ಪಟ್ಟಣ ಪಂಚಾಯತ್ ಬಜ್ಪೆ ನೂತನವಾದ ಅಧ್ಯಕ್ಷರಾದ ಪ್ರತಿಯೊಂದು ಸಾಮಾಜಿಕ ಸೇವೆಡು ಭಾಗಿಯಾದ ನಮ್ಮ ಘಟಕಗಳ ಮಾರ್ಗದರ್ಶನ ದಿವಂತಿನ ನಮ್ಮ ಲೋಕೇಶ್ ಪೂಜಾರಿ ನಮ್ಮೊಟ್ಟುಗೊಳ್ಳರು ಅರೆಗೆ ಘಟಕದ ಪರವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ ಚಾವಡಿದ ಭಿನ್ನ ಮನೆ ಟಿಪ್ಪನ ಚಿತ್ರ ನಮ್ಮ ಮೋಕೆದಾರು ಲೋಕೇಶ್ ಪೂಜಾರ್ಲೆನ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಶ್ರೀ ಪ್ರವೀಣ್ ಬಗಂಬಿಲ ಶ್ರೀ ವಿಘ್ನೇಶ್ವರ ಟ್ರಾನ್ಸ್ಪೋರ್ಟ್ ಮಂಗಳೂರು ಉದ್ಯಮಿಲು ನಮ್ಮ ಬಿರುವೇಕುಡ್ಲ ಕೇಂದ್ರ ಸಮಿತಿದ ಮಾರ್ಗದರ್ಶಕರು ಬೊಕ್ಕ ನಮ್ಮ ಬಿರುವೇಕುಡ್ಲ ಬಸವೆ ಘಟಕದ ಮಾರ್ಗದರ್ಶನ ನೀವು ಒಂದು ನಂಗೆ ಸಾಕಾರ ಕೊರೊಂದು ಪುನಃ ಪ್ರವೀಣ್ ಬಗಂಬಿಲ ಮೇರು ನಮ್ಮೊಟ್ಟುಗಳರು ಅರೆಗೆ ಘಟಕದ ಪರವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ ಶ್ರೀ ವಿಜಯ್ ಕುಮಾರ್ ಕೆಂಜಾರು ಖಾನ ಮಾಲಕೆರು ಸಿಟಿ ಕ್ಯಾಟ್ರಸ್ ಸುರತ್ಕಲ್ ಮೇರು ನಮ್ಮೊಟ್ಟುಗಳರು ಅರೆಗ್ಲ ಘಟಕದ ಪರವಾದ ಸ್ವಾಗತ ಕೋರೊಂದಿಲ್ಲ ಶ್ರೀ ರಾಜೇಶ್ ಅಮೀನ್ ಆರ್ ಕೆ ಕೌನ್ಸಿಲರ್ ಬಸವೆ ಪಟ್ಟಣ ಪಂಚಾಯಿತಿ ನಮ್ಮ ಕಾರ್ಯಕ್ರಮ ಡೋಲೇರು ಅರೆಗ್ಲ ಘಟಕದ ಪರವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ ಶ್ರೀ ಶಿವರಾಮ ಪೂಜಾರಿ ಅಧ್ಯಕ್ಷರು ಬಿಲ್ಲವ ಸಂಘ ಬಜಪೆ ಅರ್ಚಕರು ನಾರಾಯಣಗೂರು ಮಂದಿರ ನಮ್ಮ ಮಾರ್ಗದರ್ಶಕರು ನಂಗೆ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಹಾಯ ಬೆರಿತಾಂಗಾದ ಉಪ್ಪುನಂಚಿನ ಶಿವರಾಮ್ ಪೂಜಾರಿ ನಮ್ಮ ಒಟ್ಟುಗುಳ್ಳರು ಅರೆಗೆ ಘಟಕದ ಪರವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ ಶ್ರೀ ಪದ್ಮನಾಭ ಪೂಜಾರಿ ಕೌನ್ಸಿಲರ್ ಬಸವೆ ಪಟ್ಟಣ ಪಂಚಾಯಿತಿ ನಮ್ಮೊಟ್ಟುಗುಳ್ಳರು ಅರೆಗೆ ಘಟಕದ ಪರವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ
ನೆನಪಾಡೊಂದು ಬತ್ತಿ ಬಿನ್ನೆರನು ಇತ್ತಿಲಕ ಮಾನಾದಿಗೆ ಕೊರ್ಪಿನವು ನಮ್ಮ ಸಂಪ್ರದಾಯ ಆ ನಿಲೆಟ್ ಮಿತ್ತ ಜಿಡ್ಡಿಡಿತನ ಚಿತ್ತನ ಮಾತೆರೆಲ್ಲ ಬಾರಿ ಮೋಕೆಡೆ ಎದುಕೊಲ್ಲ ಕಾಡು ಅಂಚನೆ ತಿರ್ತ ನೆಗೆತ್ತು ತೋಣೊಂದಾಂಡ ಕಣ್ಣಾಡದು ತೋಣೊಂದಾಂಡ ಮಾತ ಎಂಕಲ ಲೆಪ್ಪುದ ಬಿನ್ನೇರು ನಾಕಲು ನಿಕಲು ಉಲ್ಲರು ನಿಕ್ಲೆಗೆ ಇರ್ಕಾಯಿ ಗೋಡೆಯಾದ ನಿಕಲ ಉಪಸ್ಥಿತಿನ ಬಾರಿ ಮೋಕೆಡೆ ಗೌರವಿಸ ಒಂದು ಲೇಸದ ದುಂಬತ್ತ ಕರಿಣ 10 ವರ್ಷದ ಪಿರಾಕಡೆ ಬಜಪೆದ ಈ ಘಟಕಡೆ ರಡು ಮೂಜಿ ಜವನೇರೆ ಬಿರುವೇರು ಕುಡ್ಲಾ ಪನ್ಪಿನಂಚಿತನ ಕನನ ಕಟ್ಟೇರಿ ಆ ಕನಕ್ಕೆ ಆಣಿದ ದಿನ ನೆನಪತ್ತಾದು ತುಡರು ಅರ್ಲಾಯೇರಿ ಬಹುಶಃ 10 ವರ್ಷದ ನಡಕೆ ಈ ನಡಕೆ ಸೂರ್ಯಚಂದ್ರ ಕಾಲ ಮುಟ್ಟಲ ಒರಿಯೋಡು ಬಾಳೋಡು ಬೆಳಗಡು ಪನ್ಪಿನ ಅಂಗಲಪ್ಪು ನಮ್ಮವು ಆ ನಿಲೆಟ್ಟೆ ಚಾಬಡಿದ ಭಿನ್ನಮನೆ ಟಿಪ್ಪುನಂಚಿತನ ಪರಮಪೂಜ್ಯ ಸ್ವಾಮಿಲು ಶ್ರೀ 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 ರಾಜಶೇಖರಾನಂದ ಸ್ವಾಮಿಲೆ ಅಂಚನೆ ಮಿತ್ತ ಜಿಡ್ಡಿಡಿತನಂಚಿತನ ಮಾತ ಭಿನ್ನರೆ ಬಲೆ ಸಾನಾದಿಗೆದ ಕೈತಡೆ ನೆನೆಪೊತ್ತಾದು ತುಡರು ಅರ್ಲಾದು 10ನೇ ವರ್ಷದ ದಶಮ ಸಂಭ್ರಮದ ನೂತನೆ ಸೇವಾ ಯೋಜನೆದ ಈ ಲೇಸನೆ ಬೊಳ್ಳಿಡು ಬೊಲ್ಪು ಬಂಗಾಡು ಸಿಂಗಾರದಲಕ ಬೊಲ್ಪುನು ಮೆನ್ಕಾದು ಬಿರುವೇರು ಕುಡ್ಲ ಬಜಪೆ ಘಟಕಗೆ ನನಾತ್ ಶಕ್ತಿನ ಕೊರ್ಲೆ ಪನಿಪಿನಂಚಿತ್ತನ ನಿಲೆಟ್ಟೆ ನಿನ್ನೆ ಪತ್ತಾದು ತುಡರು ಅರ್ಲಾದು ಉದಿಪನ ಮಲ್ತು ಕೊರ್ಲೆ ಎಂದು ಭಿನ್ನಾಯ ಮಲ್ತಂದುಲ್ಲ. ಬಿರುವೇರು ಕುಡ್ಲ ಬಜ್ಪೆ ಘಟಕಗೆ ಪರ್ಬದ ಗೌಜಿ 10ನೇ ವರ್ಷದ ದಶಮ ಸಂಭ್ರಮದ ಗೌಜಿ ಗರ್ದೆ ಸಂಭ್ರಮದ ನೆಲೆಟ್ಟೆ ಬಾನೆತ್ತರೋಗು ಪಟಾಕಿದ ದಿಡೆಂಬುದ ಸ್ವರ ನಾಲೂರುಗಳ ಕೇನೋಡು ಬಜಪೇಡೆ ಬಿರುವೇರು ಕುಡ್ಲದಕಲು ಮಲ್ತಿನಂಚಿತ್ತಿನ ಸಾಧನೆದ ಅಚ್ಚಿ ನೆಗೆತ್ತು ಬರಡು ಪನಿಪಿನ ನಿಲೆಟ್ಟೆ ಇನಿತಾಯಿ ಪೊರ್ಲಕಂಟದ ಲೇಸಡೆ ನೆನಪತ್ತಾದು ತುಡರು ಅರ್ಲಾದೆ ಈ ಲೇಸನೆ ಬೆಳಗಾಯನಂಚಿತನ ಪರಮಪೂಜ್ಯ ಸ್ವಾಮೀಜಿಲೆಗೆ ಮಿತ್ತ ಜಿಡ್ಡಿಡ ಓಲಗಾಯನಂಚಿತನ ಮಾತ ಬಿನ್ನಿರೆಗ್ಲ ದಿಂಜಿ ಬಿಡಲ್ದ ಮೋಕೆದ ಸೊಲ್ಮೇಲೆನೆ ಈ ಪೊರ್ತು ಸಂದಾಯ ಮಲ್ತೊಂದು ಮೋಕೆದ ಬಂದುಲೆ 10 ವರ್ಷ ನಡಕೆನೆ ನಡತದಾನಗ ಒಂಜಿ ಉಸುಲು ಬುಡುಪುನಂಚಿತ್ತನ ಪೊರ್ತು ಉಸುಲು ಬುಡ್ನಗ ಪಿರವರ ಪಿಜೀಡ್ದು ತುರ್ಗೋಡುಗೆ ನಡತಿನಂಚಿತ್ತನ ನಡಕೆದಾದ ಉಂಡು ದೀತಿನಂಚಿತ್ತನ ಪಜ್ಜೆದಾದ ಉಂಡು ಮಲ್ತಿನಂಚಿತ್ತನ ಕಜ್ಜದಾದ ಉಂಡು ನನ ಮಲ್ಪುನಂಚಿತ್ತನ ಬೇಲೆದಾದ ಉಂಡು ಪನ್ಪಿನೇನೆ ಪ್ರಸ್ತಾವನೆದ ನುಡಿಸೇಸೆದ ಒಟ್ಟುಗು ಈ ಪೊರ್ತುಗು ಕೆಬಿ ಗೊಂಡೆ ಮಲ್ತೊಲ್ಲೆ ನಿಕಲ ಕಣ್ಣರಲ್ಪಾದೆ ಬೊಳ್ಳಿ ಪರೆದದ ಎದುರು ಪ್ರಸ್ತಾವನೆ ನಮ್ಮ ಬಜ್ಪೆ ಘಟಕದ ಫ್ರೆಂಡ್ಸ್ ಬಳ್ಳಾಲ್ಬಾಗ್ ಬಿರುವೇರು ಕುಡ್ಲ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ಅಂಗಸಂಸ್ಥೆ ಬಿರುವೇರು ಕುಡ್ಲ ಫ್ರೆಂಡ್ಸ್ ಬಳ್ಳಾಲ್ಬಾಗ್ ಬಿರುವೇರು ಕುಡ್ಲ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ಅಂಗಸಂಸ್ಥೆ ಬಿರುವೇರು ಕುಡ್ಲ ಬಜಪೆ ಘಟಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಎಂಬ ತತ್ವದಡಿ ಸಾಗುತ್ತಿರುವ
ಬಿರ್ವಿರ್ ಕುಡ್ಲ ಮಂಗಳೂರು ಇದರ ಸ್ಥಾಪಕ ಅಧ್ಯಕ್ಷರು ಶ್ರೀ ಉದಯ್ ಪೂಜಾರಿ ಬಳಲ್ಬಾಗ್ ಇವರು ಮಾಡುತ್ತಿದ್ದ ಸಮಾಜಮುಖಿ ಸೇವೆಗಳು ಯುವಕರನ್ನ ಸಮಾಜಮುಖಿ ಸೇವೆಗೆ ತೊಡಗಿಸಿಕೊಂಡವರು. ಇವರ ಪ್ರೇರಣೆಯಿಂದ ಹುಟ್ಟಿಕೊಂಡ ಸಂಸ್ಥೆ ಅದು ಬಿರ್ವಿರ್ ಕುಡ್ಲ ಬಜ್ಪೆ ಘಟಕ. 10 ವರ್ಷಗಳ ಹಿಂದೆ ಬಜ್ಪೆ ಪರಿಸರದಲ್ಲಿ ಕೇವಲ 3-4 ಯುವಕರೊಂದಿಗೆ ಶ್ರೀ ಶರತ್ ಪೂಜಾರಿ ಬಜ್ಪೆ ಇವರ ನೇತೃತ್ವದಲ್ಲಿ ಶುರುವಾದ ಸಂಸ್ಥೆ ಇಂದು 10 ವರ್ಷಗಳನ್ನು ತುಂಬಿ 100 ಸೇವಾ ಯೋಜನೆಗಳನ್ನು ಮಾಡಿ ಸಮಾಜಮುಖಿ ಸೇವೆಗಳಲ್ಲಿ ಯುವಕರು ಹೇಗೆಲ್ಲ ಕೆಲಸ ಮಾಡಬಲ್ಲರು ಎಂಬ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟದ್ದು ಬಿರುವೇರ್ ಕುಡ್ಲ ಬಜ್ಪೆ ಘಟಕ. ಸಮಾಜದ ಪ್ರತಿಯೊಂದು ಧರ್ಮಗಳ, ಪ್ರತಿಯೊಂದು ಜಾತಿ ಸಮುದಾಯಗಳ ಯುವಕರು ಸಮಾಜ ಸೇವೆ ಎಂಬ ಒಂದೇ ಧ್ಯೇಯವನ್ನು ಇಟ್ಟುಕೊಂಡು ಸಮಾಜದ ಅಶಕ್ತರ ಕಣ್ಣೀರನ್ನು ಒರೆಸುವ ಕೆಲಸವನ್ನ ಮಾಡುತ್ತಿದೆ. ಇಲ್ಲಿ ಎಲ್ಲರದ್ದು ಧರ್ಮ ಒಂದೇ, ಅದು ಮಾನವೀಯ ಧರ್ಮ. ಇಲ್ಲಿ ಎಲ್ಲರದ್ದು ಜಾತಿ ಒಂದೇ, ಅದು ಸಮಾಜ ಸೇವೆ ಎಂಬ ಜಾತಿ. ವಿದೇಶದಲ್ಲಿ ಕೆಲಸ ಮಾಡುವ ಯುವಕರು, ಕೂಲಿ ಕಾರ್ಮಿಕರು, ರಿಕ್ಷಾ ಚಾಲಕರು ಇತ್ಯಾದಿ ಎಲ್ಲ ವಲಯಗಳಲ್ಲಿ ಕೆಲಸ ಮಾಡುತ್ತಿರುವ ಸೇವಾ ಮಾಣಿಕ್ಯರು ನಮ್ಮ ಬಿರುವೇರ್ ಕುಡ್ಲ ಬಜ್ಪೆ ಸೇವಾ ಯೋಜನೆಗಳಿಗೆ ತಮ್ಮ ಆದಾಯದ 1% ಹಣವನ್ನು ದೇಣಿಗೆಯಾಗಿ ನೀಡಿ ಇಂದು 10 ವರ್ಷಗಳಲ್ಲಿ 100 ಸೇವಾ ಯೋಜನೆಗಳನ್ನು ಮಾಡುವಲ್ಲಿ ಎಲ್ಲರ ಪಾತ್ರ ಅತಿ ಅಮೂಲ್ಯವಾದದ್ದು. ಕಳೆದ 7 ವರ್ಷಗಳಿಂದ ಶ್ರೀ ಪ್ರಶಾಂತ್ ಕುಮಾರ್ ಕೇಂಜಾರು ಖಾನ ಇವರು ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸುತ್ತಾ ಬಂದು ಘಟಕವು ಇನ್ನಷ್ಟು ಸಮಾಜಮುಖಿ ಸೇವೆಯಲ್ಲಿ ಭಾಗಿಯಾಗಲು ಇವರ ಪಾತ್ರ ಅಪಾರವಾಗಿದೆ. 10 ವರ್ಷಗಳಲ್ಲಿ ಸುಮಾರು 45 ಲಕ್ಷದಿಂದ 50 ಲಕ್ಷದವರೆಗೆ ಹಣ ಸೇವಾ ಯೋಜನೆಯ ಮುಖಾಂತರ ಸಮಾಜಕ್ಕೆ ನೀಡಿರುವ ಕೀರ್ತಿ ಬಿರುವೇರ್ ಕುಡ್ಲ ಬಜ್ಪೆ ಘಟಕಕ್ಕೆ ಸಲ್ಲುತ್ತದೆ. ಬಜ್ಪೆ ಪರಿಸರದ ಕಟೀಲು, ಎಕ್ಕಾರು, ಪೆರ್ಮುದೆ, ಕಂದಾವರ, ಪರ್ಕೋಡಿ ಮತ್ತು ಕೇಂಜಾರು ಖಾನ ಎಲ್ಲ ಊರುಗಳಲ್ಲಿ ವಲಯಗಳನ್ನು ರಚಿಸಿ ಯುವಕರನ್ನು ನಿರಂತರ ಸಮಾಜದ ಅಶಕ್ತರ ಸೇವೆಯನ್ನು ಮಾಡುವಲ್ಲಿ ಪ್ರೇರಣೆ ಬಿರುವೇರ್ ಕುಡ್ಲ ಬಜ್ಪೆ ಘಟಕ ಮಾಡಿದೆ. ಇದುವರೆಗೆ ಆರ್ಥಿಕವಾಗಿ ಹಿಂದುಳಿದ 2 ಕುಟುಂಬಗಳಿಗೆ ಮಹಾಸೇವಾ ಯೋಜನೆಯಡಿ 2 ಮನೆಗಳ ನಿರ್ಮಾಣ ಕಾರ್ಯ, 26 ಬಡ ಹೆಣ್ಣು ಮಕ್ಕಳ ಮದುವೆಗಳಿಗೆ ಸಹಕಾರ, 20 ಆರ್ಥಿಕವಾಗಿ ಹಿಂದುಳಿದ ಕುಟುಂಬಗಳ ಮಕ್ಕಳಿಗೆ ಶೈಕ್ಷಣಿಕವಾಗಿ ನೆರವು, 50 ಬಡ ಕುಟುಂಬಗಳಿಗೆ ವೈದ್ಯಕೀಯ ನೆರವು, ಊರಿನ ಎಲ್ಲ ಜನರಿಗೆ ಸಹಕಾರವಾಗಲು ವೈದ್ಯಕೀಯ ಶಿಬಿರ, ಪ್ರತಿಭಾವಂತ ವಿದ್ಯಾರ್ಥಿಗಳಿಗೆ ಪ್ರೋತ್ಸಾಹ, ವಿದ್ಯಾರ್ಥಿಗಳನ್ನು ದತ್ತು ಪಡೆದು ಸಂಪೂರ್ಣ ಶೈಕ್ಷಣಿಕ ನೆರವು, ಅನ್ಯಾಯಗಳನ್ನು ವಿರೋಧಿಸಿ ನ್ಯಾಯ ದೊರಕಿಸಲು ಶ್ರಮ, ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಕರಸೇವೆಗಳಲ್ಲಿ ಭಾಗಿ, ಹೀಗೆ ಹಲವಾರು ಸೇವಾ ಕಾರ್ಯಗಳಲ್ಲಿ ಭಾಗಿಯಾಗಿದೆ. ಘಟಕದ ಆರಂಭದ ದಿನಗಳಲ್ಲಿ ಕೆಲವೊಂದು ಟೀಕೆ ಟಿಪ್ಪಣಿಗಳು ಕಂಡರೂ ಇದೊಂದು ಜಾತಿ ಸಂಘಟನೆ ಎಂಬ ಹಣೆಪಟ್ಟಿಯನ್ನು ಕೆಲವರು ಕೊಟ್ಟರು. ಯಾವುದೇ ಟೀಕೆ ಟಿಪ್ಪಣಿಗಳಿಗೆ ಕಿವಿಕೊಡದೆ ಸಮಾಜದ ಎಲ್ಲ ಧರ್ಮಗಳ, ಎಲ್ಲ ಜಾತಿ ಸಮುದಾಯಗಳ ಅಶಕ್ತರ ಕಣ್ಣೀರು ಒರೆಸುವ ಕಾರ್ಯವೊಂದೇ ನಮ್ಮ ಧ್ಯೇಯ ಎಂದು ಘಟಕವು ಇಂದು 100 ಸೇವಾ ಯೋಜನೆಗಳನ್ನು ಪೂರೈಸಿದೆ. ಇದು ಸಾಧ್ಯವಾಗಿದ್ದು ಸಮಾಜದ ಎಲ್ಲ ವರ್ಗದ ಜನರ ಬೆಂಬಲ, ದೇಶ ವಿದೇಶಗಳ ದಾನಿಗಳ ಸಹಕಾರ ಮತ್ತು ಸಮಾನ ಮನಸ್ಕ ಘಟಕದ ಸರ್ವ ಸದಸ್ಯರಿಂದ ಸಾಧ್ಯವಾಗಿದೆ. ಹೌದು, ಕಳೆದ 10 ವರ್ಷಗಳಿಂದ ನಮ್ಮ ಬಿರುವೇರ್ ಕುಡ್ಲ ಬಜ್ಪೆ ಘಟಕಕ್ಕೆ ಪ್ರೀತಿ ತುಂಬಿ ಸಲಹೆ ಸಹಕಾರ, ತನುಮನ ಧನಗಳಿಂದ ಸಹಕಾರವನ್ನಿತ್ತ ಎಲ್ಲ ಸೇವಾ ಮಾಣಿಕ್ಯರಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸುತ್ತಾ ನಮ್ಮ ಘಟಕವು ಇನ್ನು ಮುಂದೆಯೂ ಕೂಡ ಇನ್ನಷ್ಟು ಸಮಾಜ ಸೇವೆಯನ್ನು ಮಾಡುವಲ್ಲಿ ಸಮಾಜದ ಎಲ್ಲ ಸೇವಾ ಮಾಣಿಕ್ಯರ ಸಹಕಾರವನ್ನು ಕೋರುತ್ತಿದ್ದೇವೆ. ನಮಸ್ಕಾರ. ಬಂಧುಲೆ, ನಿಕುಲು ಏತು ಜೋರು ಕೈತಾಟಿದ ಸ್ವರಲಕ್ಕ ಅವರ ಆತ್ ನನಾತ್ ಶಕ್ತಿವಂತರಾದ ಈ ಬಜಪೆದ ವಲಯದ ನನಾತ್ ಸೇವೆನ ಮಲ್ಪರೆ ಶತ ಸಿದ್ಧ ಪನ್ಪಿನ ಜಕ್ಕಟ ಜವನೇರ್ನ ತಂಡ ನಮ್ಮ ಎದುರುಂಡು ಪಂಡೊಂದು ಮೋಕಿದ ಸೊಲ್ಮೆಲೆನೆ ಸಂದಾಯ ಮಲ್ತೊಂದು ಇನಿತಾತ ದಿನೊಟ್ಟು ಈ ಪುರ್ಲಕಂಠದ 10ನೇ ವರ್ಷದ ಲೇಸಡೆ ಪರಮ ಪೂಜ್ಯ ಸ್ವಾಮಿಲು ಶ್ರೀ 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 ರಾಜಶೇಖರಾನಂದ ಸ್ವಾಮಿಲು ಲೇರಿ ಬಹುಶಃ ನಮ್ಮ ಪ್ರತಿ ಸೇವಾ ಪಯ್ಯನಡ್ಲ ನಂಗೆ ಆಶೀರ್ವಾದದ ಸೇಸೆ ಕೊರ್ಪಿನಾರು. ನಮ್ಮ ಘಟಕದ ನಿಲೆಟ್ಟು ಆನಿ ಒಂಜಿ ಮಾಡ ಅಡಿ ಕಟ್ಟದೆ ಅಡಿಯಂಗ ನನ್ನ ಕೆತ್ತಾದು ಮೇಲಾರ ದೊಂಪ ಪಾಡಾದು ಒಂಜಿ ಇಲ್ಲಿ ಕಟ್ಟು ನಂಚಿತ್ತಿನ ಸಂದರ್ಭಡೆ ಅರ್ನ ಕೈಟೆ ಲೋಕಾರ್ಪಣೆ ಮಲ್ಪದಿತ್ತ. ಬಹುಶಃ ಪ್ರತಿ ಒಂಜಿ ಸೇವಾ ಯೋಜನೆಡ್ಲ ನಂಗೆ ಮಾರ್ಗದರ್ಶನ ಕೊರ್ಪಿನಾರು ಪರಮಪೂಜ್ಯ ಸ್ವಾಮಿಲು. ಈ ಪೊರ್ತುಗು ಸೇದಿಂಚಿತ್ತಿನ ಮಾತ ಸಭೆ ಸರ್ವರಿಗೆ ಆಶೀರ್ವಾದದ ಮದಿಪುನು ಕೊರಡು ಒಂದು ಮೋಕೆಡೆ ಭಿನ್ನಾಯ ಮಲ್ತೊಂದುಲ್ಲೆ. ಹರಿ ಓಂ. ನತೋಸ್ಮ್ಯಹಂ ತ್ವಾಕಿಲ ಹೇತುಂ ನಾರಾಯಣಂ ಪೂರುಷಮಾದ್ಯಮವ್ಯಯಂ ಯನ್ನಾಭಿಜಾತಾದರವಿಂದಕೋಶಾತ್ ಬ್ರಹ್ಮಾವಿರಾಸೀದ್ಯತ ಯೇಷ ಲೋಕಃ.
ಜಯತ್ಯಜುಕ್ಷೇಣ ಸುಖಾತ್ಮಬಿಂಬ ಸ್ವೈಶ್ವರ್ಯಕಾಂತಿಪ್ರತತ ಸದೋದಿತ ಸ್ವಭಕ್ತಸಂತಾಪದುರಿಷ್ಟಹಂತ ರಾಮಾವತಾರೋ ಹರಿರೀಶ ಚಂದ್ರಮಾಃ ಯತ್ರ ಯತ್ರ ರಘುನಾಥಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಭಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ ಅನವಧ್ಯಾತ್ಮಚಾರಿತ್ರ್ಯಂ ವಾದಿಖದ್ಯೋತಭಾಸ್ಕರಂ ವಿದ್ಯಾಮಾನ್ಯ ಗುರುಂ ವಂದೇ ವಿದ್ಯಾವಿದ್ಯೋತಭಾಸ್ವರಂ. ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್. ಹರಿಗುರುಭ್ಯೋ ನಮಃ. ಫ್ರೆಂಡ್ಸ್, ಬಲ್ಲಾಳ್ ಬಾಗ್ ಬಿರ್ಬೇರ್ ಕುಡ್ಲ ಸಂಘಟನೆ ಸುಮಾರು 10 ವರ್ಷದ ಬಜಪೇನ್ ಕೇಂದ್ರ ಮಲ್ತೊಂದು ಕುಡ್ಲದ ಒರುಟಿತ್ತಂಡಲ ಆ ಕುಡ್ಲದ ಭಾಗನ ಊರುವರ್ಮೆ ಪರಡಾವುಡು ಪನ್ಪುನ ದೆಸೆಟ್ಟು ಸುಮಾರು 10 ವರ್ಷದ ಕಾರ್ಯಾಚರಣೆಯನ್ನು ಮಲ್ತೊಂದು ಎನ್ನಲೆಕ್ಕಡ 16 ವರ್ಷದಿಂಜೆಂಡು ತೋಜುಂಡು ಅಂಡ್ಲ 10 ವರ್ಷದ ಸಂಭ್ರಮನ ಊರಿಗೂ ಪರಿಚಯ ಮನ್ಪೋಡು ಪನ್ಪುನ ದೆಸೆಟ್ಟಲ ಪನ್ಪುನೆರ್ದಿಲ್ಲ ಸಂಘಟನೆ ಒಂಜಿ ಬಲಿಷ್ಠಾಂಡ ಊರು ಏತ ಬಲಿಷ್ಠಾಪುಣ ಪನ್ಪುನೆತ್ತ ಬಗ್ಗೆ ಆಲೋಚನೆ ಮಲ್ತೊಂದು ಆನಿದ ದಿನಟ್ಟು ಪೆರ್ಮೆದ ನಾಯಕೆ ಉದಯ ಪೂಜಾರಿ ಆರ್ನ ನೇತೃತ್ವಡ್ ಈ ಒಂದು ಸಂಘಟನೆ ಕುಡ್ಲದ ಊರುಡು ಪುಟ್ಟುದು ಅವು ನಮ್ಮನ ತಾಲೂಕು ಕೇಂದ್ರಡ್ಲ ವಿಸ್ತಾರ ಆವುಡು ಪನ್ಪುನ ದೆಸೆಟ್ಟು ಪ್ರಶಾಂತ್ ಪೂಜಾರ್ಲು 2-3 ಜವನೇರು ಕನಕಟ್ಟೊಂದು ಒಟ್ಟು ಸೇರ್ದು ಈ ಒಂದು ಸಂಘಟನೆಯನ್ನು ಮೂಲ ಮಲ್ಪೋಡು ಪನ್ಪುನ ದೆಸೆಟ್ಟು ಪ್ರಯತ್ನ ಮಂತಿನ ಪ್ರಯತ್ನ ಬಹುಶಃ ಒಂಜಿ ಭಗೀರಥ ಪಜ್ಜಾದ ಒರಿದನ್ನು ಪಂಡ್ರೆಗೆ ಬಹಳ ಖುಷಿ ಆಪುಂಡು. ಅವು ಇನ್ನಿತ್ತ ಕಾರ್ಯಕ್ರಮ ನಮಕೊಂಜಿ ಮಲ್ಲ ಮೇಲ್ಗೈ ಒಂಜಿ ಅತ್ಯದ್ಭುತವಾಗಿನ ವಿಚಾರ. ನಮಡ ದೇವರ ಕೊರ್ತನ ಸಂಪತ್ತುಂಡು, ಆ ಸಂಪತ್ತನ್ನು ಸಮಾಜಕ್ಕೆ ಎಂಚ ಕೊರೋಲಿ, ಸಮಾಜದ ವ್ಯವಸ್ಥೆ ಎಂಚ ಬಲಿಷ್ಠ ಮಲ್ಪೋಲಿ ಪನ್ಪುನಿಗೆ ಒಂಜಿ ಮಲ್ಲ ಉದಾಹರಣೆ ಬಿರ್ಬೇರ್ ಕುಡ್ಲ ಸಂಘಟನೆ. ಇನಿ ಕೋಡೇಡು ಸುಮಾರು 10 ಕೋಟಿ 15 ಕೋಟಿ ಕೊರ್ಪುನ್ ಬಂಡ ವಾತ್ ಮಲ್ಲ ಕಿನ್ನೆ ಸಾಧನೆ ಎತ್ತವು, ಅದ್ಭುತವಾಯಿನ ಸಾಧನೆ. ಅವಲ ಏರೆಗೆ ಅತ್ಯಂತ ಕಡು ಬಡತನ ನಡಿಪ್ಪುನ ಒಂಜಿ ಸಮಾಜ ಐಟು ಜಾತಿ ಇಜ್ಜಿ, ಐಟು ಒವೇ ಪಕ್ಷ ಇಜ್ಜಿ, ಒವೇ ಪ್ರಾಂತ ಇಜ್ಜಿ, ಒವೇ ಪಂಗಡ ಇಜ್ಜಿ ಉನೇನು ಮಾತ ಬರಿಕದಿ ಇದು ಒಟ್ಟು ಮಾನವ ಸಮಾಜ ಗಟ್ಟಿ ಆವುಡು ಪನ್ಪುನ ದೇಸೆಟ್ಟು ಏರೆಗೆ ಬಡತನ ಉಂಡು. ಆ ಬಡತನಡು ಒಂಜಿ ಕುಬಲ್ ಕಟ್ಟರೆ ಸಾಧ್ಯ ಇಜ್ಜಿ ಪನ್ಪುನ ಮನಸ್ಥಿತಿ ನಿಪ್ಪುನ ವ್ಯವಸ್ಥೆಯನ್ನು ಬದಲು ಮಲ್ಪೋಡು. ಅಕ್ಲೆಗೆ ಒಂಜಿ ಕುಬಲ್ ಕಟ್ಟದು ಕೊರೋಡು. ಏರೆಗೆ ಮದಿಮೆದ ಭಂಗ ಉಂಡು ಅಕ್ಲೆಗೆ ಆ ಮದಿಮೆದ ಭಂಗಡ ಸಹಾಯ ಮಲ್ಪೋಡು. ಏರು ಶಿಕ್ಷಣ ಪಿರವರು ಇದೇರು ಅಕ್ಲೆಗೆ ಆ ಶಿಕ್ಷಣದ ವ್ಯವಸ್ಥೆಯನ್ನು ಏರ್ಪಾಟ್ ಮಂತು ಕೊರೋಡು. ಈ ಮಾತ ಚಿಂತನೆಲೇನು ಒಟ್ಟು ಕೂಡಾದು ಒಂಜಿ ಸಂಘಟನೆ ಸಮಾಜದ ಬದಲಾವಣೆಯನ್ನು ಮಲ್ಪುಣ್ ಪಂಡ ಅವು ಅತ್ಯದ್ಭುತವಾಯಿನ ಕಾರ್ಯ. ಅವೇನೇ ಪೂಜ್ಯ ನಾರಾಯಣ ಗುರುಕುಲು ಒಂಜಿ ಕ್ರಾಂತಿಕಾರಕ್ಕೆ ಸಂತೆಯಾದ ಸಮಾಜ ಕೊರ್ತನ ಸಂದೇಶದಾದ ಕೆಂಡ ಸಂಘಟನೆಯ ಬಲಿಷ್ಠ ಅಲ್ಲೇನು. ಅವು ಕೇವಲ ಒಂಜಿ ಜಾತಿಗೆ ಸೀಮಿತ ಅತ್ತವು, ಅವು ಇಡೀ ಸಮಾಜಕ್ಕೆ ಸೀಮಿತ, ಇಡೀ ರಾಷ್ಟ್ರಕ್ಕೆ ಸೀಮಿತ, ಇಡೀ ಜಗತ್ತಿಗೆ ಸೀಮಿತ. ಉದ್ದೇಶದ ಆದೈತನ ಐತ ಪಿರವುಡು. ಒಂಜಿ ಕಡೆಟ್ ಬಡತನದ ಬೇಗೆ, ನನ್ನೊಂಜು ಕಡೆಟ್ ವಿದ್ಯೆದ ಸುಳಿ, ಒಂದು ಎರಡ್ಲ ಸಮಾಜಕ್ಕೆ ಮರೀಚಿಕೆ ಆದಿತ್ತನು. ದುಮ್ಮದ ದಿನಕ್ಲೇರ್ ತೂಲೆ ನಿಖಲು ಮಂಜಿ 20-25 ವರ್ಷ ಪಿರಪೋಂಡ ನಮ್ಮ ಹಿರಿಯಾಕ್ಲ ವಿದ್ಯೆಡ್ ಕಮ್ಮಿ ಇತ್ತೇರು. 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಆತ ಪೋಪುನೇ ಬಹಳ ಕಷ್ಟ ಇತ್ತನು. ಆಂಡ 2ನೇ ಕ್ಲಾಸ್ ಓದದ್ದಿನ ನಮ್ಮ ಅಮ್ಮನ ಆಸೆದಾದ ಮಣ್ಣ ಮಗಕ್ಕೆ ವಿದ್ಯೆ ಕೊರೋಡು, ಎನ್ನ ಮಗಳಿಗೆ ವಿದ್ಯೆ ಕೊರೋಡು. ಅವಕ್ಕೆ ಬಿತ್ತ ಕುಡ್ಕ ಮಾರ್ದಾಂಡಲ ಕಡೆಗೆ ದಾಲ ಇಜ್ಜಿ ಬಂದಾಂಡಲ ಮುಂಕುದ ಮುತ್ತೇ ಸನ ಅಂದಾದ ಪನ್ಪ ಅವೇನು ಮಾರ್ದಾಂಡಲ ಬಾಲೆಗೆ ವಿದ್ಯೆ ಕೊರಡು ಪನ್ಪುನ. ಈ ಒಂಚ ಕಾಲದ ಗತಿನ ನಮ್ಮ ಆಲೋಚನೆ ಮಲ್ತಂಡ ಆ ಕಾಲ ಏತ್ ಕಷ್ಟ ಇತ್ತನು. ಈ ಕಾಲ ನಮ್ಮ ಸುಕಟ್ಟುಲ್ಲ ದೇ ಪಂಡ ಈ ಫ್ರೆಂಡ್ಸ್ ಬಲ್ಲಾಳ್ ಬಾಗ್ ಪನ್ಪುನ ಒಂಜಿ ಮಲ್ಲ ಸಂಘಟನೆ ಬಿರ್ಬೇರ್ ಕುಡ್ಲ ರೀತಿಯ ಪರಿವರ್ತನೆ ಅದು ನಮ್ಮ ಒಟ್ಟಿಗೆ ಉಂಡು ಪಂಡ ಇನ್ನು ಒಂಜಿ ಶಕ್ತಿ ಉಂಡು. ನಮಕ್ ತೊಜಿಪಾಯರಿಗೆ ಒಂಜಿ ಮಾರ್ಗ ಉಂಡು. ಸಂವಿಧಾನ ಪತ್ತೊಂದು ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಸಂವಿಧಾನ ಪತ್ತೊಂದು ಒಂಜಿ ಬೇರೆಲ್ ತೊಯ್ಪಾವೇರು ದಿಕ್ಸೂಚೀನ್ ಭವಿಷ್ಯಗೆ ಒಂಜಿ ದಿಕ್ಕುಂಡು ಈ ದೇಶಡ್ ಅಂಚಾದ
ಆ ಸ್ಥಿತಿನ ನಮ್ಮ ಆಲೋಚನೆ ಮಲ್ತಂಡ ನಮಕಿನಿ ಸ್ಥೈರ್ಯ ಉಂಡು, ಧೈರ್ಯ ಉಂಡು, ನಮಕೊಂಜಿ ಪೆರ್ಮೆ ಉಂಡು, ಬೇರೆ ಬೇರೆ ಕುಡ್ಲ ಸಂಘಟನೆ ನಮ್ಮೊಟ್ಟಿಗೆ ಉಂಡು. ಐಟ್ಲ ಬಜೆಪದ ಘಟಕ ಈತ ಗಟ್ಟಿಯಾದ ಬುಳೆತನ ಮಂಡ ಪ್ರಶಾಂತ್ ಕೆಂಜಾರು ಖಾನ ಅರೆಗೊಂಜಿ ತಾತಿ ಕೊರಡು ದೇಗ ಮಂಡ ಅದ್ಭುತವಾಯಿನ ಸಂಘಟಕ್ಕೆ ಈತು ವರ್ಷವರಿಯ ಸಂಘಟನೆ ನಡಪಾವುಡು. ಈತು ಜನನ ಒಟ್ಟಿಗೆ ಪದ ನೋಡು ಅವಲ ಜವನೇರೇನು ಈತು ಜವನೇರೇನು ಒಟ್ಟಿಗೆ ಮಲ್ಪೋಡು ಉನೇನು ಮಾತ ಮಲ್ತೊಂದು ಪೋಪುನ ಕೆಲಸಾಡು ಈ ಪಜ್ಜಲ್ ಉಂಡು ತೂಲೆ ಅವು ಅದ್ಭುತವಾದ ನಿಶಾನಿ ತೋಜಾವನ ಪಜ್ಜಲ್ ವೇದಿಕೆ ನೀನು ದಿಂಜ ಜನ ಉಲ್ಲೇರು ಬೆತೆ ಬೇತೆ ವಲಯಡು ಸಾಧನೆ ಮಂತಿನಕಲು ಬೆತೆ ಬೇತೆ ವ್ಯವಸ್ಥೆಡು ಕೀರ್ತಿ ಪಡೆಯಿನಕಲು ಈ ಒಟ್ಟು ವ್ಯವಸ್ಥೆದ ದೃಷ್ಟಿದಾದ ಒಂದು ಕೇಂದ್ರ ಸಮಾಜ ಸ್ಥೈರ್ಯನು ಹೊಂದೋಡು, ಸಮಾಜ ಧೈರ್ಯನು ಹೊಂದೋಡು, ಸಮಾಜ ಗಟ್ಟಿ ಆವಡು ಅರ್ಥಾತ್ ಸಂಘಟನೆ ಆವಡು, ಸಂಘಟಿತ ಆವಡು. ಆ ದೃಷ್ಟಿದು ಈ ಕಾರ್ಯಕ್ರಮ ನಿರಂತರ ಒಂದು ಬೈದಂಡು ಇಂಕಲು ಆ ಯೋಜನೆದ ವ್ಯವಸ್ಥೆನ ದೈನಂದಿನ ಬದುಕಡು ಅರ್ಥ ಮಲ್ತೊಂದು ಪೋಪ ಅತ್ಯದ್ಭುತವಾದ ಕರ್ತವ್ಯ ಲಾಪುಣು ಏತ್ ಮಂಗಡು ಉಂಡು ಸಮಾಜ ಆ ಭಂಗಗೆ ಎಂಚ ಸ್ಪಂದಿಸಾವಲಿ ಈ ವಿಷಯ ಮಾತ ಒಟ್ಟು ಮನ ಚಿಂತನೆ ಮಲ್ತೊಂದು ಇಲ್ಲು ಕೊರ್ಪುನಿ ಮಂಡ ಇಂಗ್ಲು ಒಂಜಿ ಇಲ್ಲನ್ನು ಉದ್ಘಾಟನೆ ಮಂಟ ಕುಡುಪುದಲ್ಪ ಆ ಇಲ್ಲನ್ನು ತೂಯ್ಯ ನಮ್ಮ ಸಾಮಾನ್ಯವಾದ ನಮಗೆ ದಾದಾಪುಂಡು ಮಂಡ ಒಂಜಿ 10 ಲಕ್ಷ ಇತ್ತು ಇಲ್ಲ ಕಟ್ಕೊರೋಲಿ ಮಲ್ಲ ವಿಷಯ ಹತ್ತೊಂದು ಅಂಡ ಆ 10 ಲಕ್ಷದ ಪಿರವು ಇಪ್ಪನ ಶ್ರಮ ಉಂಡು ತೂಲೆ 100 ರೂಪಾಯಿ 50 ರೂಪಾಯಿ ಈ ಸಂಘಟನೆ ಬೇರ್ಪಾಡಿಡು ಏರ್ಲ ಕೋಟ್ಯಾಧಿಪತಿ ಇಜ್ಜೇರು ಏರ್ಲ ಮಿಲಿಯಾಧಿಪತಿ ಇಜ್ಜೇರು ಮಂತ ರಿಕ್ಷಾಡು ಕರ್ತವ್ಯ ಮನ್ಪುನಕಲು ಲಾರಿಡ ಬಸ್ಟ ಬೆನ್ಪುನಕಲು ಕಟ್ಟಡದ ಕೆಲಸದ ಕರ್ತವ್ಯಗಾರೇರು ಮುಕುಲ್ ಮಾತ 10 ರೂಪಾಯಿಡು ಬೆನ್ಪುನಕಲು ಆ 10 ರೂಪಾಯಿಡು 1 ರೂಪಾಯಿನ ಒರಿತದ ಸಮಾಜ ಕೊರ್ಪೆರತೆ ಈ ಕೀರ್ತಿದ ಒಂಜಿ ಪೊಲಬುನು ಸಮಾಜಗ ಮಲ್ತದೀನಿ ಸಮಾಜನ ಸುಸ್ಥಿರ ಮಲ್ಪುನ ಒಂಜಿ ಕರ್ತವ್ಯಡು ಫ್ರೆಂಡ್ಸ್ ಬಲ್ಲಾಳ್ಬಾಗ್ ಬಿರ್ಬೇರೆ ಕುಡ್ಲ ಸಂಘಟನೆ ಉಂಡು ಬಂಡ ಐಕು ಬಂಜಿ ತಾಟಿ ಕೊರೋಡೆ ದೇಗ ಮಂಡ ಅವು ನಮ್ಮ ಕರ್ತವ್ಯ ಚಾರ್ವಾಕ್ಯ ಒಂಜಿ ಕಡೆ ಪನ್ಪೆ ಋಣಂ ಕೃತ್ವಾ ಘೃತಂ ಪಿಬೇತ್ ಬಂದ್ ಸಾಲ ಮಲ್ತು ದಾಂಡಲ್ಲ ತುಪ್ಪ ತಿನ್ಲಾನ್ ಈ ತುಪ್ಪ ತಿನ್ನೋಡು ಪಂತಿನ ಉದ್ದೇಶದಾಯ ಬಂಡ ಈ ಗಟ್ಟಿ ಆಲಾನ್ ಆಯ್ ದೇವರೇ ನಮ್ಮುಜಿ ಹಾಗೆ ದೈವತ್ವದ ಬಗ್ಗೆ ಅರಿವೇ ಇಜ್ಜಿ ಕಲ್ಪನೆನೇ ಇಜ್ಜಿ ಆಯ್ ಪನ್ಪು ನೀ ಸಾಲ ಮಲ್ತು ದಾಂಡ ತುಪ್ಪ ತಿನ್ನೋಡು ದಾಯಿಗ್ ದೇಹ ಗಟ್ಟಿ ಆವಡು ಶರೀರ ಗಟ್ಟಿ ಆವಡು ಶರೀರ ಮಧ್ಯಂ ಖಲು ಧರ್ಮ ಸಾಧನಂ ಬಂದು ಜ್ಞಾನಿಲು ಪನ್ಪೇರು ಶರೀರ ಇತ್ತನ ಮಾತ್ರವೇನು ಮಲ್ಪೇರೆ ಆಪುನಿ ಅಪನಗ ಶರೀರ ಇತ್ತುಂಡ ದೇವರ ಪನ್ಪುನ ಅಸ್ತಿತ್ವಲ್ಲ ತೊಯ್ಪಾವಲಿ ದೇವರ ಪನ್ಪುನ ಒಂಜಿ ಸ್ವರೂಪಲ್ಲ ನಂಗೆ ತೊಯ್ಪಾದ ಕೊರೋಲಿ ಈ ಕರ್ತವ್ಯಲೇಡು ಈ ಶರೀರ ಮನ್ಪುನ ಒಂಜಿ ಮಲ್ಲ ಯಾನ ಅವೇನು ಪಸೊಂದು ಪನ್ಪುಂಡು ಆ ಸುಭಾಷಿತ ಪರೋಪಕಾರಾಣಿ ವಹಂತಿ ನದ್ಯ ಪರೋಪಕಾರಾಣಿ ದುಹಂತಿ ಗಾವಃ ಪರೋಪಕಾರ ಇದಂ ಶರೀರಂ ಪಂಡದು ಕಡೆಗೆ ಮನ್ಪುಂಡು ಆ ಶರೀರದ ಅರ್ಥನ್ ಮನ್ಪುಂಡು ಪರೋಪಕಾರಗಿಪ್ಪುನ ಶರೀರನ್ ಅಪನಗ ಪರೋಪಕಾರಗಿಪ್ಪುನ ಶರೀರನ ಎಂಚ ಸದುಪಯೋಗ ಮಲ್ಪೋಲಿ ಅವು ಸಂಘಟನೆಡು ಸೇರಿದು ಸಂಘಟನೆದ ಒತ್ತು ಮಲ್ತೊಂದು ಸಂಘಟನಾತ್ಮಕವಾಗಿನ ವ್ಯವಸ್ಥೆಯನ್ನು ಗಟ್ಟಿ ಮಲ್ತೊಂದು ಅವಳು ಈ 10 ಪಜ್ಜಲೇನು ಒಟ್ಟು ಮಲ್ತೊಂದು ಒಂಜಿ ಮಲ್ಲ ನಿಧಿ ಮಲ್ತದು ಸಮಾಜ ಕೊರ್ಪುನಿ ಬಂಡ ಅವು ಮಲ್ಲ ಕಾರ್ಯ ಈ ಮಲ್ಲ ಕಾರ್ಯಡು ದೇವರ ದಯ ಉಂಡು ದೈವ ಸಹಾಯ ಉಂಡು ಸಮಾಜದ ಪೂರ್ಣ ರೀತಿಯ ಬೆಂಬಲ ಉಂಡು ಒಂದು ಮಾತು ಸೇರ್ದು ಇನಿ ಈ ಸಂಘಟನೆ ಬಲಿಷ್ಠವಾದ ಬುಲೆ ಒಂದುಂಡು ಇಂಕಲ್ನ ಅಪೇಕ್ಷೆ ಇತ್ತಂಡು ಈ 10ನೇ ವರ್ಷ ಬತ್ತನು ಸಂಘಾಗ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಬರ್ಪುಣು ಮನ್ಪುನ ಒಂಜಿ ನಿರೀಕ್ಷೆ ಇತ್ತಂಡು ಆಂಡ ಬೈದಿಜ್ಜಿ ಬರ್ಪಿ ವರ್ಷ ಅಂಡಲ್ಲ ನಮ್ಮ ಒಂಜಿ ಆಸೆ ಈತ ಭಾರಿ ಪೊರ್ಲುದ ಕೆಲಸ ಮಲ್ಪುನ ಈ ಸಂಘಟನೆಗೆ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಯಾನ್ ಜಿಲ್ಲೆಡ್ಕೆ ಎನ್ನತ್ತು ರಾಜ್ಯಡ್ಕೆಯನ್ನು ಆ ರಾಜ್ಯದ ಪ್ರಶಸ್ತಿ ಬರಡು ಬಂದು ಅಪೇಕ್ಷೆ ಉಂಡು ದೇಗ ಒಂದು ಕೇಂಡ ಐಟು ಒಂಜಿ ಸ್ವಾರ್ಥ ಉಂಡು ದಾಯಿಗೆ ಸ್ವಾರ್ಥ ತುಲೆ 2-3 ಜವನೇರು ಸೇರಿದು ಒಂಜಿ ಕಣ ಕಟ್ಟುವೇರು ಸಮಾಜ ಎಡ್ಡೆ ಆವಡು ಸಮಾಜಕ್ಕೆ ಬಲ ಕೊರಡು ಸಮಾಜಕ್ಕೆ ಬಲ ದಿಂಜಾವಡು ಆ 2-3 ಜವನೇರು 10 ಜವನೇರು ಏನು ಸೇರ್ಸಾದ್ ನಮ್ಮನ ಚೌಕಿದಾರ್ ಚಂದ್ರು ಉಲ್ಲೇರಿ ಎಂಕಲ್ನ ಒಂಜಿ ಅದ್ಭುತವಾಯಿನ ಸಂಘಟನೆ ಮಲ್ಪುನ ಒಂಜಿ ನಾಯಕಿ ನಮ್ಮ ಒಟ್ಟಿಗೆ ಉಲ್ಲೇರು ಆರು ನ್ಯಾಯವಾದಿಲ್ಲ ಸಹನಾ ಕುಂದರ್ ಉಲ್ಲೇರು ನನ್ನದ ಒಂಜಿ ಸಮಾಜದ ಮುಂಚೂಣಿದ ನಾಯಕಿ ಮುಕುಲೇನ ಬಗ್ಗೆ ಮಾತ ನಮಗೆ ಯೋಚನೆ ಮಲ್ಪುನಾಗ ಆಲೋಚನೆ ದಾದವರ್ಪುನಿ ಬಂಡ ವಾ ಕರ್ತವ್ಯಗಳ ಇಲ್ಲ ಬಿಡ್ದು ಇಲ್ಲದ ಬೇನೆ ಬೇಸರನ್ನ ಬರಿಕದೀದು ಸಮಾಜ ಜೋಡಿಸಾವೇರು
ಕರ್ತವ್ಯಲೇನು ಸಮಾಜಕ್ಕೆ ಸಮರ್ಪಣೆ ಮಲ್ಪುವೇರು ಈ ದೃಷ್ಟಿಡ್ ಮೊಕ್ಳಿಗೆ ಮಾತಾ ದೇವರದಯ ದಿಂಜಿದ್ ಬರಡು ಒಂದು ನಮ್ಮ ಆಸೆ ಮಲ್ಪುನು ಒಂಜಿ ಸಂಘಟನೆ ಈ ವ್ಯವಸ್ಥೆ ಸಾಗೋಡು ಅಂಡ ಉದಯ ಪೂಜಾರ್ಲೇನ ಪುದರ್ ಉಂಡಾಯ್ತ ಬೆರ್ಪಾಡಿಡ್ ದೇಗ ಬೆರ್ಪಾಡಿಡ್ ಆ ಪುದರ್ ಉಂಡು ಒಂದು ಕೇಂಡ ಸಂಪನ್ಮೂಲ ಕ್ರೋಢೀಕರಣ ಆವಡು ಪಂಡ ತಾಕತ್ತು ಬೋಡು ಆ ತಾಕತ್ತನ್ನು ನಮ್ಮ ಕ್ರೋಢೀಕರಣ ಮಲ್ಪೋಡು ಸಮಾಜದ ಕೀರ್ತಿ ಬೋಡು ಇತ್ತೆ ನಮ್ಮ ನಾರಾಯಣ ಗುರುಕುಲನ ಬಗ್ಗೆ ನಮ್ಮ ಇನಿ ಪಾತೇರ್ಬಾ ಆ ಕಾಲದ ಏನು ಚೆಪ್ಪೇದನ್ನು ಆ ಕಾಲಡಾರು ಕೇರಳದ ಬತ್ತದ ಕರ್ನಾಟಕನ ಇಡೀ ಸಂದರ್ಶನ ಮಲ್ತದ ಇಡೀ ಭಾರತ ಸಂಚಾರ ಮಲ್ತೇರ್ ಬಂಡ ಆ ಕಾಲ ಏನು ಚೆಪ್ಪು ಸಾಧ್ಯನಾ ನಮಗೆ ಎನ್ನೇರ ಸಾಧ್ಯನಾ ಇನಿ ಬಸ್ ಉಂಡು ಎಲೆಕ್ಟ್ರಿಕ್ ವಾಹನ ಬೈದುಂಡು ಪೂರ ರಿಮೋಟಡ್ ಪೋಪುನ ಕಾಲ ಬೈದುಂಡು ವಿಮಾನ ಉಂಡು ಆ ಕಾಲಡ್ ದಾದ ಇತ್ತಂಡು ನಡ್ತೊಂದು ಪೋಪುನ ಒಂಜಿ ಪರಿಸ್ಥಿತಿ ಇತ್ತಂಡು ಬಂಡಿ ಉಗಿ ಬಂಡಿ ಬಂದ್ಮುನೆಲ್ಲ ಬೊಕ್ಕ ಪ್ರಾರಂಭ ಆಯ್ನಿ ಅಪಗ ಬೋರ್ದ ಗಾಡಿ ಇತ್ತಂಡು ಬೋರ್ದ ಗಾಡಿಲ್ಲ ಬೊಕ್ಕ ಪ್ರಾರಂಭ ಆಯ್ನಿ ಆ ಕಾಲಡ್ ದಾಲ ಇತ್ತಿಜ್ಜಿ ಆ ಕಾಲದ ಶ್ರಮ ಎಂಚೆ ಇಪ್ಪು ಐನ್ ಮಾತ ನಮ್ಮ ಎನ್ನುಂಡ ಇನಿ ನಮ್ಮ ಸುಖಿ ಜೀವನಡುಲ್ಲ ಮಂತ ದೇಶ ಅಲ್ಲ ತತ್ತರಿಸೊಂದಿಪ್ಪುನ ಕಾಲಗಟ್ಟಡಿ ಈ ಮಧ್ಯರಾತ್ರಿ ಇಡ್ಲ ವಾ ಚಿಂತೆ ಲಜ್ಜನ್ನೆ ನಿಶ್ಚಿಂತೆಡ ಅವಳು ಬಾಂಬು ಬೂರಾಡು ಮೂಲು ಬಾಂಬು ಬೂರಾಡು ಮೂಲು ದಾಲಾಬುಜು ಅನ್ಪುನ ಒಂಜಿ ಬದುಕದ ಭವ್ಯವಾಯಿನ ಭಾರತನ ಕಠದಿನ ಈ ದೇಶದ ನಮ್ಮ ಖುಷಿಯಾದ ಈ ಒಂಜಿ ಸಂದರ್ಭಡು ಉಲ್ಲ ಮಂಡ ಏತ ಮಲ್ಲ ಭಾಗ್ಯವಂತಿಯರು ನಮ್ಮ ಪಂಡದ ನಮ್ಮ ಎನ್ನೋಡು ಅಂಚಿತ್ತಿನ ಒಂಜಿ ಭಾಗ್ಯದ ಕಾಲ ಪನ್ವೇರು ಎಲ್ಲೆ ಸ್ವಾಮಿಲ ಇರ್ನ ಕೊಡುಗೆ ಅತ್ತವು ಬಿರ್ವೇರು ಕುಡ್ಲದ ಕೊಡುಗೆ ಎಲ್ಲ ಹತ್ತು ಅವು ಅಕಲ್ನುಂಡು ಮೊಕಲ್ನುಂಡು ದುಮ್ಮುದ ಅಕಲ್ನುಂಡು ಏರೇರ್ನ ಪುದಾರ ಪನ್ವೇರು ಬಟ್ ಮಾತಿರ್ನೆಲ್ಲ ಕೊಡುಗೆ ಇತ್ತಂಡಲ್ಲ ಇನಿ ನಮ್ಮ ಒಂಜಿ ಖುಷಿ ಇಟ್ಟುಲ್ಲ ತೂಲೆ ಬೇತಕ್ಲೆ ಖುಷಿ ಇಜ್ಜಿ ಅಮೇರಿಕದಕ್ಕಲು ಇತ್ತೆಲ್ಲ ಯೋಚನೆ ಮನ್ಪುನಿ ನಾನು ಊರಿಗೆ ಅಪ್ಪ ಒಪ್ಪೇನು ದುಬೈಡ್ ಇತ್ತಿನ ಯೋಚನೆ ಮನ್ಪುನು ಊರಿಗೆ ಅಪ್ಪ ಕಡ ಬಿಡುವೇರು ದೇಪಂಡ ಶಾಶ್ವತ ಸ್ಥಿತಿ ಇಜ್ಜಿ ಅವಳು ಮೂಲ ಖುಷಿ ಉಂಡು ಮೂಲ ನೆಮ್ಮದಿ ಉಂಡು ಈತ ಪೊರ್ಲ ಗಂಟೆದ ಒಂಜಿ ವೇದಿಕೆಡು ಎಂಕುಲು ಕುಲುದು ಆರಾಮಡ್ ಪಾತಿರೊಂದುಲ್ಲ ನಿಕುಲು ಬಹಳ ಮನಸ್ಸಿಡು ದಾಲ ಭಾರ ಇಜ್ಜಂದಕ್ಕೇನೊಂದುಲ್ಲ ಇತ್ತೆ ಜೋಕುಲ್ನ ನೃತ್ಯ ವೈಭವ ತುಯ್ಯ ಡಾನ್ಸ್ ಕ್ರ್ಯೂ ಐಟು ಒಂಜಿ ಆ 10 ವರ್ಷದ ಕಿನ್ಯ ಪರಿಚಯ ಮಂತೀರ ಆ ಜೋಕುಲು ಪಂಡ ಅಕಲ್ನ ಮನಸ್ಸಿಗೆ ಅವು ಪ್ರೇರಣೆ ಅಣತೂಲೆ ದಾದ ಪ್ರೇರಣೆ ಉದೇನು ಎಂಗುಲು ಪರಿಚಯ ಮಲ್ತದ್ದು ಕೊರೋಡು ಸಮಾಜಕ್ಕೊಂದು ಗೊತ್ತಾವಡು ಕೇವಲ ಎಂಗಲ್ಲ ನೃತ್ಯ ತೂಪುನಿ ಮಾತ್ರ ಅತ್ತು ಈ ಸಂಘಟನೆ ಮಲ್ತನ ಸಾಧನೆಲ ಸಮಾಜಕ್ಕೆ ಪರಿಚಯ ಆವಡು ಪನ್ಪುನ ದೃಷ್ಟಿ ಅವೆಲ್ಲ ನಮಕ್ ಪಜ್ಜ ತೊಯ್ಯಪಾಯರು ಈ ಮಾತ ಒಟ್ಟು ವಿಷಯಡು ಈ ಫ್ರೆಂಡ್ಸ್ ಬಲ್ಲಲ್ ಬಾಗ್ ಬಿರ್ಬೇರ್ ಕುಡ್ಲ ಸಂಘಟನೆದ ಪಜ್ಜನ ಬಜಪೆದ ಊರುಡು ಒಂದೊಂಜಿ ಕೇಂದ್ರ ಮೈದಾನ ಪಂಡ ಒಂದೊಂಜಿ ಭಾರಿ ಶಕ್ತಿವರ್ಧಕ ಮೈದಾನ ದೇ ಪಂಡ ಮೂಲ ಶಾರದೆ ಕುಲ್ಲುವಲ್ ಅಂಚಿತ್ತಿನ ಒಂಜಿ ಶಾರದಾ ಮಾತೆ ಕುಲ್ಲುದು ಈ ವೇದಿಕೆಡು ನಿರಂತರವಾದ ಧರ್ಮ ಕಾರ್ಯಲಾಪನ ಒಂಜಿ ಪುಣ್ಯದ ಜಾಗ ಅಂಚಿತ್ತಿನ ಜಾಗಡು ಇನಿ ದಶಮ ಸಂಭ್ರಮ ನಡತೊಂದುಂಡು ನಮ್ಮ ಅಪೇಕ್ಷೆ ಇಪ್ಪುನು ಮುಕ್ಳಿಗೆ ತೆರಣ ದಿಂಜಾವುಡು ನಮ್ಮ ದೀಪ ಪೊತ್ತಾಯಿನ ದೀಪಡಿ ಎಣ್ಣೆತ್ತಿನ ಮಾತ್ರ ನಂದಾಲ ಅರ್ಲೊಂದಿಪ್ಪುಂಡು ನಮ್ಮ ಮಾತ ಸೇರ್ದು ನನಾತು ತಾಕತ್ತು ಮಕ್ಕಳಿಗೆ ಕೊರಿಯಾಡ ಮಕ್ಕಳು ದೇಶನೇ ಕಟ್ಟೇರೆ ಗಟ್ಟಿ ಆವೇರೆ ಸಾಧ್ಯತ್ತಿನ ಒಂಜಿ ಸಂಘಟನೆ ಉಂಡು ಆತ ಬಲಿಷ್ಠ ಆವೇರೆ ಸಾಧ್ಯ ಉಂಡು ನಿಕ್ಕ ನಮ್ಮ ತೆರಣ ಬಹಳ ಅಗತ್ಯ ಉಂಡು ಎಂಗುಲು ದಿಂಜ ಸಂಘಟನೆಡು ಉಲ್ಲ ದಿಂಜ ಸಂಘಟನೆದ ಕಾರ್ಯಡುಲ್ಲ ನಿರಂತರ ಐತ ಓಡಾಟಡಿಪ್ಪುವ ಕೆಲವು ವ್ಯವಸ್ಥೆಯನ್ನು ನಮಗೆ ತೂನಾಗ ಕಣ್ಣುಡು ನೀರು ಬರ್ಪುಣಿ ನಾನು ಸಂತೆ ಅದು ಬುಲಿಪೆರವಲ್ಲಿ ಆಂಡ ಕಣ್ಣುಡು ನೀರು ಬರ್ಪುಣಿ ಮರನಿ ಇಂಚಿಪ್ಪ ಒಂಜಿ ತಿಂಗೊಲ್ದ ಪಿರವಡು ಒಂಜಿ ಊರಿಗೆ ಪೋಯ ಬೆಂಗಳೂರದ ಒಂಜಿ ಹಳ್ಳಿ ಅವಳೊಂಜಿ ಇಲ್ಲು ತೂಯ್ಯ ಅವಳು ಸಂಘಟನೆ ಇಜ್ಜಿ ಎಂಗಲ್ನ ಐಗೆ ಬೋಡಾಪನ ವ್ಯವಸ್ಥೆ ಇಜ್ಜಿ ಅಂಡ ಇಲ್ಲು ತೂಯ್ಯ ಇನಿಕಲ ತೊಟ್ಟೆದ ಪ್ಲಾಸ್ಟಿಕ್ದ ಇಲ್ಲಡು ಆ ಅಪ್ಪೆ ಐಟ್ಲ ಒಂಜಿ ಬಾಲೆ ಉಲ್ಲಾಲ್ ಆತ ಪೊರ್ಲ ಗಂಟೆಡು ಕಲ್ತೊಂದು ಉಲ್ಲಾಲ್ ಅಲ್ಪಡ್ದು ಎಂಗಲ್ಲ ಊರ್ದಕ್ಲೆ ಕೆಲವರಿಗೆ ಫೋನ್ ಮಾಡ್ತದ್ದು ಸಂಘಟನೆ ಹಿಡಿತಿನಕ್ಲೇನೊಂದು ಕೊಂಚ ದಾದಾಲ್ನ ಮಲ್ಪೋಡು ನಮ್ಮ ಪಂಡದು ಕೇವಲ ನಮ್ಮ ತೆರಿಪಾಯಿನಿ ಅಂಡ ಇನಿ ಅದ್ಭುತವಾದ ಕಾರ್ಯ ಆಪುಂಡು ಪಂಡ ಅಂಚಿನ ಒಂಜಿ ಖುಷಿ ನಮಕುಂಡು ನಮಕ್ ದಾದಾತನ ಮನ್ಪುನ ಮುಖ್ಯತ್ತು ಸಮಾಜಕ್ಕೆ ತುಡಿತ ಉಂಡು ತೂಲೆ ಈ ಜವನೇರಡ ಅವು ನಮಕ್ ಬಹಳ ಖುಷಿ ಎಂಕಲ್ನ ಒಂಜಿ ಕರೆಕ್ ಅಕಲ್ನ ತಾಕತ್ತು ಅಕಲ್ನ ಸಮಯನ ಅಕಲ್ನ ಪೊರ್ತುನು ಪೂರ ತ್ಯಾಗ ಮಲ್ತದೆ ಆ ಕರ್ತವ್ಯನ ಮಲ್ಪುವೇರು ಅಂಚಿನ ಒಂಜಿ ಕೀರ್ತಿ ನಮಕ್ ಉಂಡು ಒಂದು ಸಂಘಟನೆ ದಾವರ ತೆಗೆದೀನಿ ನಮ್ಮ ಸಾಧನೆ ಮಲ್ತದೀನಿ ಅಂತ ಸಂಘಟನೆ ಅವೇನು ನಡಪಾವೊಂದು ಬೈದುಂಡು ಅಂಚಾದು ಇನಿ ದಶಮ ಸಂಭ್ರಮದ ಈ ಪುಣ್ಯ ಪರವಡು ಬಿರ್ವೇರ್ ಕುಡ್ಲ ಫ್ರೆಂಡ್ಸ್ ಬಲ್ಲಾಳ್ ಬಾಗ್ ಬಿರ್ವೇರ್ ಕುಡ್ಲ ಸಂಘಟನೆ ಬಜಪೆದ ಕೇಂದ್ರಡು ಅತ್ಯಂತ ವೈಭವಯುತವಾದ ಸಂಘಟನೆ ಬೆಳಗಡು ನನ್ನ ಭವಿಷ್ಯದ ಬೊಳ್ಳಿ ಪರ್ವದ ಉಚ್ಚೇಗ ಪೋಪುನ ಕಾಲಘಟ್ಟ ಉಂಡು ಮುಗ್ಲೆಗ್ ಅವು ಅತ್ಯದ್ಭುತವಾದ ಒಂಜಿ ಪಜ್ಜವಾದ ಮೂಲು
நடை உரடு கைத்தாள் அப்பே ಕಟೀಲ್ದ ಉಲ್ಲಾಲ್ದಿ ಉಲ್ಲೇರು 6 ಮುಲ್ತೂರ್ದೇ 6ನ ಕಾರ್ಯಕ್ರಮ ಆಪಿನಿ ಅಂಚಾದಿ ಇನ್ನೊಂಜಿ ಪೊರ್ಲ ಗಂಟೆದ ಜಾಗ ಒಂಜಿ ಕಾಲಡ್ ಕ್ರಾಂತಿದ ಕಿಡಿ ಆಯಿನ ಜಾಗ ಒಂದು ಅಂಚಿತ್ತಿನ ಜಾಗಡ್ ಬೇರೆ ಬೇರೆ ಕೂಡಲ ಸಂಘಟನೆ ಬಜಪೆದ ಘಟಕ 10ನೇ ವರ್ಷದ ದಶಮ ಸಂಭ್ರಮನ ಮಲ್ತದು ನೂತನೆ ಸೇವಾ ಯೋಜನೆ ಅವಿನ ಕೊರ್ಪುನ ಒಂಜಿ ಮಲ್ಲ ಇರಾದೆಡುಲ್ಲೇರು ಈ ಯೋಜನೆ ಶತಸಹಸ್ರ ಆವಡ್ ದಿಂಜ ನಮನ ಬಂಧುಲೆಗೊಂದು ಆಶ್ರಯ ಆವಡ್ ಅಕಲ್ನ ಬದುಕಡು ಉದೊಂಜಿ ಮಲ್ಲ ಸೊತ್ತಾದ ಅಕಲ್ನ ಬದುಕಡು ಇಪ್ಪಾಡು ದೆತೊನ್ನ ಸಮಾಜ ಪುನರಪಿ ತಿರುಗದು ತೂನಾಗ ನಮನ ಪಜ್ಜ ಆತ ಗಟ್ಟಿ ಪೋಡು ಅವು ಮೊಹರಾದಿ ಪೋಡು ಪನ್ಪೇರು ಆ ದೃಷ್ಟಿಡು ನಮ್ಮದಾದ ದೆತೊನ್ನುವ ನಮಲ ನೆತ್ತ ಒಟ್ಟಿಗೆ ಸೇರಿ ಆಡ ನನಾತ್ ಸಂಭ್ರಮಲು ಜಾಸ್ತಿ ಆಪುಂಡು ಅವು ಮಾತ ಸಮಾಜದ ಉಲೈ ಉಪ್ಪಾಡು ಒಂದು ಪನ್ನೊಂದು ನೆತ್ತ ಪಿರವುಡು ಬೆನ್ಪುನ ಕೆಲವೆರ್ನ ಪುದಾರ್ ಗೊತ್ತುಂಡು ಕೆಲವೆರ್ನ ಪುದಾರ್ ಗೊತ್ತಿಜ್ಜಿ ಆ ಜವನೇರೇನು ತೂನಾಗ ಅಕಲ್ನ ಮೋನಡಿಪ್ಪುನ ಐಸರನ್ ತೂನಾಗ ಇಂಕುಲು ಇಂಚಿನ ಕೆಲಸ ಮಲ್ತೊಂದುಲ್ಲ ಮನ್ಪುನ ಆ ಪೆರ್ಮೇನ ಅಕಲ್ನ ಬಾಯಿಡಿ ಕೇರ್ನಾಗ ಕೊಂಡಾಟ ಆಪುಂಡು ಒಂಜಿ ಬಾಲೆನಪ್ಪೆ ಮುದ್ದು ಮಲ್ತದು ತರ್ಕದು ತಾನು ಜಕ್ಕೇಳ್ಳೆ ಪಾಡ್ದು ಆ ಬಾಲೆದ ಮೋನೆ ತು ಎಲ್ಡ ಅಲ್ಲಿ ಕನಕಟ್ಟು ಅಲ್ಲಿಗೆ ಆ ಬಾಲೆದ ಮೋನೆನ್ ತೂದು ಎನ್ನ ಬಾಲೆ ಅಂಚಾಪೆ ಎನ್ನ ಬಾಲೆ ಇಂಚಾಪೆ ಅಲ್ಲಿ ದಾದ ಮನಸ್ಸುಡು ಎನ್ನುವಲ್ಲ ಅಪ್ಪೆ ಅವು ಬಾಲೆದ ಹಣೆಟ್ ಪಡಿಮೂಡುಣಿಗೆ ಬಾಲೆ ಅವು ಅಂಚಿನೆ ಆಪುಣಿಗೆ ಐಕ್ ಶಿವಾಜಿ ಮಹಾರಾಜರ ಉದಾಹರಣೆ ಉಲ್ಲೇರು ಐಕ್ ನಮನ ಕೋಟಿ ಚೆನ್ನಯ್ಯರು ಅವಳಿ ವೀರೇರು ಅಕಲು ಉದಾಹರಣೆ ಉಲ್ಲೇರು ನಮ್ಮನ ಕೈತಲ್ದ ಕಿನ್ನಿಗೋಳಿಡು ಪಡಿಮೂಡಿನ ಕಾಂತಾಬಾರೆ ಬುದಾಬಾರೆ ಅವಳಿ ವೀರೇರು ಅಕಲು ನಮ್ಮ ಕಣ್ಣೆದುರುಲ್ಲೇರು ನನ್ನ ಕಂಬೇರ್ಲುಲ್ಲೇರು ಬಾರೇರ್ಲುಲ್ಲೇರು ಅತ್ಯಂತ ವೈಭವಯುತವಾದ ಮೇರೆ ಇನ್ನು ಒಂಜಿ ಕರಾವಳಿದ ಈ ಮಣ್ಣಡು ಅತ್ಯಂತ ಸವಿಸ್ತಾರವಾದ ದೈವ ದೇವರು ಧರ್ಮ ಪಡಿಮೂಡಿನ ಈ ಮಣ್ಣಡು ಸದಾಕಾಲ ಸಂಘಟನೆದ ಬುಳೆಚಿಲ್ಗ ಬೆರೆತಾಂಗ ತಿಕ್ಕಡು ನಮ್ಮ ಮಾತ ಸೇರ್ದು ಈ ಸಂಘಟನೆಯನ್ನು ಬುಳೆಪಾಗ ಪ್ರಶಾಂತಿಯರು ಎಂಚಿನ ಒಂಜಿ ಪ್ರಶಾಂತ ಮನಸ್ಸುಡು ಕರ್ತವ್ಯಲನ್ ಮನ್ಪುವೇರು ಐಕ ಇಡೀ ನಮ್ಮನ ವೇದಿಕೆಡಿ ಪುನಕಲ್ನ ತಾಕತ್ತು ನನದ ಅಧ್ಯಕ್ಷರೆಗಳ ತಿಕ್ಕಡು ದುಮ್ಮುದ ದಿನಕ್ಲೆಡ್ಲ ಪ್ರಶಾಂತಿಯರ್ನ ಈ ಒಂಜಿ ಚುರುಕುತನ ನನಾತ್ ಸಮಾಜಗ ಪಡಿಮೂಡ್ದು ಬರಡು ಉದಯರ್ನ ಕೃಪೆ ಆಕಲ ಮಿತ್ತು ಉಪ್ಪಾಡು ಹಿಂದು ಪನೊಂದು ಪೂರೆಕ್ಕಲ ಎಡ್ಡೆಪ್ಪನು ಬಯಸೊಂದು ನನ್ನ ಪಾತೇರ್ನಕಲು ದಿಂಜ ಉಲ್ಲೇರು ನಮ್ಮ ಪಾತೇರೆಗಿಪ್ಪುನಕಲತ್ತು ನಮಕ್ ಕರ್ತವ್ಯ ಪನ್ಪುನ ಮಲ್ಲ ಉಂಡು ಆ ಕರ್ತವ್ಯ ನಿರಂತರ ನಡಪಡಂದು ಕುಡವರ ಆರಾಧ್ಯ ದೇವರೇನು ಪ್ರಾರ್ಥನೆ ಮಲ್ತೊಂದು ನಾರಾಯಣ ಗುರುಕುಲೇನು ಸ್ಮರಣೆ ಮಲ್ತೊಂದು ಆ ಗೋಕರ್ಣನಾಥನ ಕೃಪಾಶೀರ್ವಾದ ನಮ್ಮ ಮಿತ್ತು ಉಪ್ಪಾಡು ಎಂದು ಪ್ರಾರ್ಥನೆ ಮಲ್ತೊಂದು ವಿರಮಿಸಾವ ಪ್ರಭು ಶ್ರೀಮದ್ ರಾಮಚಂದ್ರ ಅರ್ಪಣಮಸ್ತು. ಈ ಲೇಸುಗೊಂಜಿ ಪುಲ್ಸುದಲಕ ನಾಗನ ಜಿಡಟಿತ್ತಿನಂಚಿತ್ತಿನ ಮಾಣಿಕ್ಯದ ಪರೆಲ್ದಲಕ ಪರಮಪೂಜ್ಯ ಸ್ವಾಮೀಜಿಲು ನಂಗೆ ಮಾತೆರೆಗ್ಲ ಆಶೀರ್ವಾದದ ಮದಿಪುನ ಕೊಡ್ತೇರು ಅರೆಗೆ ತರೆಬೇರೆ ಬಗ್ಗೆ ಅದೇ ಭಕ್ತಿ ಮೌಕ್ಯದ ಸೊಲ್ಮೇಲೆನೆ ಈ ಹೊರ್ತು ಸಂದಾಯ ಮಲ್ತೊಂದು ಸಾಧನೆ ಮಲ್ತಿನಂಚಿತ್ತಿನ ಸಾಧಕೆರೆಗೆ ಇಂಚಿತ್ತಿನ ಪರ್ಬದ ಗೌಜಿಡ್ ತಮ್ಮನದ ಮನೆಪಾಡ್ಜಿಂದಾಂಡ ಲೇಸಗೆ ಅರ್ಥ ಬರ್ಪುಜಿಗೆ ಆ ನಿಲೆಟ್ಟೆ ಇನಿ ಐವೇರೆ ಸಾಧಕೆರೆಗೆ ತಮ್ಮನದ ಮನೆನೆ ಪಾಡ್ದ ಪೊರ್ತುದ ತುರ್ತಾಯ್ತಿನೇರ್ದ ಅವರ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದಿಲ್ಲ ನೆಲ್ಲಿದಡಿ ಗುತ್ತದ ಶ್ರೀಯುತ ಲಕ್ಷ್ಮಣ್ ಚೌಟೇರನೆ ಈ ಪುರ್ತುಗು ಬಾರಿ ಮೋಕೆಡೆ ಮಿತ್ತ ಜಿಡ್ಡೆಗೆ ಲೆತ್ತುಕೊಂಡಾಡುದಿಲ್ಲ ತಮ್ಮನದ ಅಣ್ಣೆಯಾದ ತಮ್ಮನದ ಬಿನ್ನೆಯಾದ ದೈವಾರಾಧನದ ಕ್ಷೇತ್ರಡೆ ಚದಿಬುಡಂದೆ ಎನ್ನ ಜೀವ ಪೋಂಡಲ ಈ ಮಣ್ಣು ಒರಿಯೋಡು ಪನ್ಪಿನಂಚಿತ್ತಿನ ಚದಿ ಕಟ್ಟಿನಾರಿ ನಮ್ಮ ಲಕ್ಷ್ಮಣ ಚೌಟೇರನೆ ಈ ಪುರ್ತುಗು ತಮ್ಮನದ ಅಣ್ಣೆಯಾದ ತಮ್ಮನದ ಮನೆಗೆ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದಿಲ್ಲ ಅಂಚನೆ ನನೋರಿ ತಮ್ಮನದ ಬಿನ್ನೆ ನಮ್ಮ ದೇಶದ ಪೆರ್ಮೆ ಅವು ಯೋಧೆರೆ ಅಂಚಿತ್ತಿನ ದೇಶನ ಕಾಪೆಲು ಮಲ್ತಿನಂಚಿತ್ತಿನ ಯೋಧೆರೆ ಶ್ರೀ ರಾಬಿನ್ ರೊಸಾರಿಯೋ ಇರನೆ ವಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದಿಲ್ಲ ನಿಖಲ ಮಾತೆರ್ನಲ್ಲ
ಸಂಗೀತಕ್ಕ ಇನಿ ಜನಕುಲು ಗುರ್ತಾರ್ಥ ಮಲ್ದಿನಿ ಅರಿನ ಆಶಾ ಕಾರ್ಯಕರ್ತೆಯರಿಂದ ಬಹುಶಃ ಅವೇ ಒಂದು ಯೂನಿಫಾರ್ಮ್ನ ಮದಪಂದೆ ಈ ಲೇಸಿಗೆ ಪಾಡೊಂದು ಬೈದೇರಿ ವಿಶೇಷವಾಗಿ ನಂಚಿತನ ಸೊಲ್ಮೆಲನ ಸಂದಾದೆ ಬಹುಶಃ ಐವೇರೆ ಸಾಧಕೆರ್ಲ ನಂಗೆ ಗುರ್ತ ಇಚ್ಛಾ ಅಂದಿನ ನಕುಲು ಖಂಡಿತವಾದ್ಲತ್ತು ನಮ್ಮ ಮಾತ ಸಾಧನೆ ನಮ್ಮ ಮಾತ ಕಣ್ಣರುಟ್ಟು ದಿಂಜಾದ ನಕುಲು ಇನಿ ದೈವಾರಾಧನಾ ಕ್ಷೇತ್ರಡೆ ನೆಲ್ಲಿದಡಿ ಗುತ್ತು ಪನ್ಪಿನಂಚಿತ್ತಿನ ಮಣ್ಣೆ ಅವು ಮಾಜುಣು ಒಂದು ಪನ್ನಗ ಜೀವದ ಉಸುಲು ಪೋಂಡಲ ಮಲ್ಲೆಜ್ಜಿ ಮಣ್ಣು ಒರಿಯೋಡು ಪನ್ಪಿನ ನಿಲೆಟ್ಟೆ ನೆಲ್ಲಿದಡಿ ಗುಟ್ಟುದ ಆ ಮಣ್ಣದ ಕಲೆ ಕಾರ್ಮಿಕನೇ ಬಹುಶಃ ಲೋಕರ್ಮೆ ಮೆನ್ಕಾಯಿನಾರು ಆ ದೈವದ ಚಾಕ್ರಿಮಾನಿಯಾದ ಗಡಿ ಪ್ರಧಾನ ರಾಯನಂಚಿತ್ತಿನ ಲಕ್ಷ್ಮಣ್ ಚೌಟೇರು ಕರಿನ 26 ವರ್ಷದಿಂದ ದೈವಲ್ನ ಪ್ರಾಮಾಣಿಕ ಸೇವೆನ ಮಲ್ತೊಂದು ಬಹುಶಃ ಒಂಜಿ ನೆಲ್ಲಿದಡಿ ಗುತ್ತು ಅಂತಾರಾಷ್ಟ್ರೀಯ ಮಟ್ಟೊಡ್ಲ ಕರಿನ ವರ್ಷ ನಮ್ಮ ಸುದ್ದಿ ಕೇಂಡ ಏಪ ಲಕ್ಷ್ಮಣ್ ಚೌಟೇರು ಒಂಜಿ ಕಣನೀರು ಜಪುಡಾಯರ ಆನಿದ ದಿನ ಅರ್ನ ಒಂಜಿ ಪನಿ ಕಣನೀರು ಐಕ ಅಂತಾರಾಷ್ಟ್ರೀಯ ಮಟ್ಟೊಡ್ಲ ಇರ್ನೊಟ್ಟುಗು ಎಂಕುಲುಲ್ಲಾ ಪನಿಪಿನಂಚಿತನ ಬಲು ಭಾಷೆಯನ್ನು ಕೊಂಡು ಬಹುಶಃ ಇನಿ ಫ್ರೆಂಡ್ಸ್ ಬಳ್ಳಾಲ್ ಬಾಗ್ ಬಿರುವೇರು ಕುಡ್ಲ 10ನೇ ವರ್ಷದ ಸಂಭ್ರಮದ ಇಂಚಿತ್ತಿನ ದೈವಾರಾಧನದ ಪ್ರಾಮಾಣಿಕ ಚಾಕ್ರಿಮಾನಿಯರೇನೆ ಗುರುತಾರ್ಥ ಮಲ್ತದೆ ತಮ್ಮನದ ಮನೆನ ಪಾಡ್ರ ಐಸಿರ ಪಡೆಯೊಂದಿಲ್ಲ ನಿಖಲ್ನ ಜೋರಾಯಿನ ಕೈತಾಟಿದ ಆಶೀರ್ವಾದ ಅರೆಗೆ ನನಾತ್ ಅರ್ನ ಜೀವಗೆ ಶಕ್ತಿನ ಕೊರಡೆ ನರನಾಡಿಗೆ ಚೈತನ್ಯ ಕೊರಡೆ ಪನಿಪಿನ ನಿಲೆಟ್ಟೆ ಅರ್ನ ಸಾಧಾರ್ಮಿನಿ ಆಯ್ನ ಚಿತ್ರ ವಸಂತಿ ಅಂಚನೆ ರಡ್ಡೆ ಆನು ಜೋಕುಲು ಬೊಕ್ಕೊಂಜಿ ಪೊಣ್ಣು ಮಗಲು ಬೊಕ್ಕ ಪುಲ್ಯಾರ್ಲ ನಟ್ಟುಗೆದ ಬದುಕೆ ಬಂಗಾರ ಅವಡೆ ಬಾಳು ಬೆಳಗಡೆ ಪನ್ಪಿನ ಚಿತ್ರ ಉಡಲಂಗಲ ಪುಡ್ದ ಒಟ್ಟುಗು ತಮ್ಮನದ ಓಲೆನ ಅರ್ನ ಮಟ್ಟೆಲೆ ದಿಂಚ ಒಂದಿಲ್ಲ ಅಂಚನೆ ನನೋರಿ ತಮ್ಮನದ ಅಣ್ಣೆ ತಮ್ಮನದ ಬಿನ್ನೆ ನಮ್ಮ ಮಾತೆರ್ನಲ ಪೆರ್ಮೆ ರಾಬಿನ್ ರೊಜಾರಿಯೋ ಈ ದೇಶದ ಸೈನಿಕೆ ಕರಿಣ 21 ವರ್ಷದಿಂದ ಅಪ್ಪೆ ಭಾರತಾಂಬೆನ ಉಸುಲುಗೆ ಬೋಡಾದ ತನ್ನ ಉಸುಲು ಮಲ್ತದೆ ಕಾಪೆಲ್ ಮಲ್ತಿನ ಅಂಚಿತ್ತಿನಾರೆ ರಾಬಿನ್ ರೊಜಾರಿಯೋ 2023-2024 ಮುಟ್ಟ ಸೇವೆನ ಸಂದಾಯ ಮಲ್ತಿನಾರೆ ಡೋರಾ ಡಿಸೋಜ ಬಕ್ಕ ರಿಯಾನಾ ಮುಕುಲ ಸುಖ ಸಂಸಾರದ ಬದುಕೆ ಬಂಗಾರ ಅವಡೆ ಬಾಳು ಬೆಳಗಡೆ ಪನಿಪಿನ ನಿಲೆಟ್ಟೆ ಫ್ರೆಂಡ್ಸ್ ಬಳ್ಳಾಲ್ ಭಾಗದ 10ನೇ ವರ್ಷದ ಈ ಬಚಪೆ ಘಟಕದ ಈ ಯಜ್ಞದ ಲೆಸಡೆ ತಮ್ಮನದ ಓಲೆನೆ ಅರ್ನ ಮಟ್ಟೆಲಗ ತಿಂಜ ಒಂದಿಲ್ಲ ಅಂಚನೆ ನನೋಡ್ತಿ ಸಾಧಕಿ ಕುಮಾರಿ ಧನಲಕ್ಷ್ಮಿ ನಮ್ಮ ಮಾತೆರ್ನಲ ಪೆರ್ಮೆ ತುಳುನಾಡದ ಧ್ವಜ ಒಂಜಿ 7 ಕಡಲದ ಆಯರಡು ಪೋರ್ದು ಭಾರತದ ಜೆರ್ಸಿನ ಪಾಡ್ದೆ ಪೊಣ್ಣು ಮಗಲೊರ್ತಿ ಮಾವಲ್ಲ ಸಾಧನೆಯನ್ನು ಹೊಡೆಯಲಿ ಒಂದು ನಮ್ಮ ಊರುದ ತುಳುನಾಡದ ಪೊಣ್ಣು ಪನಿಪಿನ ಬಾನೆತ್ತರಗು ನಮಲ ಪನಿಪಿನ ಚಿತ್ರ ಖುಷಿ ಇನಿ ಬಹುಶಃ ಮುರಾಣಿ 2026 ತೆಲಂಗಾಣ ಅಡ್ಲ ರಾಷ್ಟ್ರೀಯ ಮಟ್ಟದ ಮಹಿಳಾ ಕಬಡ್ಡಿ ಪಂದ್ಯಾಟದ ತಂಡದ ಕ್ಯಾಪ್ಟನ್ ಆದೆ ಇಡೀ ತಂಡನ ಪ್ರತಿನಿಧಿಸಾದರೆ ನನಾತ್ ಇಂಚಿತ್ತಿನ ಯೋಗ ಭಾಗ್ಯ ಅಂತಾರಾಷ್ಟ್ರೀಯ ಮಟ್ಟಡೆ ವಿಶ್ವಕಪ್ಪನ್ನು ಕುಡೋರ ಕನಪು ನಂಚಿತ್ತಿನ ಯೋಗ ಭಾಗ್ಯ ಇರೆಗೆ ಒದಗಾಡೊಂದು ಪಣ್ಣೊಂದು ಇನಿತ ತಮ್ಮನದ ಓಲೆಲ್ನ ಇರ್ನ ಮಟ್ಟೆಲೆಗೆ ಪಾಡೊಂದಿಲ್ಲ ಅಂಚನೆ ನನೂರಿ ಯಶಸ್ವಿ ಉದ್ಯಮಿ ಯುವ ನೇತಾರೆ ನಮ್ಮ ಬಿರುವೇರು ಕುಡ್ಲಾಗೆ ಏಪಲ ಮಾರ್ಗದರ್ಶನ ಕೊರ್ಪಿನಾರೆ ವಿಜಯ್ ಕುಮಾರ್ ಕೆಂಜಾರು ಕಾಣ ಬಹುಶಃ ಶ್ರೀಮತಿ ಬೇಬಿ ಬಕ್ಕ ಭಾಸ್ಕರ್ ಪಿ ಕೋಟ್ಯಾನ್ ಮೆರ್ನ ಕಡೀರ ಮಗೆಯಾದೆ ಕಾಲೇಜಿದ ಬದುಕಿಡ್ದು ಒಟ್ಟುಗು ಸ್ವಂತ ಉದ್ಯಮದ ದಂಡಲ ಮಲ್ಪಡು ಪನ್ಪಿನ ನಿಲೆಟ್ಟೆ ಕಂಪೆನಿಯನ್ನು ಕಟ್ಟಿದೆ ಅವೆಡ್ದ ಬೊಕ್ಕ ಇನಿ ಮಾತೆರೆಗ್ಲ ನಸೆ ಪಸೆ ರುಚಿ ಕೊರ್ಪಿನ ಚಿತ್ತನ ಕ್ಯಾಟ್ರಿಂಗ್ ಒಂದು ಕೇಂಡ ಅವು ಸಿಟಿ ಕ್ಯಾಟ್ರಿಂಗ್ ಒಜಾತ್ ಜನಕ್ಕೆ ಪುದರ್ ಪುಗಾರ್ತೆನ ಪಡೆನ ಚಿತ್ತನ ಸಿಟಿಂಗ್ ಕ್ಯಾಟ್ರಿಂಗ್ದ ಯಜಮಾನ್ಯರಾದ ಆತೆ ತಂದೆ ಸಮಾಜಮುಖಿಯಾದ ಸೇವೆನ ಮಲ್ತೊಂದು ಭಾರತೀಯ ಜನತಾ ಪಾರ್ಟಿದ ಮಲ್ಲ ಜವಾಬ್ದಾರಿಕೆನ ತೆರ್ತೊಂದು ಗುರಿಕಾರೆಯಾದ ಈ ಬಾಗಡು ನಡೆದ ಚಿತ್ತನ ಚುನಾವಣೆಡೆ ಒಜಾತ್ ಈ ಗಟ್ಟಿ ತನ್ನನ್ನು ತೋಚಾಯಿನಾರು ನಮ್ಮ ವಿಜಯ್ ಕುಮಾರ್ ಆ ರೀತಿನಲ್ಪ ವಿಜಯ ಖಂಡಿತವಾದ ಉಂಡು ಪನ್ಪಿನತ್ತ ಒಟ್ಟುಗು ಅರೆಗ್ಲ ಈ ಗೌರವದ ಮಾನಾದಿಗೆನ ಸಂದಾಯ ಮಲ್ತೊಂದಿಲ್ಲ ಅಂಚನೆ ವಿಶೇಷವಾಗಿ ನಂಚಿತ್ತಿನ ಸಾಧಕಿ ಆಶಾ ಕಾರ್ಯಕರ್ತೆ ನಿಖಲ ಜೋರಾಯನ ಕೈತಾಟಿದ ಖಂಡಿತವಾದ್ಲ ಸಂಗೀತ ಮೇಡಮ್ಗೂ ಖಂಡಿತವಾದ್ಲ ಬೋಡು ಆಶಾ ಕಾರ್ಯಕರ್ತೆಯರ್ನ ಅಕಲ್ನ ವ್ಯಾಲ್ಯೂ ಏಪ ಗೊತ್ತಾಯ್ನಿಂದು ಪಂಡ ಕೊರೋನಾ ಪನ್ಪಿನ ಚಿತ್ರ ಮಾರಿಸಿಕ್ ಬನ್ನಗ ನಮ್ಮ ನೆರೆಕರೆ ತಕಲು ನಮ್ಮ ಸಂಬಂಧದಕಲು ನಮ್ಮ ಮುಸುಂಟು ತುವಂದೆ ಅಂಚಿ ಉರ್ದೊಂದು ಪೋಯಿನ ಪೊರ್ತುಡ್ಲ ನಿಕುಲು ಎಂಚ ಉಲ್ಲಾರ ನಮ್ಮ ಇಲ್ಲಾಗ ಬತ್ತಿನಕಲು ಏರಂಡಲ ಇತ್ತುಂಡ ಅವು ಆಶಾ ಕಾರ್ಯಕರ್ತೆ ಐಟೆ ಶ್ರೀಮತಿ ಸಂಗೀತ ರಘುನಾಥನ್ ಬಹುಶಃ ನಿಖಲ್ನ ಜೋರಾಯಿನ ಕೈತಾಟಿದ ಒಟ್ಟುಗು ಅರ್ನ ತುಂಬುದ ಬದುಕಲ ಬಂಗಾರ ಅವಡೆ ಬಾಳು ಬೆಳಗಡೆ ಒಂದೇಲು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರಡೆ ತನ್ನ ಕರ್ತವ್ಯನ ಮಲ್ತೊಂದುಲೇರಿ ನನಾತ್ ಇಂಚಿತ್ತಿನ ಸೇವೆ ಮಲ್ಪುಣಂಚಿತ್ತಿನ ಯೋಗಲ ಭಾಗ್ಯಲ ಬರಡಂದು ಪಣ್ಣೊಂದು ಬಹುಶಃ ಪೊರ್ತುದ ತುರ್ತಾಯ್ತು ನೇರ್ದವರ ಈತಿ ಜಂತ ಬಗ್ಗೆ ಪನೋಡು ಒಂದಾಂಡ ಖಂಡಿತವಾದ್ಲ ಕಡಳ್ಳಿತ್ತಿನ ಚಿತ್ತಿನ ಬೊಳ್ಳಿನ ಗೆಂತು ಮುಗ್ಗಿ ಅಂದಿಗೆ
ಬಾನುಡಿತ್ತಿನ ಅಂಚಿತ್ತಿನ ಬೊಳ್ಳಿನ ಗೆಂತ ಮುಗ್ಗಿ ಅಂದು ಕಡಳ್ಳಿತ್ತಿನ ಪೊಯ್ಯೆ ಲೆಕ್ಕ ಮಲ್ತು ಮುಗ್ಗಿ ಅಂದಿಗೆ ಆತ ಸಾಧನೆ ಉಂಡು ಆಂಡ ಪುರ್ತುದೊಲಾಯಿ ಕಡದು ಗೊರಪಣ ಅಂಚಿತ್ತಿನ ಪ್ರಯತ್ನ ಮಲ್ತದ ಮಿತ್ತಿನ ಅಂಚಿತ್ತಿನ ಆತ ಬಿನ್ನೇರ್ನ ಕುಲ್ಲ ಸಾಧನದ ಸಾಧಕರಿಗೆ ತಮ್ಮನದ ಮನೆನು ಪಾಡುಡು ಪುಗೆಲಗೊಂಜಿ ಶಾಲದ ವಾನಾದಿಗೆ ಪಾಡುಡು ತರೆಕೊಂಜಿ ಪೇಟನಿಗೆ ಅರವಡು ಕಂಟೆಲ್ಗೆ ಮನಿ ಮಾಲೆನೆ ಪಾಡ್ದು
ನೂದು ಸೇವಾ ಯೋಜನೆ ಪರಿಪೂರ್ಣ ಆಂಡೆ ಒಂದು ಮುಕ್ತಲೆ ಎತ್ತು ಒಂದು ಹೊಸ ಆರಂಭ ಅಂದ್ ಇನ್ನಿಕ್ ನೂದೆಕ್ ಮಾತ್ರ ಮುಕ್ತಲೆ ನನಾತ್ ಹೊಸ ಆರಂಭ ಈ ಬಿರುವೇರ್ ಕುಡ್ಲ ಬಜಪೆ ಘಟಕ ಹೊಸ ಆರಂಭ ಮಲ್ಪಡು ಒಂದು ಆಂಡ ನಿಖಿಲ್ನ ಸಹಕಾರ ಖಂಡಿತ ಬೋಡು ಒಂದು ಪಂಡೊಂದು ಬಹುಶಃ ಈ ಪೊರ್ತುಗು ರಡ್ಡು ಜನನ ನೆನಪಡು ಒಂಜಿ ಉಡುಪಿ ಘಟಕದ ಗುರ್ಕರ್ ರಾಜ್ಯತಿನ ಕಿಶೋರ್ ಪೂಜಾರ್ಲು ಬೊಕ್ಕೊಂಜಿ ಎಂಕಲ ಮೋಕೆದ ಕುಟ್ಟಿಯನ್ನೇ ದೇವೇಂದ್ರ ಬಿ ಬುಣ್ಣನ್ ಪೆರ್ಮುದೆ ಬಹುಶಃ ಆರು ನಮ್ಮ ಬಜಪೆ ಘಟಕಗೆ ಏಪಲ್ ಒಂಜಿ ಮಾರ್ಗದರ್ಶಕೆಯಾದ ಸಹಕಾರ ಕೊರನಿತ್ತಿನಾರು ಇನ್ನು ಇರುವೇರ್ಲಾಕಲು ಇಜ್ಜೇರಿ ಆಂಡಲ ಈ ಪೊರ್ತುಗು 10ನೇ ವರ್ಷದ ಸಂಭ್ರಮದ ಪೊರ್ತುಡು ಇರುವೆಲ್ನ ಈ ಪೊರ್ತುಗು ನೆನತೊಂದು ಕಾರ್ಯಕ್ರಮನ ದುಂಬತ್ತ ಪಜ್ಜೆನ ಪಾಡೊಂದು ಚಾವಡಿದ ಭಿನ್ನಮನೆ ಟಿಪ್ಪುನಂಚಿತ್ತಿನ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಕೋಶಾಧಿಕಾರಿಲು ವಕೀಲರೇ ಪದ್ಮರಾಜ್ ಆರ್ ಪೂಜಾರ್ಲು ಲೇಸಗೆ ಎಡ್ಡೆಪ್ಪದ ನುಡಿ ಬಾಂಬೇಡು ಒಂದು ಭಿನ್ನ ಮಲ್ತದಲ್ಲೇ ಮಾತೆರೆಗ್ಲ ಸೊಲ್ಮೇಲೆ ಶುರುಕು ಗ್ರಾಮಡು ನೆಲೆಯಿನ ದೇವರಿಗೆ ಕೈ ಮುಗಿಯೊಂದು ಕುದ್ರೋಳಿ ಗೋಕರ್ಣನಾಥ ದೇವರು ಅಂಚನೆ ಪರಿವಾರ ದೇವರಿಗೆ ಸುಗಿತೊಂದು ಎನ್ನ ಪ್ರೇರಣಾ ಶಕ್ತಿ ಏನಂಚಿನ ಬ್ರಹ್ಮರ್ಷಿ ನಾರಾಯಣ ಗುರುಕುಲ್ನ ಪಾದಾರವಿಂದಗೂ ನಮಸ್ಕಾರ ಮಲ್ತೊಂದು ಇನಿ ಬಿರುವೇರ್ ಕುಡ್ಲ ಬಜ್ಪೆ ಘಟಕದ ದಶಮ ಸಂಭ್ರಮ ಅಂಚನೆ ನೂತನ ಸೇವಾ ಯೋಜನೆದ ಅಂಚನೆ ಪದಗ್ರಹಣ ಸಮಾರಂಭದ ನಂಗೆ ಮಾತ್ರೆಗಳ ಆಶೀರ್ವಾಚನ ಮಲ್ತಿನಂಚಿನ ನಮ್ಮ ಸ್ವಾಮೀಜಿ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಗೆ ವಂದಿಸ ಒಂದು ಅಂಚನೆ ಈ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸೊಂದಿನಂಚಿನ ಆತ್ಮೀಯರಾಯನಂಚಿನ ಶಿವರಾಮ್ ಕೋಟಿ ಅಂದರೆ ಅಂಚನೆ ಇನ್ನು ಈ ನಮ್ಮ ಈತ ಜನ ನೆಟ್ಟೆ ಸೇರೋಡೊಂದು ಅಂಡ ನೆಕ್ಕ ಮೂಲ ಕಾರಣದಾದ ಅಂದಕಂಡ ಬಹುಶಃ 11 ವರ್ಷದ ದುಂಬು ಒಂಜಿ ಜವನೆ ನಾರಾಯಣ ಗುರುಕುಲ್ನ ಪುದಾರಡೊಪ್ಪನ ವಿದ್ಯಾಸಂಸ್ಥೆಡು LKGಗೆ ಸೇರಿದು ಬೊಕ್ಕ ಡಿಗ್ರಿನ ಮಲ್ತದು ನಾರಾಯಣ ಗುರುಕುಲ್ನ ಸ್ಥಾಪನೆ ಮಲ್ತಿನಂಚಿನ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರಗಳ ಬರೊಂದು ಗುರುಕುಲ್ನ ವಿಚಾರಧಾರೆಲ್ಲ ತನ್ನ ಜೀವನಡು ಅಳವಡಿಸೋ ಒಂದು ಆ ಮುಖೇನ ಸಮಾಜಗೂ ತನ್ನನ್ನು ತಾನು ಸಮರ್ಪಣೆ ಮಲ್ತೊಂದು ಈ ಸಮಾಜಗೂ ದಾದಂಡ್ಲ ಈ ಸಮಾಜಡುಪ್ಪನ ಅಶಕ್ತಿರ್ನ ಅಗ್ಲೆಗೆ ಸಹಾಯ ಹಸ್ತ ಚಾಚೋಡು ಪನೊಂದು ಈ ಬಿರುವೇರು ಕುಡ್ಲ ಪನ್ಪುಣಂಚಿನ ಒಂಜಿ ಸಂಘಟನೆನ ಆರಂಭ ಮಲ್ತದು ಇನಿ ಐತ ಮುಖೇನ ಇನಿ ಬಜ್ಪೆ ಘಟಕ ಆದುಪ್ಪು ಬೇತೆ ಬೇತೆ ಘಟಕಗಳನ್ನು ಸ್ಥಾಪನೆ ಮಲ್ತದು ಸುಮಾರು 15 ಕೋಟಿಡ್ದು ಮಿತ್ತು ಬಡವರಿಗೆ ಸಹಾಯ ಹಸ್ತನ ಚಾಚಿದ್ನ ನೆಕ್ಕ ಮೂಲ ಕಾರಣ ಏನಂಚಿನ ಎನ್ನ ಆತ್ಮೀಯರಾಯನಂಚಿನ ಬಿರುವೇರು ಕುಡ್ಲ ನೆತ್ತ ಸ್ಥಾಪಕ ಅಧ್ಯಕ್ಷರಾಯನ ಉದಯ ಪೂಜಾರ್ ಬಳ್ಳಾಲ್ ಬಾಗ್ರೆ ಅಂಚನೆ ಎನ್ನ ಆತ್ಮೀಯರೇ ಕುಡೊಂಜಿ ಸಮಾಜ ಸೇವಕ್ಕೆ ಉದ್ಯಮಿಲ ಅಂದು ಪ್ರವೀಣ್ ಪೂಜಾರ್ ಭಾಗಂಬಿಲರೆ ಅಂಚನೆ ವಸಂತಣ್ಣೆ ಉಲ್ಲೇರು ಅಂಚನೆ ನಮ್ಮ ಸಹನಾ ಕುಂದಾರ್ ಉಲ್ಲೇರು ವಕೀಲೇರು ಅಂಚನೆ ನಮ್ಮ ಹಿರಿಯರಾಯನಂಚಿನ ಯಾದವಣ್ಣೆ ಉಲ್ಲೇರು ಕುಡೊಂಜಿ ಹಿರಿಯರು ಉಲ್ಲೇರು ಗೌರವಪೂರ್ವಕವಾದ ವಂದಿಸೋ ಒಂದಲ್ಲ ಅಂಚೆ ನಮ್ಮ ದುಬೈ ಹಿಡಿತದ್ಲ ಈ ಊರುಡು ಬಿಲ್ಲ ನಮ್ಮ ಬಿರುವೇರ್ ಕುಡ್ಲ ನೆತ್ತ ಸಂಘಟನೆದೊಟ್ಟಿಗೆ ಸೇರೊಂದು ಸಮಾಜ ಸೇವೆ ಮಲ್ತೊಂದು ಬರೊಂದು ಪುನಂಚಿನ ನಮ್ಮ ಸಂದೀಪಣ್ಣೆ ಉಲ್ಲೇರು ವೇದಿಕೆಡೆ ಮಸ್ತ್ ಜನ ಗಣ್ಯರು ಉಲ್ಲೇರು ಪುದರ್ ಮಾತ್ರೆನೆಲ್ಲ ಗೊತ್ತುಜಿ ಪಣ್ಣಗ ಬೊಕ್ಕ ಒರಿಯನ ಬುಂಡಲ ತಪ್ಪಾಪುಂಡು ಖಂಡಿತವಾದ ಮಾತ್ರೆಲ್ಲ ಗೌರವಪೂರ್ವಕವಾದ ವಂದಿಸೋ ಒಂದು ವಿಶೇಷವಾದ ಇನಿ ಬಜ್ಪೆ ಘಟಕದ ಅಧ್ಯಕ್ಷರಾದ ಕರಿನ ಎಡ್ಮ ವರ್ಮ ವರ್ಷದಿಂಚಿ ಉಂದೇನೆ ಬಹುಶಃ ಆ ಉದ್ದೇಶ ಒಂಜಿ ಸಂಘಟನೆನ ಆರಂಭ ಮಲ್ಪುನಗ ಪ್ರತಿ ಒಂಜಿ ಎಕ್ಲ ಒಂಜಿ ಉದ್ದೇಶ ಪನ್ಪುನ ಒಪ್ಪುಂಡು ಬಹುಶಃ ಅವೇನು ಅತ್ಯಂತ ಯಶಸ್ವಿಯಾದ ಮಲ್ತು ತೋಚ್ಪೊಂದು ಬರಂತೀನಿ ನಮ್ಮ ಪ್ರಶಾಂತ್ ಉಲ್ಲೇರು ಈ ಬಜ್ಪೆ ಘಟಕ ಸ್ಥಾಪನೆ ಆವಡೊಂದಂಡ ನೆಕ್ ಅಪಗದ ಅಧ್ಯಕ್ಷರಾದಿತ್ತಿನ ಬಹುಶಃ ಶರತ್ ಪೂಜಾರ್ಲ ಅರೆಲ್ಲ ನೆನಪು ಮಲ್ತಂದಲ್ಲ ಅಂಚನೆ ಮುಂದೆ ನನ್ನ ದುಮ್ಮುಕೊನೊಂದ್ರಪ್ಪನ ಚಂದ್ರಶೇಖರ್ ಪೂಜಾರ್ಲೆಲ್ಲ ಚಂದ್ರ ಪೂಜಾರ್ಲು ಮೆರೆನ್ಲ ವಂದಿಸ ಒಂದು ವೇದಿಕೆ ದುಂಬುಪ್ಪನ ಮಾತ ಹಿರಿಯರೇನೆ ಅಂಚನೆ ಕಿರಿಯರೇನೆ ಎನ್ನ ಬಂಧುಲೆಗೆ ವಂದಿಸ ಒಂದು ಮಸ್ತ್ ಸಂತೋಷ ಆಪುಂಡು ಕಾರ್ಯಕ್ರಮಲು ಮಸ್ತ್ ತೂಪನಮ್ಮ ಅಂಡ ಕೆಲವೊಂಜಿ ಕಾರ್ಯಕ್ರಮಗಳಿಗೆ ಪೋನಾಗ ಮಸ್ತ್ ಖುಷಿ ಆಪುಂಡು ದಾಯಕ ಪನ್ನಂಡ ಆ ಸಂಘಟನೆಯಲ್ಲಿ ಕೇವಲ ಒಂಜಿ ನಮ್ಮ
ಈ ಸಂಘಟನೆಯಲ್ಲೂ ಪಂಡ ಎಂಚು ಒಪ್ಪುಂಡು ಪಂಡ ಒಂದೊಂಜಿ ಕಾರ್ಯಕ್ರಮ ಮಲ್ತೊಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕ್ರೀಡಾ ಕಾರ್ಯಕ್ರಮ ಒಂದೇನು ಪೂರ ಮಲ್ತೊಂದು ಉಪ್ಪುನ ನಮ್ಮ ತೂತ ಖಂಡಿತ ತಪ್ಪತ್ತೆ ಐತ ಒಟ್ಟಿಗೂ ಈ ಸಂಘಟನೆಯಲ್ಲಿ ಇನಿ ಸಮಾಜಮುಖಿ ಬೇಲೆ ಮಲ್ತೊಂದು ಈ ಸಮಾಜಡುಪ್ಪುನ ಅಶಕ್ತರನ್ನು ಗುರುತಿಸದೆ ಅಗ್ಲೆಗೆ ದಾದಾಂಡಲ ಸಹಾಯ ಮಲ್ತೊಂದು ಉಪ್ಪುನ ಸಂಘಟನೆದೊಟ್ಟಿಗೂ ನಮ್ಮ ಸೇರಿದ ಆ ಕಾರ್ಯಕ್ರಮ ಭಾಗವಹಿಸೋಡು ಉಲ್ಲಾಂದು ಪಂಡ ಖಂಡಿತವಾದ್ಲ ನಂಗೆ ಮಸ್ತ್ ಸಂತೋಷ ಉಂಡು ನೆಕ್ ಇನಿ ಈ ಬಿರುವೇರು ಕುಡ್ಲ ಬಚ್ಪೆ ಘಟಕ 10 ವರ್ಷ ಆಂಡೆ ಸ್ಥಾಪನೆ ಆದ 10 ವರ್ಷದ ಬಹುಶಃ ಇನಿ ನೂತನೆ ಒಂಜಿ ಸೇವಾ ಯೋಜನೆನ ಮೂಲ ಸೊನ್ಪತ್ತಾಜಿ ಸೇವಾ ಯೋಜನೆ ಇನಿಮುಟ ಮಲ್ತದೆ ಇನಿತ್ಯ ವೇದಿಕೆಡೆ ನನ್ನ 4 ಜನಕ್ಕೆ 4 ಕುಟುಂಬಕ್ಕೂ ಆ ಸೇವಾ ಯೋಜನೆನ ಮಲ್ತದೆ ಬಹುಶಃ ಇನಿ ನಾರಾಯಣ ಗುರುಕುಲ್ನ ಪುದರ್ದ ಸ್ಥಾಪನೆ ಆತಿನಂಚಿನ ಒಂಜಿ ಸಂಸ್ಥೆಗೆ ಬಿರುವೇರು ಕುಡ್ಲ ಇನಿ ಖಂಡಿತವಾದ್ಲ ನಾರಾಯಣ ಗುರುಕುಲೆಗೆ ಖಂಡಿತವಾದ್ಲ ಅತ್ಯಂತ ಸಂತೋಷ ಆಯ್ನಂಚಿನ ವಿಚಾರ ಅಂದ್ಯಾನು ಪಂಡ್ರೆ ಮಸ್ತ್ ಸಂತೋಷ ಪಡೋಂದಲ್ಲೇ ಬಂದಲ್ಲ ಈ ನಾರಾಯಣ ಗುರುಕುಲ್ನ ವಿಚಾರಡಿ ಯಾನೆ ಮಾತ್ರ ನಂಗೆ ಮಾತ್ರ ಎಲ್ಲ ಗೊತ್ತುಂಡು ಬಹುಶಃ ಶೋಷಿತ ವರ್ಗಕ್ಕೆ ಧ್ವನಿಯಾದ ಇತ್ತಿದ್ದು ಇನಿ ಈ ಸಮಾಜೋಡು ನಮ್ಮ ಪನ್ಪ ನಾರಾಯಣ ಗುರುಕುಲು ಬಂಡ ಖಂಡಿತವಾದ್ಲ ಸ್ವಾಮೀಜಿ ಆಶೀರ್ವಚನ ಮಲ್ಪನಕ ಪಂಡೇರು ನಾರಾಯಣ ಗುರುಕುಲು ಒಂಜಿ ಸಮಾಜಕ್ಕೂ ಸೀಮಿತವಾದ ಇತ್ತಿನಾರತ್ತು ಸಮಸ್ತ ಶೋಷಿತ ವರ್ಗಕ್ಕೂ ಬೊಲ್ಪು ತೋಜಾಯಿನಂಚಿನ ಗುರುಕುಲು ಒಂದು ನಾರಾಯಣ ಗುರುಕುಲು ಮಲ್ತ ಉಪ್ಪುನಟ್ಟ ಸಮಯಡು ಹಿಂದುಳಿದ ವರ್ಗದ ಸ್ಥಿತಿಗತಿಲೆ ನಮ್ಮ ತುಂಡ ನೆತ್ತ ಬಗ್ಗೆ ನಮ್ಮ ಜೋಕ್ಲೆ ಗೊತ್ತುಜ್ಜಿ ಖಂಡಿತವಾದ್ಲ ವಿಚಾರವನ್ನು ತೆರೆಯ ನೋಡು ಆ ಸಮಯಡು ನಮ್ಮ ಎಂಚ ಇತ್ತ ಅಂದೆ ಆನಿದ ದಿನೊಟ್ಟು ಕೇರಳಗೂ ವಿವೇಕಾನಂದರು ಬರ್ಪೇರು ನಮ್ಮ ಈ ಸಮಾಜೋಡು ಇತ್ತಿನಂಚಿನ ಈ ಅನ್ಟಚಬಿಲಿಟಿ ನಮ್ಮ ಪನ್ಪ ಅವೇನೇ ತೂದು ಅಸ್ಪೃಶ್ಯತೆಯನ್ನು ತೂದು ವಿವೇಕಾನಂದರು ಪನ್ಪೇರು ಒಂದೊಂಜಿ ಹುಚ್ಚರ ಸಂತೆ ಒಂದೇನು ಸರಿಮಲ್ಪರೆ ಸಾಧ್ಯ ಇಜ್ಜಿಯಿಂದ ಆರು ಪುಡ್ದು ಪೋನಾಗ ಅಲ್ಪ ನಾರಾಯಣ ಗುರುಕುಲ್ನ ಪ್ರವೇಶ ಆಪುಂಡು ನಾರಾಯಣ ಗುರುಕುಲು ಅಲ್ಪ ಮಲ್ತಿನಂಚಿನ ಸಂಘರ್ಷ ಆ ಸಂಘರ್ಷಲು ವಾರೀತಿಡಿ ಇತ್ತನಿಂದ ನಮ್ಮ ಮಾತೆಲ್ಲ ಯೋಚನೆ ಮಲ್ಪೋಡು ಇನ್ನು ನಾರಾಯಣ ಗುರುಕುಲು ಮಲ್ತಿನಂಚಿನ ಕ್ರಾಂತಿಲು ಆ ಮಾತಾ ಕ್ರಾಂತಿಲ ಸಂಘರ್ಷ ರಹಿತವಾಯಿನಂಚಿನ ಕ್ರಾಂತಿ ಏರೆನ್ಲ ನಮ್ಮ ಆಗ್ಲೇನೆ ಈ ಸಮಾಜಡು ತಪ್ಪು ಮಲ್ತೊಂದಿತ್ತಂಡ ಆಗ್ಲೇನೆ ಸರಿ ಮಲ್ಪುನಂಚಿನ ಬೇಲೆನ ನಾರಾಯಣ ಗುರುಕುಲು ಮಲ್ತೇರು ಏರೆಗ್ಲ ಪ್ರಚೋದನೆ ಕೊರ್ಜೇರು ನಂಗೆ ನಮಕ್ ಸಮಾಜಡು ಮಸ್ತ್ ಅವಮಾನಲು ಆವೊಂದುಂಡು ಅಂಚಾದ ನಂಗೆ ಅವಮಾನ ಮಲ್ತೊಂದಿತ್ತಿನಾಗ್ಲೇನೆ ನಮ್ಮ ಬುಡ್ರೆ ಬಲ್ಲಿ ನಮ್ಮ ದೇವಸ್ಥಾನಕ್ಕೆ ನಂಗೆ ಪ್ರವೇಶ ಇಜ್ಜಿಡ ಇತ್ತಿನ ದೇವಸ್ಥಾನಗಳು ನಮ್ಮ ಪೊಗ್ಗುದು ನಮ್ಮ ದೇವಸ್ಥಾನದ ಪ್ರವೇಶ ಪಡೆಯೋಡು ನಾರಾಯಣ ಗುರುಕುಲು ಪಂಡಿಜೇರು ನಾರಾಯಣ ಗುರುಕುಲು ಪಂಡಿನಿದಾದ ಪಂಡ ನಮಕ್ಕೆ ಓಲು ಪ್ರವೇಶ ಇಜ್ಜ ನಮ್ಮ ಅಡೆ ಪೋಪುನು ಬೊಡ್ಚಿ ಆಯ್ತಾ ಬದಲಿಗೆ ನಮನೇ ದೇವಸ್ಥಾನ ನಿರ್ಮಾಣ ಮಲ್ಪುಗ ಆ ಮುಖಾಂತರ ನಮನೇ ಅಲ್ಪ ಪೂಜೆ ಮಲ್ಪುಗ ಆಯ್ತಾ ಮುಖಾಂತರ ನಮ್ಮ ವಿದ್ಯಾಸಂಸ್ಥೆಯನ್ನು ಕಟ್ಟಿದೆ ನಮ್ಮ ಜೋಕ್ಲೆಗೆ ಎಡ್ಡೆ ವಿದ್ಯೆಯನ್ನು ಕೊರ್ಕ ಸಾಧ್ಯ ಆಯ್ನಗಳು ಐದು ಬಕ್ಕ ಎಡ್ಡೆ ಉದ್ಯೋಗವನ್ನು ಪಡೆವಡೆ ಐಟ್ಲ ಸಾಧ್ಯ ಆಯ್ನಗಳು ಕೈಗಾರಿಕೆಯನ್ನು ಸ್ಥಾಪನೆ ಮಲ್ಪಡೆ ಆ ಮುಖಾಂತರ ಉದ್ಯೋಗವನ್ನು ಪಡೆದು ಬೇತೆಗಳಿಗೆ ಉದ್ಯೋಗ ಕೊರ್ಪು ಲೆಕ್ಕ ಆವಡೆ ಆ ಇಲ್ಲಗೆ ಬೊಲ್ಪಾವಡೆ ಐದು ಬಕ್ಕಲ ಸಾಧ್ಯ ಎತ್ತಿನಗಲು ಸಮಾಜಡು ಪುನಃ ಅಶಕ್ತರೇನ ಅಗ್ಲೆಗೆ ಸಹಾಯ ಮಲ್ತದೆ ಅಗಲ್ನ ಇಲ್ಲನ ಬಲ್ಪು ಆಪಲಕ ಮಲ್ಪುನೇನು ನಾರಾಯಣ ಗುರುಕುಲ್ ನಂಕ ಪಂಡುಕೊರ್ನಿ ಬಹುಶಃ ಈ ಒಂಜಿ ವಿಚಾರಗಳನ್ನು ತೆರೆದೀನಿ ಬಿರುವೇರು ಕುಡ್ಲ ಆ ದಿಸೆಟ್ಟು ಎಡ್ಡೆ ರೀತಿದ ಆ ನಾರಾಯಣ ಗುರುಕುಲ್ನ ವಿಚಾರಧಾರೆಗೆ ಅನುಗುಣವಾದ ಬೇಲೆ ಮಲ್ತೊಂದು ಬರಂದಿತ್ತಿನಟ್ಟೆ ಇನ್ನು 10 ವರ್ಷದ ಈ ಕಾರ್ಯಕ್ರಮಗೂ ನಿಗಳು ಈತ ಜನ ಮೂಲ ಬತ್ತದ ಸೇರ್ದಾರಂದಾಂಡ ಖಂಡಿತವಾದ್ಲ ಈ ಬಿರುವೇರು ಕುಡ್ಲ ಬಚ್ಪೆ ಘಟಕ ಆ ನಾರಾಯಣ ಗುರುಕುಲ್ನ ಒಂದು ವಿಚಾರಧಾರೆನ ಪತ್ತದ ಎಡ್ಡೆ ಬೇಲೆ ಮಲ್ತಿಂದ ಅವು ನಿಗಲ್ನ ಮನಸ್ಸಿಗೆ ಮುಟ್ಟೋದುಂಡು ಆ ವಿಚಾರ ನಿಗಳು ಇನ್ನು ಈತ ಜನ ನಟೆ ಬತ್ತದ ಸೇರ್ದಾರಂದು ಪಂಡ್ರೆ ಮಸ್ತ್ ಸಂತೋಷ ಒಂದುಂಡು ಬಂದಲೇ ನಮ್ಮ ಮಾತೆರ್ಲಾತೆ ಇನಿ ನಮ್ಮ ಬುಟ್ಟುನಗ ನಮ್ಮ ದಾದ 11 ಬತ್ತದ ಅಂದು ನಂಗೆ ನಮ್ಮ ದಾರ್ಲ ಏರ್ಲ 11 ಬರ ಪೂಜ ಸೈನಗಲ ನಮ್ಮ ದಾಲ 11 ಪೋ ಪೂಜ ಈ ಬದುಕು ಪನ್ಪು 4 ದಿನದ ಬದುಕಡೆ ನಮ್ಮ ಮಾತೆರ್ಲ ಸಹನೆ ತಾಳ್ಮೆನು ನಮ್ಮ ಜೀವನಡು ಅಳವಡಿಸೊಂದು ಸಾಧ್ಯ ಅಂಡ ಕುಡೋರಿಯಾಗೆ ಉಪಕಾರ ಮಲ್ಪುನಂಚಿನ ಬೇಲೆ ಏರೆಗಲ ಉಪದ್ರ ಮಲ್ಪುನಂಚಿನ ಬೇಲೆ ಅವರ ಬಲ್ಲಿ ಸಾಧ್ಯ ಅಂಡ ಒರಿಯಾಗೆ ಸಹಾಯ ಮಲ್ಪುನಂಚಿನ ಬೇಲೆ ಇನಿ ನಮ್ಮ ತೂಪ ನಮ್ಮ ಇಲ್ಲಡೆ ನಮ್ಮ ಹಿರಿಯರ ನಗಲು ನಮ್ಮ ಪಪ್ಪಮ್ಮ ನಗಲು ಅಜ್ಜರ ನಗಲು ಆದಪ್ಪು ಅಜ್ಜಿ ನಗಲು ಆದಪ್ಪು ಏತೆ ಬಂಗೋಡು ಜೋಕ್ಲೇನೆ ಇನಿ ಅಗ್ಲಗೊಂದು ಎಡ್ಡೆ ವಿದ್ಯಾಭ್ಯಾಸ ಕೊರಡು ಆ ಜೋಕ್ಲೇನೆ ಅಗ್ಲೊಂದು ಎಡ್ಡೆ ಉದ್ಯೋಗ ಪಡೆದು ನಮ್ಮನ್ನು ತೂವರ್ಡು ಒಂದು ಪನ್ಪನಗಲ ಆಶೆಲ್ ಒಪ್ಪುಂಡು ನಮ್ಮ ಜವನೇರ್ ನಗಲ್ನ
ಜವಂದಿನಗಲ್ನ ಶುರುತ್ತ ಬೇಲೆದಾದ ಪಂಡ ನಂಗೆ ನಮನ ಈತ ಪೊರ್ಲುಡು ಬುಲೆಪದ ನಮ್ಮನ್ನು ಸಾಂಕದ ನಂಗೆ ವಿದ್ಯಾಭ್ಯಾಸ ಕೊನ್ಯ ನಮ್ಮ ಅಪ್ಪಮ್ಮನ ನಮ್ಮ ಹಿರಿಯರನ ಪೊರ್ಲುಡು ತೂಪುನ ಬೇಲೆನ ಮಾಡ್ದ ಆವಡು ಆ ಮುಖಾಂತರ ನಮ್ಮ ಇಲ್ಲು ಗಟ್ಟಿ ಆವಡು ನಮ್ಮ ಇಲ್ಲಡುಪ್ಪುನ ಜವನೇರಲು ಜವಂದಿನ ಪೊಣ್ಣುಗ್ಲತೆ ನಮ್ಮ ಸಮಯಕ್ಕೆ ಸರಿಯಾದ ಅಗ್ಲೆಗ್ಲಾತೆ ಅಗ್ಲೆಗೆ ಒಂಜಿ ಎಡ್ಡೆ ಬೇಲೆ ಈ ತಿಕ್ಕು ಲೆಕ್ಕ ಅತ್ತಂಡ ಅಗ್ಲೆಗೆ ಒಂಜಿ ಎಡ್ಡೆ ಪೊದು ನಾಡಿದೆ ಅಗ್ಲೆಗೆ ಮದ್ಮೆ ಮಲ್ಪುಣಂಚಿನ ಬೇಲೆ ಉನೇನು ಪೂರ ನಮ್ಮ ಮಲ್ತಿನಂದಾಂಡ ಖಂಡಿತವಾದ್ಲ ಒಂಜಿ ಸ್ವಾಸ್ಥ್ಯ ಸಮಾಜ ಪುಟ್ಟುಂಡು ಇನಿ ನಮ್ಮ ಜಾತಿ ಮತ ಧರ್ಮೋಡು ನಮ್ಮ ಗುರುತ್ಸ ಒಂದುಲ್ಲ ಜಾತಿ ಮತ ಧರ್ಮ ಇನಿ ನಾರಾಯಣ ಗುರುಕುಲು ಪನ್ಪುನು ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಒಂದು ಪಂಡದು ಇನಿ ನಮ್ಮ ಪದ್ಮರಾಜಿ ಇನಿ ಪೂಜಾರಿ ಜಾತಿ ಬಿಲ್ಲವ ಪಂಡ್ ಗುರುತ್ಸ ಒಂದಿತ್ತಿನ ಪಂಡೆ ಇಂಚ ಪಂಡ ನಮ್ಮ ಸಂಪ್ರದಾಯದ ಪ್ರಕಾರ ಬೈದಂಡು ಎನ್ನ ಅಪ್ಪಮ್ಮನಗಳು ಬಿಲ್ಲವ ಸಮಾಜೋಡು ಎನ್ನ ಪೊಪ್ಪಮ್ಮನಗಳು ಬಿಲ್ಲವ ಸಮಾಜೋಡು ಪುಟ್ಟದಿತ್ತೇರೆ ಅಂಡಲ್ಲ ಏರ್ಲ ಒರಿ ಅರ್ಜಿ ಪಾಡ್ದು ಯಾನು ಇಂಚಿನದ ಜಾತಿದೇ ಪುಟ್ಟೋಡು ಅಥವಾ ಇಂಚಿನ ಧರ್ಮೋಡೇ ಪುಟ್ಟೋಡು ಒಂದು ಪಂಡ ಏರ್ಲ ಪುಟ್ಟದು ಪೂಜೆರೆ ಅಂಡ ನಮ್ಮ ಮಾತೆರ್ಲ ದೇವೇರ್ನ ಜೋಕೊಲು ಒಂದು ಉಂದೇನೆ ನಮ್ಮ ತೆರಿಕ ಇನಿ ತಪ್ಪು ಮಲ್ಪನ್ಯ ಮನುಷ್ಯ ಏರ್ಲ ಇಜ್ಜಿ ಪ್ರಪಂಚೋಡು ಮಾತೆರ್ಲ ತಪ್ಪು ಮಲ್ಪುಯರೆ ತಪ್ಪು ಮಲ್ತಿನಾಗ್ಲೇನೆ ಅವೇನು ಅಗಲಡನೆ ಪಣಂದು ಆ ತಪ್ಪುನು ತಿದ್ದದೆ ಅಗ್ಲೇನು ಸರಿಸಾದಿರ ಕನಪುನಂಚಿನ ಮನಸ್ಸು ನಮ್ಮಡ ಉಪ್ಪಡೆ ತಪ್ಪು ಮಲ್ತಿನಾಗ್ಲೇನು ಕ್ಷಮಿಸವನಂಚಿನ ಮಲ್ಲ ಗುಣ ನಮ್ಮ ಕಿತ್ತಂಡ ಖಂಡಿತವಾದ್ಲ ನಂಗೆ ನಮ್ಮ ಇಲ್ಲಿಲ ಎಡ್ಡೆ ಹಾಪುಂಡು ಆ ಮುಖಾಂತರ ನಮ್ಮ ಗ್ರಾಮಲ ಎಡ್ಡೆ ಹಾಪುಂಡು ನಮ್ಮ ರಾಜ್ಯ ಎಡ್ಡೆ ಹಾಪುಂಡು ಆ ಮುಖಾಂತರ ನಂಗೆ ಸದೃಢ ಭಾರತನ ನಂಗೆ ಕಟ್ರೆ ಉಂಡು ಒಂದು ಕಟ್ರೆ ಸಾಧ್ಯ ಉಂಡು ಒಂದು ಪನ್ಪುಣೆ ನಮ್ಮ ನೆನಪು ದಿಕ್ಕ ಇನಿ ಭಾರತ ಬಣ್ಣ ನಿಗ್ಲಿಗ ಮಾತೆರೆಗಳು ನಂಗೆ ಮಾತೆರೆಗಳ ಮಸ್ತ್ ಪೆರ್ಮೆ ಇನಿ ಭಾರತ ದೇಶಡು ನಮ್ಮ ಪುಟ್ಟದಾದ್ನ ಪಂಡ ನಂಗೆ ಮಸ್ತ್ ಪೆರ್ಮೆ ದಯ ಪಂಡ ನಮ್ಮ ವಿಶಿಷ್ಟವಾಯಿನಂಚಿನ ಸಂಸ್ಕೃತಿ ಇನಿ ಜಗತ್ತಿಡ ನಂಗೆ ಮಾತೆರ್ಲ ನಂಗೆ ಗೌರವ ಕೊರ್ಪೇರೆ ಉಂದೇಟು ದಾಯಕ ಪಂಡ ನಮ್ಮ ಮಾತೆರ್ಲ ಒಟ್ಟಾದ ಬೇತೆ ಬೇತೆ ಜಾತಿ ಧರ್ಮೋಡು ನಮ್ಮ ಗುರುಸ ಹೊಂದಿತ್ತಂಡ್ಲ ಪರಸ್ಪರ ನಮ್ಮ ಗೌರವ ಕೊರೊಂದು ಅನ್ಯೋನ್ಯವಾದ ನಮ್ಮ ಬದುಕೊಂದುಲ್ಲ ಇನಿ ಬಿರುವೇರು ಕುಡ್ಲ ಸಂಘಟನೆಲಾತೆ ಇನಿ ಒವ್ವೇ ಜಾತಿ ಧರ್ಮನು ತೂ ಅಂದೆ ಸಮಾಜಡುಪ್ಪುನ ಕಷ್ಟಡುಪ್ಪುನ ಅಗ್ಲೇನೆ ಗುರುಸದೆ ಅಗ್ಲೆಗೆ ದಾದಾಂಡಲ ಸಹಾಯ ಹಸ್ತ ಚಾಚುನಂಚಿನ ಬೇಲೆನೆ ಮಲ್ತೊಂದು ಬರೊಂದುಂಟು ಇಂಚಿನ ಬೇಲೆ ನಮ್ಮ ಮಲ್ಪೋಡು ಬಹುಶಃ ಒಂದು ಸರಕಾರಲೆಡ್ದೆ ಆವಡಾಯಿನಂಚಿನ ಬೇಲೆ ಪೂರಾ ಬೇಲೆ ಎಲ್ಲ ಸರಕಾರಡು ಮಲ್ಪರೆ ಆಪುಣ ಅಂದ ಕೇಂಡ ಇಜ್ಜಿ ಅಂಡ ಇಂಚಿನ ಸಂಘಟನೆಯಲ್ಲಿ ಇಂಚಿನ ಬೇಲೆನು ಮಲ್ತೊಂದು ಬರೊಂದಿತ್ತಂದ್ರೆ ಖಂಡಿತವಾದ್ಲ ನಂಗೆ ಒಂಜಿ ಸದೃಢವಾಯಿನಂಚಿನ ಭಾರತವನ್ನು ಕಟ್ಟರೆ ಸಾಧ್ಯ ಉಂಡು ಒಂದು ಪಂಡ್ರೆ ಇಚ್ಛಿಸ ಒಂದುಲ್ಲೆ ಬಂದುಲ್ಲೆ ಹೆಚ್ಚು ಖಂಡಿತವಾದ್ಲ ದಾಲ ಪಾತೆ ರುಜಿ ಎಡ್ಡೆ ಬೇಲೆ ಇನಿ ಬಿರುವೇರು ಕುಡ್ಲ ಬಚ್ಪೆ ಘಟಕ ಕೇಂದ್ರ ಸಮಿತಿದ ಒಂಜಿ ಮಾರ್ಗದರ್ಶನದ ಪ್ರಕಾರ ಎಡ್ಡೆ ಬೇಲೆನಿಗಳು ಮಲ್ತೊಂದು ಬರೊಂದುಲ್ಲಾರೆ ಖಂಡಿತವಾದ್ಲ ದುಮ್ಮದ ದಿನೊಟ್ಲ ನನಾತು ಎಡ್ಡೆ ಬೇಲೆ ನಿಗಲೆಡ್ದೆ ಆವಡೆ ಅವೇನು ಮಲ್ಪರೆ ನಮ್ಮುದಿನ ದೈವ ದೇವರನ ಅನುಗ್ರಹ ನಿಗ್ಲೆಗೆ ಉಪ್ಪಡೆ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮೀಜಿನ ಅನುಗ್ರಹ ನಿಗ್ಲೆಗೆ ನಂಗೆ ಮಾತೆರೆಗಳ ಇತ್ತಿದೆ ದುಮ್ಮದ ದಿನೊಟ್ಟು ಸಂಘರ್ಷ ಇಜ್ಜನ್ನಂಚಿನ ಮಾತ ಇಲ್ಲಡ್ಲ ಸುಖ ಶಾಂತಿ ನೆಮ್ಮದಿ ಉಪ್ಪು ನಂಚಿನ ಒಂಜಿ ಬದುಕು ಪ್ರತಿ ಒಂಜಿ ಇಲ್ಲಡ್ಲ ಉಪ್ಪು ಲೆಕ್ಕ ಆವಡೆ ಆ ಪ್ರಕಾರ ನಮ್ಮ ಲೋಕೊಡ್ಲ ಶಾಂತಿ ನೆಲೆಸು ಲೆಕ್ಕ ಇನ್ನು ನಮ್ಮ ತೂವೊಂದುಲ್ಲ ನಮ್ಮ ಭಾರತ ನಮ್ಮ ಖುಷಿಟುಲ್ಲ ಅಂದು ನಮ್ಮ ಪನ್ಪ ಖಂಡಿತವಾದ್ಲ ಖುಷಿತ ಸಮಯ ಹತ್ತುಂದು ಯಾನು ಪಂಡ್ರೆ ಇಚ್ಛಿಸವೆ ದಾಯಕ ಪಂಡ ನಿಂಗಳು ತೂವೊಂದುಲ್ಲ ರೀ ನೀ ಜಗತ್ತು ದಾದ ಅವೊಂದುಂಡು ಕೇಂಡ ಇನಿ ಜಗತ್ತಿನ ಮಾತೆಲ್ಲ ಒಂಜಿ ತರೊಟ್ಟು ಆತಂಕೋಡು ಜೀವಿಸವನಂಚಿನ ಒಂಜಿ ಸಮಯ ಉಂಡು ಇನಿ ನಮ್ಮ ಮೆಗ್ಗೆ ಪಲಾಯನಗುಲಾದು ಪಡೆ ನಮ್ಮ ನೆರೆ ಕರೆತಾಗುಲಾದು ಪಡೆ ಇನಿ ವಿದೇಶಲು ಬೇಲೆಡುಲ್ಲೇರೆ ಅಗಲಡೆ ನಮ್ಮ ಫೋನ್ ಮಲ್ತು ಕೆಣ್ಣಗ ಅಗಲ ಪರಿಸ್ಥಿತಿನ ನಂಗೆ ಗೊತ್ತಾಪುಂಡು ಇನಿ ಒಂಜಿ ರೀತಿದ ಆತಂಕೋಡು ಉಲ್ಲೇರೆ ಇನಿ ನಮ್ಮ ಪಿರ ಬತ್ತಂಡ ಎಲ್ಲ ಎಂಕ್ಲೆ ಕೂಡ ಬೇಲೆ ಉಂಡ ಇಜ್ಜ ಪನ್ಪುನಂಚಿನ ಒಂಜಿ ಯುದ್ಧ ಅಂದು ಪನ್ಪುನ ಓಲು ಆಂಡಂದಾಂಡಲ ನಮ್ಮ ಒಂಜಿ ಬೆಳವಣಿಗೆ 10 ವರ್ಷ ಕುಂಠಿತ ಆಪುಂಡು ಪನ್ಪುನೆ ನಂಗೆ ನೆನಪುಪ್ಪಡೆ ಅಂಚಾದೆ ಯುದ್ಧ ಒಯ್ಬೇಕಲ ಒಂಜಿ ಪರಿಹಾರ ಅತ್ತೆ ಅಂಡ ಆ ಒಂದು ಮಲ್ತ ಒಂದಕ್ಕೆ ಏರು ಪೂರ ಯುದ್ಧ ಮಲ್ಪರೆ ಇವು ಯುದ್ಧಗೂ ಕಾರಣಕರ್ತರಾಗ್ತಾರ ಆ ನಾಯಕರಿಗೆ ಪರಮಾತ್ಮ ಎಡ್ಡೆ ಬುದ್ಧಿ ಕೊಡ್ದು ಯುದ್ಧ ಬೇಗ ಉಂತುದು ಈ ಜಗತ್ತಡೆ ಶಾಂತಿ ನೆಲೆಸಿಡಂದು ನಮ್ಮ ದಿನೋಲ ದೇವರ ಪ್ರಾರ್ಥನೆ ಮಲ್ಪುನಗ ಅವಲ ಒಂಜಿ ಪ್ರಾರ್ಥನೆ ನಮ್ಮ ಮುಖಾಂತರ ಆವಡೆಂದು ಪನ್ನೊಂದು ಮಾತೆರೆಗಳ ಒಂದಿಸ ಒಂದು ಎನ್ನರಡ್ಡೆ ಪಾತ್ರೆ ಅಂತ ಒಂದಲ್ಲ ಜೈ ಗುರುದೇವ್ ಭಿನ್ನ ಮದಿಪ್ಪುನು ಸಂದಾಯ ಮಲ್ತಿನಂಚಿತನ ಪದ್ಮರಾಜ ಆರ್ ಪೂಜಾರ್ ಲೆಗದಿಂಜಬಿಟ್ಟು ಅಲ್ದ ಮೋಕ್ಯದ ಸೊಲ್ಮೆ ಸಂದಾದೆ ನನೊಂಜಿ ಲೇಸಡ್ ಪಾಲ್ಪಡ ರೀತಿ ನೇರ್ದ ಅವರ ಉದ್ಯಮಿಲು ಯಾದವ ಕೋಟೆ ಅನ್ ಪೆರ್ಮುದೆ ಆರು ತುಂಬತ್ತ ಪಜ್ಜೆಯನ್ನು ಪಾಡೊಂದುಲ್ಲೇರಿ ಈ ಪುರ್ತಕು ಅರೆಗೆ ಮೋಕ್ಯದ ಸೊಲ್ಮೆಲನ ಸಂದಾಯ ಮಲ್ತೊಂದು ಲೇಸನ ಮುಂದರ್ಪೆರೆ ಅನುಕೇನೊಂದು
ಮೋಕೆದ ಬಂದುಲೆ 10ನೇ ವರ್ಷಡ್ ನೂತನೆ ಸೇವಾ ಯೋಜನೆ ಆಂಡ್ ನನ ಪರತ್ ಮುಂಡಾಸನ ಜಾದೆ ಪೊಸತ್ ಮುಂಡಾಸನ ಏರಾವನ ಚಿತ್ತನ ಪೊಡ್ತು ಮುಂಡಾಸ ಏರಾವನಿಂದ ಪಂಡ ಜಬದಾರಿಕೆನ ಕೊರ್ಪಿನ ಚಿತ್ತನ ಇಲ್ಲೇ ಪೊಡ್ತು ಪೊಸತ್ತ ಚಿತ್ತನ ತಂಡನ ನಿರ್ಮಾಣ ಮಲ್ತೊಂದು ಬಜಪೆ ಘಟಕಗ ನನಾಥ ಶಕ್ತಿನ ದಿಂಜಾವುಡು ಪನ್ಪಿನ ಉಡಲಂಗಲಪು ಈ ಚಾವಡಿಡು ಈ ಪೊರ್ತುಗು ಆಯ್ಕೆ ಆಯ್ನಂಚಿತ್ತಿನ ನಿಯೋಜನೆ ಆಯ್ನಂಚಿತ್ತಿನ ಮಾತ ಪದಾಧಿಕಾರಿನಕ್ಲೇನೆ ಈ ಪೊರ್ತುಗು ಎತ್ತುಕೊಂಡಾಡುದಿಲ್ಲ ಅಕಲು ವೇದಿಕೆಡೆ ಬತ್ತದೆ ಬಿರ್ವೇರು ಕುಡ್ಲದ ಸ್ಥಾಪಕಾಧ್ಯಕ್ಷರು ಉದಯ್ ಪೂಜಾರಿ ಮೆರ್ನ ಕೈರ್ದೆ ಶಾಲದ ಮಾನಾದಿಗೆನೆ ದೆತ್ತೊಂದು ಬಿನ್ನೇರ್ನ ಪಿರಾವುದ ಸಾಲಡ್ ಉಂತೋಡು ಪನ್ಪಿನ ಚಿತ್ತನ ಭಿನ್ನಯ ಮಲ್ತೊಂದುಲ್ಲ ದಯಮಲ್ತದೆ ಪೊರ್ತುದ ತುರ್ತಾಯ್ತು ನೇರ್ದ ಅವರ ಆಯ್ನಾತ್ ಬೇಗ ಬರಡು ಪನ್ಪಿನ ಚಿತ್ತನ ಭಿನ್ನಯ ಮಲ್ತೊಂದುಲ್ಲೆ ಬಜ್ಪೆ ಘಟಕದ ನೂತನ ಪದಾಧಿಕಾರಿಗಳ ಪದಗ್ರಹಣದ ಸಮಾರಂಭ ಸಂಘಟನಾ ಕಾರ್ಯದರ್ಶಿಯಾದ ಮನೋಜ್ ಅಮೀನ್ ಕುಪ್ಪೆ ಪದವು ಸುಮಂತ್ ಸುವರ್ಣ ಬಡಗಮಿಜಾರು ರಿತೇಶ್ ಕತ್ತಲ್ ಸರ್ ನಿತೇಶ್ ಪೂಜಾರಿ ಬಜಪೆ ದಯಮಲ್ತದ ಪುದರ್ಲೆತ್ತನಗಳು ಆಯ್ನಾತ್ ಬೇಗ ಬರಡು ಶಾಲೆ ಮಾನಾದಿಗೆನ ಸ್ವೀಕಾರ ಮಲ್ತದೆ ಬಿನ್ನೇರ್ನಕಲ ಪಿರಾವುದ ಸಾಲಡು ಉಂತೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಕ್ರೀಡಾ ಕಾರ್ಯಂತೆರಾದೆ ಜೀವನ್ ಕರ್ಕೇರ ಕೆಂಜಾರ್ ಖಾನ ಸಾಂಸ್ಕೃತಿಕ ಕಾರ್ಯದರ್ಶಿಯಾದ ನಿರಂಜನ್ ಕರ್ಕೇರ ಪುರ್ಕೋಡಿ ಗಣೇಶ್ ಪೂಜಾರಿ ಪೆರ್ಮುದೆ ಗೌರವ ಸಲಹೆಗಾರರಾದ ಚಂದ್ರಶೇಖರ್ ಅಮೀನ್ ಪೆರಾರ ಕಾರ್ಯಾಧ್ಯಕ್ಷರಾದ ಶಿವಾನಂದ ಪೂಜಾರಿ ಕಟೀಲು ಗೌರವಾಧ್ಯಕ್ಷರಾದ ಕಡೀರ್ದ ಗುರಿಕಾರೆ ಶರತ್ ಪೂಜಾರಿ ಬಜಪೆ ಬೊಕ್ಕ ನಿಕಟಪೂರ ಗುರಿಕಾರೆ ಪ್ರಶಾಂತ್ ಕುಮಾರ್ ಕಾಣ ಕಾರ್ಯಂತರಾದ ರಮಾನಂದ ಪೂಜಾರಿ ಕಟೀಲು ಅಖಿಲೇಶ್ ಅಮೀನ್ ಜೋಕಟ್ಟೆ ಉಪಾಧ್ಯಕ್ಷರಾದ ಗಣೇಶ್ ಪೂಜಾರಿ ಬಜಪೆ ದಿನೇಶ್ ಕೆ ಬಂಗೇರ ಕೋಶಾಧಿಕಾರಿಯಾದ ರಾಕೇಶ್ ಅಂಚನ್ ಮುರನಗರ ಬಜ್ಪೆ ಘಟಕದ ನೂತನ ವಾಯಿನಂಚಿತ್ತಿನ ಪ್ರಧಾನ ಕಾರ್ಯಂತರಾದ ಚೇತನ್ ಬಂಗೇರ ಕಂದಾವರ ಅಧ್ಯಕ್ಷರಿಗೆ ಬೆರಿಕ್ ಬೆರಿಬಲ ಕೈ ಸಾಂಗ್ ಕೊರದು ಆದಿರ್ಪುನಾರು ಪ್ರಧಾನ ಕಾರ್ಯಂತೆರೆ ಚೇತನ್ ಬಂಗೇರ ಕಂದಾವರ ನೂತನ ಸಾರಥ್ಯನ ವಹಿಸಾವನಂಚಿತ್ತಿನ ಬಜ್ಪೆ ಘಟಕದ ಬಿರ್ವೇರಿ ಕುಡ್ಲದ ತೇರಿನ ವೈಪು ನಂಚಿತ್ತಿನ ಗುರಿಕಾರೆ ಚಂದ್ರ ಪೂಜಾರಿ ಪೆರಾರ ನಿಖಲ ಮಾತನ್ನಲ ಕೈತಾಡಿದ ಆಶೀರ್ವಾದ ನನ್ನ ದುಂಬುದ ನೂತನ ವಾಯನಚಿತ್ರ ಅಧ್ಯಕ್ಷರು ಚಂದ್ರ ಪೂಜಾರಿ ಪೆರಾರ ಮೇರೆಗಿಪ್ಪಡೆ ಓಕೆದ ಬಂದುಲೆ ಕರಿಣ 7 ವರ್ಷದ ಇಂಚ ಪ್ರಶಾಂತರ್ನ ಮುತಾಲಿಕೆಡೆ ಬಿರ್ವೇರ್ ಕುಡ್ಲ ಬಜಪೆ ಘಟಕ ಸೇವೆನ ಸಂದಾಯ ಮಲ್ತೊಂದು ಬತ್ತಂಡು ನನ್ನ ದುಂಬುದ ನಮ್ಮ ಊರುಡು ಸೇವೆನ ಮಲ್ಪುನಂಚಿತ್ತಿನ ಒಂದು ಸೇವಾ ಸೇನಾನಿಲು ಅಂಚಾದ ನಿಖಲ ಮಾತರ್ನಲ ಕೈತಾಡಿದ ಆಶೀರ್ವಾದ ಬಿರ್ವೇರ್ ಕುಡ್ಲ ಬಜಪೆ ಘಟಕದ ಈ ತಂಡದ ಮಿತ್ತು ಇಪ್ಪಡು ನಿಖಲ ಸಹಕಾರ ಇಪ್ಪಡು ಸೇವೆಗೆ ಶತ ಸಿದ್ಧ ಅಂದು ಪಂಡೊಂದು ನಮ್ಮ ತಂಡ ತಯಾರಾತನ ನೂತನ ವಾಯನಚಿತ್ರ ತಂಡ ಮಾತರೆಗ್ಲ ಅಭಿಮಾನದ ಅಭಿನಂದನೆ ಅಭಿವಂದನೆ ಸಂದಾಯ ಮಲ್ತೊಂದುಲ್ಲ ಲೇಸ್ದ ದುಂಬತ್ತ ಚಾವಡಿದ ಬಿನ್ನೇರ್ನ ಸಾಲಡಿಪ್ಪುನಂಚಿತ್ತಿನ ಬಿರ್ವೇರ್ ಕುಡ್ಲದ ಜಿಲ್ಲಾ ವಕ್ತಾರರು ಆಯ್ನಂಚಿತ್ತಿನ ವಕೀಲರು ಆಯ್ನಂಚಿತ್ತಿನ ವಾಗ್ಮಿಲು ಆಯ್ನಂಚಿತ್ತಿನ ಸಹನಾ ಕುಂದರ್ ಈ ಪೊರ್ತುಗು ಲೇಸಗೆ ಎಡ್ಡೆಪ್ಪುದ ನುಡಿ ಬಾಂಬಿಡು ಪಣದ ಪಾತಿರದ ಕಟ್ಟೆಗೆ ಮೋಕೆಡೆಲೆತ್ತು ಕೊಂಡಾಡೊಂದುಲೆ
ಸ್ಥಳ ಸಾನ್ನಿಧ್ಯದ ದೈವ ದೇವರಿನ ಮನಸ್ಸು ಸ್ಮರಣೆ ಮಲ್ತೊಂದು ವೇದಿಕೆಡಿಪುನ ಪರಮ ಪೂಜ್ಯ ಸ್ವಾಮಿಲಿನ ಆಶೀರ್ವಾದನ ಗೆತ್ತನೊಂದು ವೇದಿಕೆಡಿಪುನ ಮಾತ ಗಣ್ಯ ವ್ಯಕ್ತಿಲೆನ ಬೊಕ ಮೂಲು ಸೇರಿದಿಪ್ಪುನ ಮಾತೆರೆಗ್ ನಿಕ್ಲೆನಲ ಅನುವು ಪಡೆಯೊಂದು ಯಾನು ಇನ್ವಿಟೇಷನ್ ಡಿಪ್ಪುನ ಗೆಸ್ಟ್ ಅತ್ತು ಅಂಚಾದು ಯಾನ್ ಎನ್ನ ಇಲ್ಲದ ಕಾರ್ಯಕ್ರಮ ಪನ್ಪಿನ ಮೋಕೆಡೆ ನಿಕ್ಕು ಬೈದೆ ಅಣ್ಣ ನಿಕುಲು ಏನಂದಲೆತ್ತದು ವೇದಿಕೆಡು ಕುಲ್ಲಾದರು ಪನ್ಪುನೈಗೋಸ್ಕರ ಕೇವಲ ಒಂಜಿ 2 ನಿಮಿಷಡು ಯಾನ್ ಎನ್ನ ಪಾತ್ರ ಪನ್ಪೆ ಒಂಜೇ ಕತೆ ಬೊಕ ಮೂಜಿ ಅಂಶಲೆನ ಈ ವೇದಿಕೆಡು ಪಣ್ಣದು ಎನ್ನ ಪಾತ್ರ ನಾನು ಮುಗಿಪುವೆ 16 ವರ್ಷದ ಪಿರ ಒಂಜಿ ಮಲ್ಲ ಆಸೆನ ಕಟ್ಟೊಂದು ಅಶಕ್ತ ಕುಟುಂಬಲಿಗೆ ಸಹಾಯ ಆವಡು ಅವು ಏರು ಪಾಪದ ಕುಲು ಬರ್ಪೇರ ಅಕ್ಲಿಗೆ ಎಂಕುಲು ಸಹಾಯ ಮಲ್ಪೋಡು ಕೈದೆರ್ತು ಎಂಕುಲು ದಾದಾಂಡ್ಲ ಕೊರಡು ಪನ್ಪಿನೈಗೋಸ್ಕರ ಒರಿ ಪುಣ್ಯಾತ್ಮೆ ಒಂಜಿ ಮಾಮಲ್ಲ ಸಂಘಟನೆಯನ್ನು ಕಟ್ಟುವೆ ಇನಿಕಾನಾಗ ಆರು ವೇದಿಕೆಡು ಮನಿ ಪಂದೆ ಕುಲ್ದೇರದಾದನ ಅಂಡ ಈತ್ತು ಮಲ್ಲ ಕಾರ್ಯಕ್ರಮಕ್ಕೆ ಒರಿ ಸಾಮ್ರಾಟ್ ಕಾರಣ ಆಪೆ ಮಾತ ಜವನರ್ನ ಮನಸ್ಸುಡು ಕುಲ್ಲುದು ಒವೇ ರಾಜಕೀಯ ಇಪ್ಪಂದೆ ಎನ್ನ ಒರಿ ಆದರ್ಶ ಎಂಕು ಒರಿ ಏರಾಂಡಲ ಇಷ್ಟಾಂಗಿತ್ತಂಡ ಇಡೀ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒರಿ ನಾಯಕನ ಪುದರು ಬರ್ಪುಂಡು ಅವು ಉದಯ್ ಪೂಜಾರಿ ಇನಿ 6 ಕಟ್ಟಿನ ಈತ್ತು ಮಲ್ಲ ಸಂಘಟನೆ ಮಾತ ರಾಜಕೀಯ ವ್ಯಕ್ತಿನ ಕುಲ್ಲ ಉಲ್ಲೇರು BJP ದ ಕುಲ್ಲ ಬರ್ಪೇರು ಕಾಂಗ್ರೆಸ್ ದ ಕುಲ್ಲ ಬರ್ಪೇರು ಮಾತೆರ್ಲ ಬರ್ಪೇರು ಬಿರುವೇರು ಕುಡ್ಲಡ ರಾಜಕೀಯ ಉಂಡು ಆಂಡ ಉದಯ್ ಪೂಜಾರ್ಲಡ ರಾಜಕೀಯ ಇಜ್ಜಿ ಮಾತ ಪಕ್ಷದಕ್ಲೇನ ಮಾತ ಮತದಕ್ಲೇನ ಮಾತ ಧರ್ಮದಕ್ಲೇನ ಒಟ್ಟುಗು ಸೇರಾದು ಕಟ್ಟಿನ ಒಂಜಿ ಮಾಮಲ್ಲ ಸಂಘಟನೆ ಯಾನು ಒವೇ ಜವಾಬ್ದಾರಿ ನೆಟ್ಟು ಇಜ್ಜಿ ನಿಕುಲು ವಕ್ತಾರೆ ಪನ್ನಾಗ ಎಂಕ ಪೋಡಿಗೆ ಆಪುಂಡು ಅವು ಆತ್ತು ಮಲ್ಲ ಜವಾಬ್ದಾರಿನಿಗೆ ತೊನ್ನ ಜನ ಯಾನತ್ತು ಯಾನು ಬಿರುವೇರು ಕುಡ್ಲದ ಒಂಜಿ ಎಲ್ಲಿಯ ಭಾಗ ಆಂಡ ಎಂಕ ಪೆರ್ಮೆ ಉಂಡು ಯಾನು ಒವೇ ರಾಜಕೀಯ ಇಪ್ಪಂದಿನ ಮಾತ ಮತ ಪಂಥ ಪಕ್ಷ ಭೇದದಾಂತೆ ಬೇಲೆ ಮಲ್ಪುನ ಸಮಾಜಡು ಗುರುತಿಸದನ ಒಂಜಿ ಸಂಘಟನೆದ ಭಾಗ ಯಾನು ಅವು ಬಿರುವೇರು ಕುಡ್ಲದ ಭಾಗ ಯಾನಂದು ಪನ್ನರೆಗ್ ಯಾನು ಪೆರ್ಮೆ ಪಡೆಪೆ ಕೇರಳದ ಚೆಂಬಳತ್ತಿ ಪನ್ಪಿನ ಒಂಜಿ ಗ್ರಾಮಡು ಒರಿ ಪುಣ್ಯಾತ್ಮೆ ಪುಟ್ಟುವೆ ತೆಲ್ತದು ಪುಟ್ಟಿನ ಆ ಪುಣ್ಯಾತ್ಮನ ಗುರಿ ಅವು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪಂದು ಭಾಷಣಡ ಐನು ಮಾತೆರ್ಲ ಪನ್ಪೆರು ಆಂಡ ಐನು ಸ್ವತಃ ಪಾಲಿಸವನ ಒಂಜಿ ಸಂಘಟನೆ ಇತ್ತಂಡ ಅವು ಎಂಕ್ಲೆನ ಬಿರುವೇರು ಕುಡ್ಲಾ ಪಂಡದು ಯಾನು ಬಾರಿ ಖುಷಿಟ್ಟು ಪನ್ನರೆಗಿಚ್ಛೆ ಮಲ್ಪುವೆ ಐತ ಘಟಕ ಅವು ಬಚ್ಪೆದ ಪ್ರಶಾಂತ್ ಅಣ್ಣನ ಲೀಡರ್ಶಿಪ್ಪುಡು ಇನಿಕಾನಾಗ ನಿಕುಲು 10 ವರ್ಷನು ಪೂರೈಕೆ ಮಲ್ದರು ಯಾನ್ ಈ ವೇದಿಕೆಡು ಒಂಜಿ ಸಹೋದರಿಯಾದು ಇಡೀ ಬಚ್ಪೆ ಘಟಕದ ಎನ್ನ ಮಾತ ಸಹೋದರ ಬಂಧುಲೆಗ್ ಯಾನ ವಿಶ್ ಮಲ್ಪುವೆ ನಿಕ್ಲಿನ ದಶಮ ಅವು ಶತ ಆವಡು ನಿಕ್ಲಿನ ಈ ಶತ ಸೇವಾ ಯೋಜನೆ ಅವು ಸಾವಿರಾರು ಯೋಜನೆ ಆವಡು ಪಣದು ಯಾನ್ ಈ ವೇದಿಕೆಡು ಪನ್ನರೆಗಿಚ್ಛೆ ಮಲ್ಪುವೆ ಒಂಜಿ ಎಲ್ಲಿಯ ಕಥೆ ಪನ್ಪೆ ಪಂಡೆ ಅವು ಮಾನವೀಯತೆಗೋಸ್ಕರ ಈ ವೇದಿಕೆಡೆ ನಾನು ಆ ಕಥೆನೂ ಪನ್ಪೆ ಇತ್ತೀಚೆಗೆ RSSದ ಒಂಜಿ ವೇದಿಕೆಡ್ಲ ಯಾನು ಈ ಕಥೆನ ಮೆನ್ಷನ್ ಮಲ್ತಿತ್ತೆ ಇತ್ತೆ ಮಾತೆರೆಗ್ಲ ನಾಯಿ ತಾಂಕುನ ಒಂಜಿ ಮರ್ಲುಂಡು ಮಾತೆರ್ನ ಇಲ್ಲಡ್ಲ ಬಾರಿ ಲಕ್ಷಾಂತರ ಖರ್ಚು ಮಲ್ತದ ನಾಯಿನ ತಾಂಕುವೇರು ಇಲ್ಲದ ಪೊಪ್ಪ ಅಮ್ಮನ ಕುಲು ಮಾತ್ರ ತಿಂತೇರ ಇಜ್ಜ ಅಂದು ನಮ್ಮ ಮದದ್ದು ಬುಡ್ಪ ಅಂಡ ನಾಯಿ ಪೆಡಿಗ್ರಿ ತಿಂತಂಡ ಇಜ್ಜ ಅಂದು ನಮ್ಮ ಮದ ಪೂಜ ಅಂಚಿ ಪ್ರಪಂಚಡುಲ್ಲ ಒರ್ತಿ ಅಪ್ಪೆ ಒಂಜಿ ನಾಯಿನ ತಾಂಕುವಲ್ಗೆ ಆ ನಾಯಿ ನಾಪತ್ತೆ ಆಪುಂಡುಗೆ ಬಾರಿ ಅಲೆಗೆ ಮಂಡೆ ವೆಚ್ಚ ಆಪುಂಡು ನಾಯಿ ಓಲುಂಡು ಪಂಡು ಇಡೀ ಬೀದಿ ನಾಡುವಲ್ಲ ನಾಯಿ ತಿಕ್ಕುಜಿ ಅಲ್ಲಿ ಒಂಜಿ ಪತ್ರಿಕೆಡ್ ಒಂಜಿ ಪ್ರಕಟಣೆ ಕೊರ್ಪಲ್ಲಿಗೆ ಎನ್ನ ನಾಯಿ ಇಜ್ಜಿ ಐನು ಏರಳ ನಾಡ್ದು ಕೊರ್ಲೆ ಪಂಡದ ಒಂಜಿ 2-3 ದಿನ ಬುಡ್ದು ಫೋನ್ ರಿಂಗ್ ಆಪುಂಡುಗೆ ಬಲ್ತು ಬರ್ಪಲು ಅಲ್ಲ ಹಲೋಂದು ಬಂದು ಪೂಜಲು ಅಲ್ಲಿಗೆ ನಾಯಿ ಬೋಡು ನಾಯಿನೂರ ತಿಕ್ಕಿ ಕೂಡ್ಲ ಐನೂರ ಅರಾದು ಪತ್ತೋಡು ಅಲ್ಲಿಗೆ ಆತು ಮೋಕೆ ಆ ನಾಯಿ ಪಣ್ಣಂಡ ಫೋನು ದೆರ್ತಿ ಪೆಟ್ಟಗಾಲ ಕೇಂಡಲ್ಲಿಗೆ ನಾಯಿ ಸಿಕ್ತಾ ಪಂದು ಹೌದು ಸಮಾಧಾನ ಮಾಡ್ಕೊಳ್ಳಿ ನಿಮ್ಮ ನಾಯಿ ಸಿಕ್ಕಿದೆ ಅಂದು ನಾಯಿ ಸಿಕ್ಕಿದೆ ಎಲ್ಲಿದೆ ನಾನು ಬಂದು ಕರ್ಕೊಂಡು ಹೋಗ್ತೇನೆ ಅಂದ ಪನ್ಪಲ್ಗೆ ಅದಾಗ ಅಂಚಿಡ್ದು ಪಾತೆರ್ನಾರು ಪನ್ಪೆರಿಗೆ ನಾಯಿ ಸಿಕ್ಕಿದೆ ನೀವು 1 ವಾರದ ಹಿಂದೆ ನಿಮ್ಮ ಅತ್ತೆ ಮಾವನನ್ನು ವೃದ್ಧಾಶ್ರಮದಲ್ಲಿ ಬಿಟ್ಟಿದ್ದೀರಲ್ಲ ಅವರನ್ನು ನೋಡಲಿಕ್ಕೆ ನಿಮ್ಮ ನಾಯಿ ಬಂದಿದೆ ಕರ್ಕೊಂಡು ಹೋಗಿ ಎಂದು ಆ ಅಪ್ಪೆ ಅಂಚಿಡ್ದು ಪಾತೆರ್ನ್ಯಾಲ್ ಪನ್ಪಲ್ಗೆ ಈ ವೇದಿಕೆಡೆ ಯಾನ್ ಈ ಕಥೆಯನ್ನು ದಾಯಗ ಪನ್ಪೆ ಪಂಡ ಇದರ ಪ್ರಪಂಚದ ಮಾನವೀಯತೆ ಇಜ್ಜಿ ದುಡ್ಡುದ ಪಿರಾವುಡ್ ನಮ್ಮ ಬಲ್ತೊಂದುಲ್ಲ ಯಾನು ಮಸ್ತ್ ವೇದಿಕೆಡು ಪಂತೆ ದುಡ್ಡಿತ್ತಂಡ ಯಾನ ಹಾಸಿಗೆಗೆ ತೊನ್ನೊಲಿ ಒಂಜಿ ನೆಮ್ಮದಿದ ನಿದ್ರೆ ಎಂಕ್ ತಿಕ್ಕಂದು ದುಡ್ಡಿತ್ತಂಡ ಯಾನ ಮಾತ್ರೆಗೆ ತೊನ್ನೊಲಿ ಒಂಜಿ ಎಡ್ಡೆ ಆರೋಗ್ಯ ಎಂಕ್ ತಿಕ್ಕಂದು ಬೆಂತಿ ದುಡ್ಡುನು ಇಂಚಿನ ಸಂಘಟನೆಗೆ ಪಾಡ್ದು ಇಡೀ ಸಮಾಜಡು ಏರು ಬಂಗದಕ್ಕಲು ಉಲ್ಲೆರೆಗ ಅಕ್ಲೆಗ್ ಪಟ್ಟುನ ಬೇಲೆ ಅವು ನಮಡ್ದು ಆವಡು ಪಣದು ಯಾನ್ ಈ ವೇದಿಕೆಡು ನಿಕ್ಲೆಡ ಕೇನರಿಗೆ ಇಚ್ಛೆ ಮಲ್ಪುವೆ ಕೆಲವು ಸ್ಪಂದನಾ ಕಾರ್ಯಕ್ರಮ ಎಂಕುಲು ಮಲ್ತೊಂದು ಇಪ್ಪನಾಗ ಎಂಕುಲು ತೂಪ ಎಂಕುಲು ಎರೆಗ ಸಹಾಯ ಮಲ್ಪುವ ಆಕುಲ್ ಗೆಪ್ಪುನ ಕಣನೀರು ಅವು ಎಂಕ್ಲೆಗ ಆಶೀರ್ವಾದ ಆಪುಣದು ಎಂಕುಲು ಮಾನುವ ಟೀಕೆ ಟಿಪ್ಪಣಿದ ಬಗ್ಗೆ ಈ ಡ್ಯಾನ್ಸರ್ಲ ಪಂಡೇರು ಆ ಒಂಜಿ ಪ್ರೊಜೆಕ್ಟರ್ಲ ಪಂಡೇರು ಅವು ಸರ್ವೇ ಸಾಮಾನ್ಯ ಅಯೋಧ್ಯಪತಿ ರಾಮಚಂದ್ರ ಮಾತೆರೆಗ್ಲ ಇಷ್ಟ ಆಪುನ ಒಂಜಿ ಆದರ್ಶ ವ್ಯಕ್ತಿ ರಾಮ ಎಂಚಾಕೆ ಏನಂಡ ಮಾತೆರೆಗ್ಲ ಇಷ್ಟ ಆಪೇರು ಅಂಡ ರಾವಣ ಪನ್ಪುನ ರಕ್ಕಸಗ ರಾಮ ಇಷ್ಟ ಆಯ್ಚೆ ಶ್ರೀಕೃಷ್ಣ ಪರಮಾತ್ಮ ಪ್ರಪಂಚಗ ಜೀವನದ ಬಗ್ಗೆ ಭಗವದ್ಗೀತೆದ ಸಾರ ಕೊರ್ನ್ಯಾರು ಅಂಡ ಕಂಸಗಾರ ಇಷ್ಟ ಆಯ್ಜಿಯರು ಅರ್ಥಾತ್
ಮಾತ್ರನ ಇಷ್ಟ ಮಲ್ತದ್ದು ಬದುಕರಿಗೆ ದೇವರಿಗೆ ಆತಜಿ ನನ್ನ ತೃಣ ಮಾತ್ರಗ ಸಮಾನಾಯಿನ ಮನುಷ್ಯರು ನಮ್ಮದ ಆ ಒಂದು ಬಿರುವೆರ ಕುಡ್ಲದ ಪಂಪಿನ ಒಂಜಿ ಸಂಘಟನೆಗಳ ಇಂಚಿನ ಟೀಕೆ ಟಿಪ್ಪನಿಲ್ಲ ಅವು ಸರ್ವೇ ಸಾಮಾನ್ಯ ಐನು ಒಯ್ಲ ಕೆಬಿಕ್ ಪಾಡಂದೆ ಒಂಜಾತ್ ಮಲ್ಲ ಜವನಿರ್ನ ಕೂಟನ್ನು ಪತ್ತೊಂದು ಬಲಿಷ್ಠವಾದ ಲಕ್ಕದೊಂದು ದಿನ ಈ ಸಂಘಟನೆ ನನಾತ್ ಮಾತ ಘಟಕುಲ ಈ ಮುಖಾಂತರ ಬೇಲೆ ಮಲ್ಪಡೊಂದು ಪಣೊಂದು ಒಂಜಾತ್ತು ವರ್ಷ ತನ್ನ ಭಕ್ತಿಗಾದ ಕಾತಿನ ಶಬರಿ ಪಂಪಿನ ಒಂಜಿ ಅಜ್ಜಿ ಮಲ್ತಿನ ಬೃಷ್ಟಾನನ ಉಣಸು ಮಲ್ತಿನ ರಾಮ ಶಬರಿನ ಜಾತಿ ಒಂದು ಕೇಂದ್ರ ಜೇರಿಗೆ ಜಾತಿ ಮತ ಪಂಥನು ಮೀರ್ದು ಬದುಕಗ ಅಂದು ಈ ವೇದಿಕೆಡು ಪಣೊಂದು ಎನ್ನ ಈ ವೇದಿಕೆಗೆ ಲೆತ್ತಿನ ಈಗ ಪ್ರಶಾಂತ್ ಅಣ್ಣಗ ನನ್ನವರ ಸೋಲೈತು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಎನ್ನ ಪಾತ್ರನಿಗೆ ಇಡೆಗ ಮುಗಿತಲ ಚುಕ್ಕಿದೀಪೆ ಸರ್ವೇ ಜನ ಸುಖಿನೋ ಭವಂತು ಜೈ ತುಳುನಾಡು. ಒಂಜಿ ಮರತ್ತ ಎಗ್ಗೆಲು ಎಸಲಲು ಎಡ್ಡೆ ಪೊಡುಂದ ಅಂಡ ಬೇರುಗಟ್ಟಿತ್ತನ ಮಾತ್ರ ಪನ್ಪಿನೇನೆ ಕೇಂದ್ರ ಸಮಿತಿದ ಬೊಳೆಚಿಲ್ದ ಬಗ್ಗೆ ಬಾರಿ ಪುರ್ಲುಡು ಪಟ್ಟೋನಂಚಿತ್ತನ ಸಾನ ಕುಂದರ್ ಮೇರೆಗೆ ದುಂಜಿ ಬಿಡಲ್ದ ಮೋಕೆದ ಸೊಲ್ಮೇಲನೆ ಸಂದಾಯ ಮಲ್ತೊಂದು ಈ ಪೊರ್ತುಗು ಎಂಗಳ ಅಟ್ಟುಗು ಗೌರವ ಉಪಸ್ಥಿತಿ ಪುನಚಿತ್ತನ ಬಿನ್ನೇರ್ ನಕ್ಲೆಯನ್ನು ಲೆತ್ತುಕೊಂಡಾಡುವ ದಯಮಲ್ತದ ಒರು ಅರದ ಪೊರ್ತುಗು ಮಿತ್ತ ಚಾವಡಿ ಬತ್ತದೆ ಎಂಗಳ ಶಾಲದ ಮಾನಾದಿಗೆನ ಸ್ವೀಕಾರ ಮಲ್ಪುಡು ಪನ್ಪಿನ ಚಿತ್ರ ಮೋಕೆದ ಭಿನ್ನಾಯ ಮಲ್ತೊಂದುಲ್ಲೆ ಈ ಪೊರ್ತುಗು ಗುರುಪ್ರಸಾದ್ ಯುವ ಬ್ರಿಗೇಡ್ ಕೆಂಜಾರದ ಪ್ರಧಾನ ಕಾರ್ಯಂತರ ದಯಮಲ್ತದ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತೊಂದುಲ್ಲೆ ಅಂಚನೆ ಮೋಕೆಡೆ ಈ ಪೊರ್ತುಗು ಲೆತ್ತುಕೊಂಡಾಡುಂದುಲ್ಲೆ ಕೃಷ್ಣ ಸೇವಾ ಸಮಿತಿದ ವೆಂಕಟೇಶ್ ದಯಮಲ್ತದ ಬರಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತೊಂದು ಅಂಚನೆ ರೋಹಿತ್ ಸಪಲ್ಯ ಅಂಚನೆ ಮಂಜಣ್ಣ ಸೇವಾ ಬ್ರಿಗೇಡ್ದ ಗಂಗಾಧರ್ ಶೆಟ್ಟಿ ಇರೆಲ್ಲ ಮೂಕೆಡೆ ಲೆತ್ತುಕೊಂಡಾಡುದಲ್ಲೇ ಅಂಚನೆ ಡಾಕ್ಟರ್ ಶಾವ್ಯ ಸಿ ಸುವರ್ಣ ದಯಮಲ್ತದ ಬರಡು ಇನ್ನಿತ ಸೇವಾ ಯೋಜನೆಗೆ ಸಹಕಾರ ಕೊರ್ನಾರು ಅಂಚನೆ ಸರೋಜಿನಿ ಬೆಂಗಳೂರು ನಮ್ಮ ರಾಷ್ಟ್ರ ಭಕ್ತರು ತಂಡದ ಸರೋಜಿನಿ ಬೆಂಗಳೂರು ಡಾಕ್ಟರ್ ಶಾವ್ಯ ಸಿ ಸುವರ್ಣ ಶಾಲದ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ ಮನೋಜ್ ಚಿಲಿಂಬಿ ಅಂಚನೆ ರಾಕೇಶ್ ಚಿಲಿಂಬಿ ದಯಮಲ್ತದ ನಿಕುಲ್ಲ ಪಥದ ಒಂಜಿ ಶಾಲದ ಗೌರವ ಅರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ರ ಮೋಕೆದ ಭಿನ್ನಾಯನ ಮಲ್ತೊಂದುಲ್ಲ ಶ್ರೀಮತಿ ಸುಮಾ ಬಿ ಶೆಟ್ಟಿ ನೆಲ್ಲಿದಡಿ ಗುತ್ತು ಬಜ್ಪೆ ಇರ್ಲಾ ಬತ್ತದ ಶಾಲದ ಗೌರವ ಅರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತೊಂದುಲ್ಲ ರೋಹಿತ್ ಸಪಲಿಗ ದಯಮಲ್ತದ ಇರ್ಲಾ ಬತ್ತದ ಶಾಲದ ಗೌರವ ಅರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ರ ಮೋಕೆದ ಭಿನ್ನಾಯನ ಮಲ್ತೊಂದುಲ್ಲ ಅಂಚನೆ ಮನೋಜ್ ಶೆಟ್ಟಿ ದಯಮಲ್ತದ ಇರ್ಲಾ ಬತ್ತದ ಒಂಜಿ ಗೌರವದ ಶಾಲನ್ನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತದುಲ್ಲ ದೀಪು ಶೆಟ್ಟಿಗಾರ ದಯಮಲ್ತದ ಇರ್ಲಾ ಬರಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತದುಲ್ಲ ಬಿರುವೇರ್ ಕುಡ್ಲದ ವಕ್ತಾರರಾದ ಇಪ್ಪುನ ಚಿತ್ರ ದೀಪು ಶೆಟ್ಟಿಗಾರಲ್ಲ ದಯಮಲ್ತದ ಶಾಲದ ಗೌರವ ಅರ್ಪಣೆನೆ ಮನೋಜ್ ಶೆಟ್ಟರ್ಲ ದಯಮಲ್ತದ ಜೊತೆಯಾದ ಎಂಗಳ ಪ್ರೀತಿದ ಶಾಲದ ಗೌರವ ಅರ್ಪಣೆನೆ ಸ್ವೀಕಾರ ಮಲ್ಪಡುವಂಥ ಭಿನ್ನಾಯ ಮಲ್ತದುಲ್ಲೇ ಜಿತೇಶ್ ಕೆಂಜಾರು ಚಿಲಿಂಬಿ ಅಶ್ವಿನ್ ಪೂಜಾರಿ ದಯಮಲ್ತದ ಈರ್ಲ ಮನೋಜನ್ನೆಲ ಒಟ್ಟಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತೊಂದುಲ್ಲ ದಯಮಲ್ತದ ಪೊರ್ತದ ತುರ್ತಾಯ್ತನೇರ್ದ ಅವರ ಎಂಕಲ್ನ ಒಂಜಿಲೆಪ್ಪುಗು ರಡ್ಡು ಒಂದು ಮೋಕೆಡೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತೊಂದುಲ್ಲ ಬಜಪೆ ಕರಂಬಾರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘದ ಸೇವಾ ಪಥಕ್ಕಾದ ಕರಿಣ ವರ್ಷ ಮುರಾಣಿ ಜಿಲ್ಲಾ ರಾಜ್ಯೋತ್ಸವ ಮಾನಾದಿಗೆ ತಿಕ್ಕದನೆಂದು ನಮ್ಮ ಊರಿಗೊಂಜಿ ಪೆರ್ಮೆ ಆ ನಿಲೆಟ್ಟು ಈ ಗೌರವಾರ್ಪಣೆಗಾದ ಗೌರವದ ಮನೆಯನ್ನು ಪಾಡೊಂದಿಲ್ಲ ಈ ಗೌರವಾರ್ಪಣೆದ ಮನೆಗೆ ನೆತ್ತ ಕೂಟದ ಗುರಿಕಾರರು ಶಿವರಾಮ್ ಪೂಜಾರ್ಲೇನೆ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುದಿಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬಜಪೆ ಕರಂಬಾರು ಜಿಲ್ಲಾ ರಾಜ್ಯೋತ್ಸವದ ಮಾನಾದಿಗೆನೆ ಪಡೆಯನಂಚಿತ್ತಿನ
ಸಂಸ್ಥೆಗೆ ಇನಿತಾತ ದಿನೊಟ್ಟು ಗೌರವದ ಮಾನಾದಿಗೆದ ಮನೆಗೆ ಬಾರಿ ಮೋಕೆಡೆಲ್ ಎತ್ತುಕೊಂಡಾಡುದಿಲ್ಲ ಕೂಟದ ಗುರಿಕಾರ್ಲು ಶಿವರಾಮ್ ಪೂಜಾರ್ಲು ಈ ತಮ್ಮನದ ಮನೆಟ್ಟು ಬತ್ತದ ಒಲಗ ಅವಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತದಿಲ್ಲ. ಇನ್ನಿತ ಕಾರ್ಯಕ್ರಮದ ನಿರೂಪಣೆ ಮಲ್ದಿನಂಚಿನ ನಮ್ಮ ತುಳುನಾಡ ಮಾಣಿಕ್ಯ ಇನಿ ಕಾರ್ಯಕ್ರಮಕ್ಕೂ ಒಂಜಿ ತುಳು ಭಾಷೆಡ್ ಒಂಜಿ ಸ್ಪಷ್ಟವಾದ ಒಂಜಿ ನಿರೂಪಣೆ ಮಲ್ಪುವೆರಂದ ಐಕ್ ಒಂಜಿ ಸ್ಪಷ್ಟ ಉದಾಹರಣೆ ನಮ್ಮ ದಿನೇಶ್ ಸುವರ್ಣ ರಾಯಿ ಅರೆಗೆ ಒಂಜಿ ನಮ್ಮ ಘಟಕದ ಪರವಾದ ಗೌರವಾರ್ಪಣೆ ಮಲ್ಪೊಡೊಂದು ಪದಾಧಿಕಾರಿಗಳು ಬೊಕ್ಕ ಸರ್ವ ಸದಸ್ಯರು ಒಟ್ಟುಗೂರ್ದೊಂಜಿ ನಿರ್ಣಯ ಮಲ್ದಿರು ಅರೆಗೆ ಅರೆನ ಸಭೆಗೆ ಎತ್ಕೊಂಡೊಂದುಲ್ಲ. ಪರಮ ಪೂಜ್ಯ ಸ್ವಾಮಿಲು ಬಹುಶಃ ಸುದೀರ್ಘವಾದ ಚಿತ್ರ ಸಭೆಟ್ಟೆ ನಮ್ಮೊಟ್ಟಿಗೂ ಜತೆ ಆತೇರಿ. ಒಂದೇ ನಿಮಿಷದ ಅವಕಾಶಕ್ಕೆ ಏನೊಂದು ಎಕಡೆ ಪನ್ನಗ ಪಂಡೇರಿ ಈ ಸಾಧನೆದ ಸಾತಿಡೆ ಜಬದಾರಿಕೆದ ಪುದೆನೆ ತರ್ಕೊಂಡ ಚಿತ್ತನ ಪ್ರಶಾಂತ್ ಕುಮಾರನ ಬಗ್ಗೆ ಪಂಡೇರಿ. ಬಹುಶಃ 10ನೇ ವರ್ಷದ ಸಂಭ್ರಮದ ನಿಲೆಟ್ಟೆ ಅರೆಗೊಂಜಿ ಗೌರವದ ಮಾನಾದಿಗೆ ಮಲ್ತಿಜಿಂದಾಂಡ ಈ ಲೇಸುಗೊಂಜಿ ಕಲೆ ಬರೆಯರ ಸಾಧ್ಯನೇ ಇಜ್ಜಿ ಏಳೆಟ್ಟಿಗೆ ಏಳುಂಡು ಅಂಚ ಅದು 7 ವರ್ಷ ಸುದೀರ್ಘವಾದ ಮಮಲ್ಲ ಜಬದಾರಿಕೆನೆ ತರ್ಕೊಂಡಾರೆ ಪ್ರಶಾಂತನ್ನೇ ದಯಮಲ್ತದೆ. ಪ್ರಶಾಂತನ್ನೇ ಒಂದು ನಮ್ಮ ಮಾತ ಜವನೇರ್ನ ಪ್ರೀತಿದ ಗೌರವ ನೆನೆಯಿರಿ ಮೋಕೆಡೆ ಸ್ವೀಕಾರ ಮಲ್ಪಡು ಈ ಪೊರ್ತುಗು ಮಾತ ಪ್ರಮೋಜ್ಯ ಸ್ವಾಮಿಲು ಅಂಚನೆ ಬಿನ್ನೇರ್ನಾಕುಲು ಇತ್ತೊಂದು ಈ ಗೌರವದ ಮಾನಾದಿಗೆನೆ ಸಂದಾಯ ಮಲ್ಪಡು 100 ಸೇವಾ ಯೋಜನೆಡೆ ಅಜ್ಪತ್ತ 5 ಸೇವಾ ಯೋಜನೆನೆ ಮೇರ್ನ ಅಧ್ಯಕ್ಷತೆ ಮಲ್ತದ ಪನ್ಪನ ಚಿತ್ತನ ಪೆರ್ಮೆ ಉಂಡು. ಬಹುಶಃ ಸುದೀರ್ಘವಾದ ಈ ಒಂಜಿ ತಂಡನೆ ಕಟ್ಟುನಲ್ಪ ವಿಸ್ತರಣೆ ಮಲ್ಪುನಲ್ಪ ಮಾತೆರೆಲ್ಲ ಜೋಕೆ ಮೋಕೆಡು ಕೊನಪುನಲ್ಪ ಪ್ರಶಾಂತ ಅಂದ ಪಂಡ ಅವು ನಮ್ಮ ಪ್ರಶಾಂತನ್ನಗೆ ಸರಿಸಮಾನವಾಯಿನ ಚಿತ್ತನ ಪುದಾರಿ ಪಂಡಲ ತಪ್ಪ ಒಂದು ಬಾರಿ ಮೋಕೆಡೆ ಮಾತೆರೆಲ್ಲ ಆದಿರ್ತಿನಾರು ನನಾತ್ ಕೂಟಗೆ ಶಕ್ತಿ ಕೊರಿಪಿನಾರು ಇನಿತಾದ ದಿನೊಟ್ಟು 10ನೇ ವರ್ಷದ ಸಂಭ್ರಮ ಸಡಗರದ ಈ ನೆಲೆಟ್ಟೆ 7 ವರ್ಷ ಸಾರಥಿಯಾದ ಬಜ್ಪೆ ಘಟಕದ ತೇರಿನ ವೈತಿನ ಚಿತ್ತನ ಪ್ರಶಾಂತ್ ಅಣ್ಣಗೆ ನಮ್ಮ ಜೋರ್ ಆಯ್ನ ಕೈತಾಟಿದ ಮಾನಾದಿಗೆ ಸಂದಾಯ ಪಡೆ ಪಂಪಿನ ಚಿತ್ರ ಭಿನ್ನಯ. ಪರಮಪೂಜ್ಯ ಸ್ವಾಮೀಜಿಲೇನೆ ಈ ಪೊರ್ತುಗು ಮುಂದರ್ಪರೆ ಅನುವು ಮಲ್ತು ಕೊರೊಂದಿಲ್ಲ ಈ ಲೇಸನೆ ಮುಂದರ್ಪರೆ ಇರಡಲ ಅನುವು ನಟ್ಟೊಂದು ಮೋಕೆದ ಲೆಪ್ಪುಗ ಬೆಲೆ ಕೊರದು ನಮ್ಮೊಟ್ಟಿಗೂ ಈತ್ನೆಟ ಬತದ ಸದಾ ನಮ್ಮ ಸೇವಾ ಯೋಜನೆ ನಂಗೆ ಬತದ ಆಶೀರ್ವಾದ ಕೊರ್ಪಿನಾರು ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಲೆಗೆ ತರಬೇರಿ ಬಗ್ಗಾದೆ ಮೋಕೆದ ಸೊಲ್ಮೇಲೆನೆ ಈ ಪೊರ್ತುಗು ಸಂದಾಯ ಮಲ್ತೊಂದಿಲ್ಲ ಅಂಚನೆ
ಪದ್ಮರಾಜ ಆರ್ ಪೂಜಾರ್ಲ ಆರ್ ಬೇತೊಂಜಿ ಕಜ್ಜಡೆ ಪಾಲು ಪಡೆಯಾರ ಆರ ಮುಂದುವರಿಯುನ್ನೊಲ್ಲೆರಿ ಪೊರ್ತೊಂಜಿ ಉಲ್ಲೇಖ ಮಲ್ಪಡು ಕೋಡೆದ ಪೊರ್ತು ನಮಕ್ ಮುಲ್ಪ ಈ ಒಂಜಿ ಅನುಮತಿದ ತೊಂದರೆ ಬನ್ನಗ ನಂಗೆ ರಪ್ಪ ನೆನಪಾತಿನಿ ಪದ್ಮಣ್ಣೆ ಆರು ನಮ್ಮ ಮಾತೆರ್ನಲ್ಲ ಮೋಕೆದಾರು ಅವ ಆ ಅನುಮತಿನ ಬಾರಿ ಪೊರ್ಲುಡು ವ್ಯವಸ್ಥಿತವಾದ ಅರೆಗೆ ಪಂಡಿ ಕೂಡಲೇ ನಂಗೆ ಒವೇ ರೀತಿದ ಡಿಪಾರ್ಟ್ಮೆಂಟ್ ತೊಂದರೆ ಬರನ್ಲಕ ತೂವನ್ನಾರು ಇನಿತಾತು ಪೊಟ್ಟು ಅವರಿಗೆ ವಿಶೇಷವಾದ ಚಿತ್ರ ಬಜ್ಪೆ ಘಟಕದ ಪರವಾದ ಉಡಲ್ ದಿಂಜಿನ ಸೋಲ್ಮೇಲೆ ಪದ್ಮರಾಜ್ ಪೂಜಾರ್ಲೆಗೆ ಈ ಪೊರ್ತಕು ಸಂದಾಯ ಮಲ್ತೊಂದಿಲ್ಲ. ಬಹುಶಃ ಬಜ್ಪೆ ಘಟಕದ ಈತ್ 10ನೇ ವರ್ಷದ ಸಂಭ್ರಮ ನಾವು ಮಾತ ರಾಶಿ ಆವಡು ನಾಂಡ ಈ ಒಂಜಿ ಮಲ್ಲ ಜಬದಾರಿಕೆನ ತರ್ಕೊನ್ನಾರು ಪ್ರಶಾಂತ್ ಅನ್ನೆ ಈ ಪರ್ತುಗು ಪ್ರಶಾಂತ್ ಅನ್ನೆ ರಡ್ಡು ಪಾತೆರಡು ಪನ್ಪಿನ ಚಿತ್ರ ಭಿನ್ನಯ. ಗುರುಭ್ಯೋ ನಮಃ ಹರಿ ಓಂ. ಸುರಕಾದು ಪೆದ್ದೆ ಅಪ್ಯಮ್ಮಗ ನೀಟಪ್ಪ ಅಡ್ಡ ಬರೊಂದು ಸ್ಥಳ ಸಾನ್ನಿಧ್ಯದ ಮೇರೆ ನೆಂಚಿತನ ಮಾತ ದೈವದೇವರನ್ನು ಮನಸಾರ ಸುಗಿತೊಂದು ವೇದಿಕೆದ ಮಿತ್ತೊಪ್ಪನ ಚಿತ್ತನ ಕನ್ಯಾತಿ ಕನ್ಯರಿಗೆ ನಮಸ್ಕಾರವನ್ನು ಪನ್ನೊಂದು ಬೈದಿನಂಚಿತ್ತಿನ ಮಾತ ಎನ್ನ ಮೋಕೆದ ಬಂಧು ಮಿತ್ರರಿಗೆ ಸ್ವಾಗತನ ಪನ್ನೊಂದು ಪಾತೆರ ನಿಜವಾದ್ಲ ಈ ವೇದಿಕೆ ಎಂಕ್ ದಾದ ಪಂಡ ವೇದಿಕೆ ಪಾತ್ರದ ಗೊತ್ತಿಜ್ಜಿ ಸತ್ಯವನ್ಪೆ ಬೊಕ ದಾದ ಪಂಡ ಒಂದು ವಿಷಯ ಪನೋಡು ಬೇರೆ ಕುಡ್ಲ ಬಸ್ಬೆ ಘಟಕ 10 ವರ್ಷದ ದುಂಬು ಶುರುವಾಪಿನ ಚಿತ್ತಿನ ಉದ್ದೀಪಿನ ಸಂದರ್ಭಡೆ ಒಂಜಿ ಬ್ಯಾನರ್ ಪಾಡ್ದಿನ ಚಿತ್ತಿನ ಒಂಜಿ ಸಂದರ್ಭ ಎಂಕಲು ಅವೇನು ಅಪಗ ಅವೇನು ಪರ್ತದ ಎಂಕ್ಲೆಗೆ ಒಂಜಿ ವಿಕೃತ ರೂಪನ ಎಂಕ್ಲೆಗೆ ಒಂದು ಮಲ್ದಿತ್ತೇರೆ ಅಪಗ ಎಂಕಲು ಓವೇ ರೀತಿದ ರಿಯಾಕ್ಷನ್ ಕೊರ್ರೆ ಪೋತಿಜ ಬಟ್ ಈ ವೇದಿಕೆಡೆ ಯಾನಿತ್ತೆ ಪನೊಂದುಲ್ಲ 10 ವರ್ಷದ ಬಿರ್ವೇರು ಕೊಡ್ಲ ಬಸ್ಬೆ ಘಟಕ ದಾದ ಪಂಡದು ಅವು ಎಂಕ ಮನಸ್ಸಿಗೆ ಮಸ್ತ್ ಖುಷಿ ಉಂಡು ದಾದ ಪಂಡ ಎಂಕಲು ತೋಷ್ಪಾದ ಕೊರಿಯಾ ಪಂದು ಅಂಚನೆ ಈ ಒಂಜಿ ಎನ್ನ ಸಂಘಟನೆದ ವಿಷಯ ಪನ್ನೋಡು ಪಂಡ ಸುರುಕಾದ ವಿಜಯ ವಿಠಲ ಭಜನಾ ಮಂಡಳಿ ಜೋಗಟ್ಟೆಡು ಭಜನಾ ಸಂಚಾಲಕ ಆದಿತ್ತೆ ಅಲ್ತಿರ್ದ ಬೊಕ್ಕ ಒಂದೇ ಬಿರುವೇರು ಕೊಡ್ಲ ಬಸ್ಬೆ ಘಟಕಡು ಕೆಂಜಾರು ಕಾನು ವಲಯದ ಸಂಚಾಲಕ ಆದ ಏನ ಕೆಲಸ ಮಲ್ತೆ ಅವೇನು ಗುರಿಸ್ತಾದ ಅಬಗದ ನಮ್ಮ ಸ್ಥಾಪಕ ಅಧ್ಯಕ್ಷರು ನಮ್ಮ ಶರತನ್ನೇ ಬಸ್ಬೆದ ಸ್ಥಾಪಕ ಅಧ್ಯಕ್ಷರು ಆರು ಏನನ್ನು ಗುರುತಿಸಾದ ಬೊಕ್ಕೊಂಜಾತ ಯಜಮಾನಿರುಳ್ಳಿಯರು ರಾಕೇಶ್ ಅವಡು ಸೂರಜ್ ಅಕುಲ್ಪುರ ಏನನ್ನು ಗುರುತಿಸಾದ ಅಧ್ಯಕ್ಷ ಸ್ಥಾನ ಕುಲ್ಲಾಯರು ಏತೆ ಐಕ ನ್ಯಾಯ ಕೊಡ್ತೆ ಅಂತ ಹೆಂಗೆ ಗೊತ್ತಿಜ್ಜಿ ಬಟ್ ಕುಟಂಜಾತ ವಿಷಯ ಪನ್ನೋಡು ಪಂಡಂದಾಂಡ ಐತ ಬೇರಿಕ ಬೆರಿಯಾದು ಕೊಡ್ತಿನಾರು ನಮ್ಮ ಉದಯನ್ನೇ ಏಪಲ ಓವೇ ವಿಷಯಗಳ ಬೇರಿಕ ಬೆರಿಯಾದ ಎಂಕ್ಲೆಗೆ ಓವೇ ಎಂಚಿನ ಪಂಡಂದಾಂಡಲ ಈರು ಎಡ್ಡೆ ಬೇಲೆ ಮಲ್ಪಲೆ ಎಂಕುಲು ಪೀರೋಡುಲ್ಲ ಅಂದು ಪನ್ಪೇರು ನಿಜವಾದ ಉದಯ ನಾನು ಈ ಸಂದರ್ಭಡೇನ ರೇಗ ಕೃತಜ್ಞತೆ ಪನ್ನೋಡು ಅವೇ ಅತ್ತಂದೆ ಎನ್ನ ಊರೋಡು ಕೆಂಜಾರು ಕಾನ ವಲಯಡು ಸಂಚಾಲಕ ಆಪಿನ ಚಿತ್ರನ ಸಂದರ್ಭ ಆ ಸಂದರ್ಭಡು ಎಂಕ್ ಬೆರಿಮುಲ್ಲಾದಿತ್ತಿನಾರು ಎಂಗಲ ಊರ್ದ ವಿಜಯಣ್ಣೆ ವಿಜಯ್ ಕುಮಾರ್ ಕೆಂಜಾರು ಕಾನ ಅರೆಗ್ಲ ಈ ಸಂದರ್ಭಡು ಕೃತಜ್ಞತೆ ಪನ್ನೋಡು ದಯಪಂಡ ಪ್ರತಿ ಒಂದು ವಿಷಯಡ್ಲ ಎಂಕ್ ಸಪೋರ್ಟ್ ಮಲ್ದಿನಾರು ಪುದರ್ ಪಂಡ್ರೆ ಪೊಂಡ ನಾಂಡ ಮಸ್ತುಂಡು ಅಂಚನೆ ರಾಜೇಶ್ ಅಮೀನ್ ಉಲ್ಲೇರು ವೇದಿಕೆಡು ಅರ್ಲ ಎಂಕ್ ಪ್ರತಿಯೊಂದು ವಿಷಯಡ್ಲ ಮಸ್ತ್ ಸಪೋರ್ಟ್ ಮಲ್ದಿನಾರು ಕುಡೊಂಜಿ ವಿಷಯ ದಾದ ಪಂಡಂದಾಂಡ ಒಂಜಿ ಒವೇ ಒಂಜಿ ಅಧಿಕಾರ ತಿಕ್ಕನಾಗ ಸುರುಕು ನಮ್ಮ ದಾದ ನೋಡು ಪಂಡಂದಾಂಡ ಅಪ್ಪಮ್ಮನ ಆಶೀರ್ವಾದಗೆ ಖಂಡಿತ ಎಂಕ್ ಇತ್ತ ಪಂಡ್ರೆ ಅವೇ ನಾನು ಒಂದು ಮಲ್ಪೆ ಅನಾಪಗ ಅಧ್ಯಕ್ಷ ಸ್ಥಾನ ದೆತೊನ್ನ ದುಂಬು ಅಪ್ಪಮ್ಮನ ಕಾರ್ಪತ್ತು ಬದ್ದಿತ್ತೆ ಅಂಚಾದ ಈ ವೇದಿಕೆ ಇತ್ತ ಪಾತ್ರೆ ಎಂಕೆ ಸಾಧ್ಯ ಅಂಡೆ ನಿಜವಾದ ಆಯ್ತ ನಮ್ಮ ಓವೇ ಸಾಧನದ ಪಿರವಡು ಉಪ್ಪುನಂಚಿತ್ತಿನ ಶಕ್ತಿ ಅಪ್ಪಮ್ಮನ ಒಂಜಿ ಆಶೀರ್ವಾದ ಕುಡೊಂಜಿ ನನ್ನ ದಾದ ಪಂಡಂದಾಂಡ ದುಂಬುದ ಅಧ್ಯಕ್ಷರು ಈತನೇಟ ನಮ್ಮ ಒಂದೇಟು ಪೋಂಡು ಆಂಡ ಚಂದ್ರಣ್ಣೆ ಮಾತಾ ಜವನಿರುತ್ತೆ ಎಂಕಲ ಪದಾಧಿಕಾರಿ ನಕಲ್ನೇಟ್ ಅಕಲ್ ಮೊಕಲೊಂದು ಪಂಡ್ರೆ ಪೋಣಂದಾಂಡ ಪುದರ್ ಮಸ್ತ್ ಉಂಡು ಆಂಡ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮಸ್ತ್ ಬೆಂತಿನಾರಿಂದ ಪಂಡಂದಾಂಡ ನಮ್ಮ ಪ್ರಾಯದ ಒಂಚೂರು ಹಿರಿಯರು ಖಂಡಿತವಲ್ಲ ಆರ್ನ ಪುದರ್ ಯಾನು ಮೆನ್ಷನ್ ಮಲ್ಬೋಡೆ ಆಪುಂಡು ದಿನೇಶ್ ಅನ್ನೆ ನೆಕ್ ಭಾರಿ ಒಂಜಿ ಪ್ರಯತ್ನ ಒಯ್ದೇರಿ ಪಾಪ ಆತು ಏಜ್ಡ್ ಎಂಕಲರ್ದು ಜಾಸ್ತಿ ಅರೆಗೆ ಒಂಜಿ ಉರುಪುಂಡು ನೆಟ್ಟು ಸತ್ಯ ಅರೆಗೆ ಈ ಸಂದರ್ಭದ ಕೃತಜ್ಞತೆ ನಾನು ಪನ್ನೊಂದಿಲ್ಲ ಈತ ವರ್ಷದ ಒಂದೇಟು ಪಯನಾಡು ಏರು ಪುರ ಎಂಕ್ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಏರು ಸಹಕಾರ ಮಲ್ತಿದ್ದೀರ ಪ್ರತಿಯೊರೆಲ್ಲ ಈ ಸಂದರ್ಭದ ಯಾನ ಅಕ್ಲಿ ಕೃತಜ್ಞತೆ ಸಲ್ಲಿಸಾವೆ ಅವತ್ತಂದೆ
ಏರೆಗಾಂಡಲ ಈ ಒಂಜಿ ಜರ್ನಿಡಿಯನ್ನು ಎನ್ನರ್ದ ಹತ್ರ ಏನಾಗಿದೆ ಬೇಜಾರ್ದಲ್ಲ ಆದಿತ್ಯನ ನಂಡ ಅವೇನು ಈ ವೇದಿಕೆದ ಮುಖಾಂತರ ಏನು ಮಾಪುನ್ ನಟ್ಟೊಂದುಲ್ಲೆ ಪಣ್ಣೊಂದು ಎನ್ನ ಎಲ್ಲಿಯ ಭಾಷಣ ಮುಗಿಪ ಒಂದುಲ್ಲೆ. ಧನ್ಯವಾದ. ಒಂಜಿ ಭಾವನಾತ್ಮಕವಾಯಿನಂಚಿತ್ತಿನ ಅನುಭವದ ಒಟ್ಟುಗು ಒಂಜಿ ಕೃತಜ್ಞತಾ ಮದಿಪುನು ಸಂದಾಯ ಮಲ್ತಿನಂಚಿತ್ತಿನ ಪ್ರಶಾಂತನ್ನ ಗೊರ ಜೋರಾಯಿನ ಕೈತಾಟಿದ ಮಾನಾದಿಗೆ ಖಂಡಿತವಾದ್ಲ ಕೊರಡು ಒಂದು ಬಣ್ಣದ ಮೋಕಿದ ಸೊಲ್ಮೆ ಸಂದಾದ ಬಜಪೆ ಪೊಲೀಸ್ ಠಾಣೆದ ಪೊಲೀಸ್ ನಿರೀಕ್ಷಕರ ನೆಚ್ಚಿತನ ಬಾಲಕೃಷ್ಣ HS ಇವರು ಈಗಾಗಲೇ ನಮ್ಮ ಜೊತೆಗೆ ಸೇರಿಕೊಂಡಿದ್ದಾರೆ. ಇವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವಿಸ್ತಾ ಇದ್ದೇವೆ ಸರ್. ವೇದಿಕೆಗೆ ಪ್ರೀತಿಯಿಂದ ಆಹ್ವಾನಿಸ್ತಾ ಇದ್ದೇನೆ ಸರ್. ದಯವಿಟ್ಟು ತಮ್ಮ ಇರುವಿಕೆಯನ್ನು ಗುರುತಿಸ್ತಾ ಇದ್ದೇವೆ. ಬಜಪೆ ಪೊಲೀಸ್ ಠಾಣೆಯ ಪೊಲೀಸ್ ನಿರೀಕ್ಷಕರಾಗಿರ್ತಕ್ಕಂತಹ ಗೌರವಾನ್ವಿತ ಬಾಲಕೃಷ್ಣ HS ಇವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸೇರಿರ್ತಕ್ಕಂಥ ಎಲ್ಲ ಸಮಸ್ತ ಬಂಧುಗಳ ಪರವಾಗಿ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಕಾರ್ಯಕ್ರಮದ ಕೇರಿದಂಚಿ ಪಜ್ಜೆನ ಪಾಡೊಂದುಲ್ಲ ಇನ್ನಿತ ಸುಧರ್ಮ ಲೇಸದ ಗುರ್ಖಾರ್ಮದ ಗದ್ದಿಗೆಡೆ ಕೊಲ್ಲಿನಾರು ಶಿವರಾಮ್ ಕೋಟ್ಯಾನ್ ಪೆರ್ಮುದೆ ಈ ಪೊರ್ತುಗು ಗುರ್ಖಾರ್ಮದ ಮದಿಪುಗಾದು ಸುರಕಾದಿಯನ್ನು ಆರಾಧ್ಯ ದೈವ ಕಟೀಲಪ್ಪೆನ್ನು ನೆನೆತೊಂದು ಮೂಲು ಪೀಡಲುಗಳು ಸರಾದಪ್ಪೆನ್ನು ನೆನೆತೊಂದು ಅಂಚನೆ ವೇದಿಕೆಳಿತಿನ ಪೂರ ಗಣ್ಯರೆಗಳ ಒಂದೇ ರೀತಿಯಲ್ಲಿ ನೆನೆತೊಂದು ಇನಿ 10ನೇ ವರ್ಷದ ಈ ಬಿರುವೇರು ಕುಡ್ಲ ಘಟಕ ಸ್ಥಾಪನೆ ಮಂತಿನ 10ನೇ ವರ್ಷ 11 ವರ್ಷ ಸ್ಥಾಪನೆ ಮಂತಿನ ಉದಯ ಪೂಜಾರಿ ಎಲ್ಲ ಧನ್ಯವಾದ. ಪ್ರಸನ್ನ ಪೂಜಾರಿ ಎಂಗೆ 7 ವರ್ಷದ ತುಂಬ ಏನನ್ನು ಈ ಬಿರುವೇರು ಕುಡ್ಲ ಘಟಕಗೂ ಏನನ್ನು ಒಂಜಿ ಗುರ್ತ ಮಲ್ತದು ಮಾತೇರ್ನ ಎದುರುಲ್ಲ ಮಾತ ಇಡೀ ಬಜ್ಪೆ ಘಟಕ ಬಕ್ಕ ಇಡೀ ಕಟೀಲು ಎಕ್ಕಾರು ಮಾತ ಈ ಪ್ರಸನ್ನ ಪೂಜಾರಿ ಏನನ್ನು ಮಾತರ್ನ ಎದುರುಲ್ಲ ಉಂತಾದ ಬಿಡ್ತೀನಿ ಪ್ರಸನ್ನ ಪೂಜಾರಿ ದಾದಕ್ಕೆ ಉಂತಾದ ಬಂದು ಗೊತ್ತು ಜಂಕ್ ಆಣಲ್ಲ ಮಾತೇರ್ನ ಎದುರು ಎತ್ತದ ಗುಂತ ಒಂದು ಅದೇ ಗೊತ್ತು ಜಂಕ್ ಅಂಚನೆ ಉದಯ ಪೂಜಾರಿ ಆಣಿ ನಾರಾಯಣ ಗುರು ನಮ್ಮ ಒಂಜಿ ಕುದ್ರೋಳಿ ದೇವಸ್ಥಾನ ಒಂಜಿ ಯಾಪ ಒಂಜಿ ಕೆಸರು ಕಲ್ಲು ಪಾಡ್ದು ಇನ್ನೂ ಮಲ್ತೇರ ಅಂಚನೆ ನಮ್ಮ ಒಂಜಿ ಉದಯ ಪೂಜಾರ್ಲ ಆ ಬಿರುವೇರು ಕುಡ್ಲ ಘಟಕನು ಅವೇ ನೀರು ಕುದ್ರೋಳಿ ದೇವಸ್ಥಾನಡೆ ಒಂದು ಮಲ್ತಿನಾರ ಅಂಚೆ ಮಂಡ ಆ ಉದಯ ಪೂಜಾರಿ ಅರೇಗ ಈ ನಮ್ಮ ಇಡೀ ನಮ್ಮ ಬಜ್ಪೆ ಬಿರುವೇರು ಕುಡ್ಲ ಘಟಕದ ಪರವಾದ ಯಾನು ಧನ್ಯವಾದ ಗೊರೊಂದುಲ್ಲೆ. ಅಂಚನೆ ಇನಿ ಮಾತೆರೆಗಳ ಭಾಷಣ ಮಲ್ಪಣಂದು ಟೈಮ್ ಹತ್ತು ದಯಪಂಡ ಮಾತೆರ್ಲ ಮೂಲ ಕೊಲ್ದಾರು ನಿಗಲಿಗೆ ಮಾತೆರ್ಲ ಭಾಷಣ ಮಾತ ಮಲ್ತಂದುಲ್ಲೆ ಅಂಚನೆ ಎಂಕುಲ್ಲ ಮಾತ ಜಾಸ್ತಿ ಭಾಷಣ ಮಲ್ತನ ಕೂಡ ಒಂದು ಕುಳ್ಳೆರ ಏರೆಗಳ ಮನಸ ಒಂದು ಅಂಚೆ ಅದು ಏನನ್ನು ಮೂಲು ಈ ಅಧ್ಯಕ್ಷ ಮಂತಿನಕ್ಕೆ ಮಾತರ ಈ ಸಂಘದ ಪರವಾದ ಮಾತೆರೆಗಳ ಧನ್ಯವಾದ ಕೊರೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿತಾಯ ಮಲ್ತ ಮೋಕಿದ ಸೊಲ್ಮೇಲೆನೆ ಈ ಪೊರ್ತಗು ಸಂದಾಯ ಮಲ್ತೊಂದು ನಮ್ಮೊಟ್ಟಿಗೂ ವಜ್ರಂಗದ ಆಡಳಿತ ಪ್ರಾಂತ ಸಂಚಾಲಕರ ನೆಚ್ಚಿತ ಭುಜಂಗ ಕುಲಾಲ್ರ ಮೌಕೆದ ಅಲೆಪ್ಪಗು ಬೆಲೆ ಕೊಡ್ತು ನಮ್ಮೊಟ್ಟಿಗೂ ಜತೆಯಾತಿರಿ ಇರ್ನ ಉಪಸ್ಥಿತಿನೇ ಬಾರಿ ಮೌಕೆಡೆ ಗೌರವಿಸ ಒಂದಿಲ್ಲ. ಅಂಚನೆ ಕಾರುಣ್ಯ ಸೇವಾ ಫೌಂಡೇಶನ್ದ ಗುರಿಕಾರೆ ಸ್ವಸ್ತಿಕ್ ಆರ್ಯ ನಮ್ಮೊಟ್ಟಿಗೂ ಜತೆಯಾತಿರಿ ಮೌಕೆದ ಲೆಪ್ಪಗು ಬೆಲೆ ಕೊಡ್ತು ನಮ್ಮೊಟ್ಟಿಗೂ ಬಹುಶಃ ಬೆಂಗಳೂರು ಈ ಕಾರ್ಯಕ್ರಮಕ್ಕೋಸ್ಕರನೇ ನಮ್ಮೊಟ್ಟಿಗೂ ಜತೆಯಾತಿರಿ ಅರಣೆ ಮಿತ್ತ ಜಿಡ್ಡೆಗೆ ಬಾರಿ ಮೌಕೆಡೆಯಲ್ಲಿ ಎತ್ತುಕೊಂಡಾಡೋದಿಲ್ಲ. ಸ್ವಸ್ತಿಕ್ ಆರ್ಯ ಮೇರೆನೆ ಮೋಕೆದ ಬಂದುಲೆ ಬಿರುವೇರು ಕುಡ್ಲ ಬಜೆಪೆ ಘಟಕದ ಪರ್ಬದ ಗೌಜಿಗೆ ಮುಗಿತಲ್ಲದಂಚೆ ಪಂಚೆನ ಪಾಡೊಂದಿಲ್ಲ. ಮಸ್ತ್ ಜನ ಇದೀಗ ನಮ್ಮ ಜೊತೆಗೆ ಸೇರಿಕೊಂಡವರು ನಮ್ಮ ಈ ಭಾಗದ ಪೊಲೀಸ್ ನಿರೀಕ್ಷಕರಾದಂಥ ಬಾಲಕೃಷ್ಣ HS ಇವರು ನಮ್ಮ ಸುದೀರ್ಘವಾದಂಥ ಸೇವಾ ಪಯಣವನ್ನು ಕಣ್ತುಂಬಿಕೊಂಡವರು. ಆವಾಗಲೇ
ನಮ್ಮ ಜೊತೆಗೆ ಕಾರ್ಯಕ್ರಮದ ಆರಂಭಕ್ಕೆ ಬಂದು ಜೊತೆಯಾಗಿದ್ದರು. ಈಗ ಕರ್ತವ್ಯದ ಜೊತೆಗೆ ಮತ್ತೊಮ್ಮೆ ನಮ್ಮ ಜೊತೆಗೆ ಬಂದಿದ್ದಾರೆ. ಇದೀಗ ಅವರ ಮಾತಿಗಾಗಿ ನಾವೆಲ್ಲರೂ ಕಾತರದಿಂದ ಕಾಯ್ತಾ ಇದ್ದಾವೆ. ಬಾಲಕೃಷ್ಣ HS ಇವರಿಂದ. ಮೊದಲಿಗೆ ವೇದಿಕೆಯ ಮೇಲಿರುವಂಥ ಗೌರವಾನ್ವಿತ ಗಣ್ಯರೇ ಹಾಗೂ ಈ ಕಾರ್ಯಕ್ರಮಕ್ಕೆ ಬಂದಿರುವಂಥ ಬಜ್ಪೇಟ್ ನಾಗರಿಕ ಬಂಧುಗಳೇ ಹಾಗೂ ಫ್ರೆಂಡ್ಸ್ ಬಲ್ಲಾಳ್ಬಾಗ್ ಬಿರುವರ್ ಕೂಡ್ಲ ಸಂಘದ ಸಮಸ್ತ ಅಧ್ಯಕ್ಷರೇ ಹಾಗೂ ಅದು ಪದಾಧಿಕಾರಿಗಳೇ ಹಾಗೂ ಅಭಿಮಾನಿಗಳೇ, ನನಗೆ ತುಳು ಬರಲ್ಲ ಅಧ್ಯಕ್ಷರೇ, ನನಗೆ ತುಳು ಬರಲ್ಲ, ಕನ್ನಡದಲ್ಲಿ ಮಾತಾಡ್ತೀನಿ. ಇವತ್ತು ಏನು ಬಿರುವರ್ಸ್ ಕುಡ್ಲಾರವರು ಏನಿವತ್ತು ದಶಮ ಸಂಭ್ರಮ ಕಾರ್ಯಕ್ರಮವನ್ನು ಆಯೋಜಿಸಿರುವಂಥದ್ದು ಭಾಳ ಒಂದು ಸಂಭ್ರಮದ ಕಾರ್ಯಕ್ರಮ ಮತ್ತು ಐತಿಹಾಸಿಕ ಕಾರ್ಯಕ್ರಮ ಅಂತ ನಾನಾದರೂ ಭಾವಿಸ್ತೀನಿ. ಏಕೆಂದರೆ ಈ ಕಾರ್ಯಕ್ರಮಕ್ಕೆ ನನ್ನ ಠಾಣೆಗೆ ಬಂದು ಇನ್ವಿಟೇಷನ್ ಕೊಟ್ಟರು ಸಂಬಂಧಪಟ್ಟ ಪದಾಧಿಕಾರಿಗಳು ಅಧ್ಯಕ್ಷರು ಎಲ್ಲ ಸೇರಿ. ನಮಗೆ ಕಾರ್ಯಕ್ರಮದ ಬಗ್ಗೆ ಕೇಳಿದಾಗ ನಾವು 10ನೇ ವರ್ಷ ಸಂಗಮ ಇದೆ, ನಾನು ಇದರಲ್ಲಿ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಚೇಂಜ್ ಆಗ್ತೀವಿ ಸ್ವಾಮಿ ಬನ್ನಿ ಅಂತ ಹೇಳಿದರು. ಆಯಿತು ಸರ್ ಬರ್ತೀನಿ ಅಂತ ಹೇಳಿದಾಗ ಭಾಳ ಅದ್ಧೂರಿಯಾಗಿ ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿರಿ. ವಿಶೇಷವಾಗಿ ನಾರಾಯಣ್ ಗುರು ಅವರವರ ಒಂದು ಭಾವಚಿತ್ರದೊಂದಿಗೆ ಒಂದು ಪಾಂಪ್ಲೆಟ್ಸ್ ಎಲ್ಲ ಮಾಡಿ ಒಂದು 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 ಜನಮೆಚ್ಚುವಂಥ ಕಾರ್ಯಕ್ರಮವನ್ನು ಮಾಡಿದ್ದಾರೆ ಅಂತ ನಾನಾದರೂ ಭಾವಿಸ್ತೇನೆ. ಏಕೆಂದರೆ ಯಾವುದೇ ಒಂದು ಕಾರ್ಯಕ್ರಮ ಯಾವುದೇ ಒಂದು ಸಂಘ ಸ್ಥಾಪನೆ ಆಗಬೇಕು ಅಂದರೆ ಅದರ ಉದ್ದೇಶ ಸೇವೆ ಮನೋಭಾವ. ಯಾರು ಸೇವಾ ಮನೋಭಾವದಿಂದ ಒಂದು ಸಂಘವನ್ನು ಪ್ರಾರಂಭ ಮಾಡ್ತಾರೆ ಆ ಸಂಘ ಯಾವತ್ತಿದ್ರೂ ಅದು ಸೂರ್ಯಚಂದ್ರ ಇರುವವರೆಗೂ ಶಾಶ್ವತವಾಗಿರ್ತದೆ. ಅದಕ್ಕೆ ಉದಾಹರಣೆಯಾಗಿ ಇವತ್ತು ಬಿರುವರ್ಸ್ ಕುಡ್ಲ ಒಂದು ಸಂಘ ಅಂತ ನಾನಾದರೂ ಭಾವಿಸ್ತೀನಿ. ಏಕೆಂದರೆ ಈ ಸಂಘ ಸುಮಾರು 10 ವರ್ಷಗಳಿಂದ ಅನೇಕ ಸಾಮಾಜಿಕ ಕಾರ್ಯಕ್ರಮಗಳನ್ನು ವಿಶೇಷವಾಗಿ ಕೊರೋನಾ ಸಮಯದಲ್ಲಿ ವಿಶೇಷವಾದಂಥ ಒಂದು ಸೇವಾ ಮನೋಭಾವವನ್ನು ಹಮ್ಮಿಕೊಂಡ್ಬಂದಿರುವಂಥದ್ದು ನಾವು ನೋಡಿದ್ದೀವಿ. ಸೊ ಈ ಕಾರ್ಯಕ್ರಮ ಈ ಸಂಘಕ್ಕೆ ಮುಂದಿನ ದಿನಗಳಲ್ಲಿ ಭವಿಷ್ಯದ ಒಂದು ಸಂಘ ಆಗಲಿ ರಾಜ್ಯ ಮಟ್ಟದಲ್ಲಿ ರಾಷ್ಟ್ರ ಮಟ್ಟದಲ್ಲಿ ಗುರುತಿಸುವಂಥ ಕಾರ್ಯಕ್ರಮಗಳನ್ನು ಮಾಡಲಿ. ಆ ಪದಾಧಿಕಾರಿಗಳು ಸಂಘದ ಅಧ್ಯಕ್ಷರುಗಳಿಗೆ ಭಗವಂತ ಶಕ್ತಿ ಕೊಡಲಿ ಅಂತ ಹೇಳಿಸ್ತೀನಿ. ಅದೇ ವಿಶೇಷವಾಗಿ ಈ ಸಂಘದ ಮೂಲ ಉದ್ದೇಶ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ನಾರಾಯಣ್ ಗುರು ಅವರು ಆಯ್ಕೊಟ್ಟಂಥ ಒಂದು ಚಿಂತನೆಗಳನ್ನು ಅದನ್ನು ಸಾರ್ಥಕಪಡಿಸುವುದರ ಮೂಲಕ ಈ ಸಂಘ ಕಟ್ಟಿದ್ದೀರ ಅಂತ ನಾನಾದರೂ ಭಾವಿಸ್ತೀನಿ. ಇಲ್ಲಿ ಇರುವಂಥ ಎಲ್ಲರೂ ಈ ಬಜ್ಪೆ ಒಂದು ಸಣ್ಣ ಊರಿದು. ಇವತ್ತು ನೀವೆಲ್ಲ ಸಹಕಾರದಿಂದ ಇವತ್ತು ಪಟ್ಟಣ ಪಂಚಾಯಿತಿ ಆಗಿದೆ. ಮುಂದಿನ ದಿನಗಳಲ್ಲಿ ಇದು ನಗರ ಆಗಲಿ ಮಹಾನಗರಗಳಾಗಿ ಚಿಂತನೆ ಆಗುವಂಥ ಕಾರ್ಯಕ್ರಮಗಳನ್ನು ನೀವು ಮಾಡಬೇಕು. ಇದಕ್ಕೆಲ್ಲ ಈ ಬಜ್ಪೆ ನಾಗರಿಕ ಬಂಧುಗಳು ಮತ್ತು ಈ ನಿವಾಸಿಗಳು ಒಂದು ಕೋಮು ಸೌಹಾರ್ದತೆಗೆ ಮತ್ತು ಈ ಬಜ್ಪೆ ಕಟ್ಟುವ ಒಂದು ಸಮಾಜಕ್ಕೆ ನೀವೆಲ್ಲ ಕೈ ಜೋಡಿಸ್ಬೇಕು ಅಂತ ಮಳುತ್ತಾ ಇವತ್ತೇನು ಬಿರುವರ್ಸ್ ಕುಡ್ಲ ಅವರು ನಮ್ಮನ್ನು ಕರೆದು ಮಾತಾಡೋಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದೀರಿ. ತುಂಬ ಧನ್ಯವಾದಗಳು. ಎಲ್ಲರಿಗೂ ಶುಭವಾಗಲಿ. ಜೈ ನಾರಾಯಣ್ ಗುರು. ನುಡಿಸುಮಗಳಿಗಾಗಿ ಬಾಲಕೃಷ್ಣ HS ಇವರಿಗೆ ವಂದನೆಗಳನ್ನು ಸಮರ್ಪಿಸ್ತಾ ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಜತೆಯಾತೇರಿ ಬಹುಶಃ ಬಿರುವೇರ್ ಕುಡ್ಲದ ಸೇವಾ ಪಯಣನ ತೂದು ಈ ಬಿರುವೇರ್ ಕುಡ್ಲ ಸೇವಾ ಪಯಣದ ಒಟ್ಟಿಗೂ ಯಾಲ್ನ ಜೊತೆಟು ಉಪ್ಪೋಡು ಪನ್ಪಿನ ಉಡಲಂಗಲಪ್ಪುಡು ಜೊತೆಯಾದ ಉದಯಣ್ಣನೊಟ್ಟಿಗೂ ಇತ್ತೊಂದು ವಿಶೇಷವಾದ ಅವೇ ನಡೆಟ್ಟು ಯಾಲ್ನ ಒಂಜಿ ಸಮಾಜದ ಸೇವೆನ ಮಲ್ಪೋಡು ಪನ್ಪಿನ ನಿಲೆಟ್ಟೆ ಕಾರುಣ್ಯ ಸೇವಾ ಫೌಂಡೇಶನ್ ಪನ್ಪಿನ ಚಿತ್ರ ಒಂಜಿ ಟ್ರಸ್ಟ್ನ ಸ್ಥಾಪನೆ ಮಲ್ತದ ಆ ಮುಖಾಂತರವಾದ ಕಡೆಕಣ್ಣದ ಕೊಡಿದುಕ್ಕದ ತೊಂದಿಪ್ಪನ ಚಿತ್ರ ಕೂಟದ ಯಜಮಾನ್ರೆ ಸ್ವಸ್ತಿಕ್ ಆರ್ಯ ಇನಿ ಬೆಂಗಳೂರದು ಇನ್ನಿತ ಕಾರ್ಯಕ್ರಮಕ್ಕೋಸ್ಕರ ಮೋಕೆದೀದು ಬೈದೇರಿ ಬಜ್ಪೆ ಘಟಕದ ಜವನೇರ್ನ ಮಿತ್ತು ಮೋಕೆನದೀದು ಬೈದೇರಿ ಅರೆಗೆ ಸೇರ್ದಿನ ಚಿತ್ರ ಮಾತ ಬಜ್ಪೆಗಾದ ಈ ಒಂಜಿ ಸೇರ್ದಿನ ಸಭೆ ಸರ್ವೇರ್ನ ಪರವಾದ ತಿಂಜಿ ಬಿಡಲ್ಲ ಮೋಕೆದ ಸೊಲ್ಮೇಲದ ಒಟ್ಟುಗಾರಿನ ಬಾರಿ ಮೋಕೆಡೆ ಎದುಕೊನೊಂದು ಈ ಪೊರ್ತುಗು ರಾಮ್ ಫ್ರೆಂಡ್ಸ್ ಕಟೀಲ್ ನೆತ್ತ ಸದಸ್ಯರ ಬತ್ತದೊಂಜಿ ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡು ಅಂಚನೆ ಕೇಸರಿ ಫ್ರೆಂಡ್ಸ್ ಆಟೋ ಚಾಲಕ ಬಕ ಮಾಲಕರ ಸಂಘ ದಯಮಲ್ತದೆ ತಕ್ಷಣ ವೇದಿಕೆ ಬತ್ತದ ಈ ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ ಅಂಚನೆ
ಅಂಚನೆ ಭುಜಂಕುಳ್ಳಲ್ರ ಒಂಜಿ ಶಾಲದ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪರೆ ಮಿತ್ತ ಚಾವಡಿಗೆ ಮೋಕೆಡಿಲ್ ಎತ್ತು ಕೊಂಡಾಡುದಿಲ್ಲ. ಅಂಚನೆ ಕಿಶೋರ್ ಮುರನಗರ, ಸಂದೀಪ್ ಕುಂದಾರ್, ಸಂತೋಷ್ ಕುಂದಾರ್ ದಯಮಲ್ತದೆ ನಿಖುಲೇಲ್ನಲ್ಲಿ ಎತ್ತು ಕೊಂಡಾಡುದಿಲ್ಲ. ನವೀನ್ ಮೂಡುಶೆಡ್ಡೆ ದಯಮಲ್ತದೆ ಶಾಲದ ಗೌರವ ಅರ್ಪಣೆ ಸ್ವೀಕಾರ ಮಲ್ಪಡೋದು ಭಿನ್ನಾಯ ಮಲ್ತದಿಲ್ಲ. ಟೆಂಪೋ ಚಾಲಕ ಮಾಲಕ ಸಂಘದ ಎರಡಲ ಸದಸ್ಯರ ಬತ್ತದ ಒಂಜಿ ಶಾಲದ ಮಾನಾದಿಗೆ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಅಂಚನೆ ಆಟೋ ಚಾಲಕ ಮಾಲಕ ಸಂಘದ ಎರಡಲ ಒರಿ ಬತ್ತದ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೋದು ಭಿನ್ನಾಯ ಮಲ್ತದಿಲ್ಲ. ಸಂಪತ್ ಬಾರಿ ಪೊರ್ಲುದ ವೇದಿಕೆಯನ್ನು ನಿರ್ಮಾಣ ಮಲ್ತಿನ ಚಿತ್ತನ ಸಂಪತ್ ಮಲ್ತದ ಇರ್ಲ ಬರಡು. ಅಂಚನೆ ಪೊರ್ಲುದ ಸ್ವರ ಬೊಕ್ಕ ಬೊಲ್ಪುದ ವ್ಯವಸ್ಥೆ ಸಾಕಾರ ಮಲ್ತಿನ ಚಿತ್ರನ ದುರ್ಗಾ ಸೌಂಡ್ಸ್ ನೇತ ಎರಡಲ ಒರಿ ಬತ್ತದೆ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೋದು ಭಿನ್ನಾಯ ಮಲ್ತದಿಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮನೆ ನಮ್ಮ ಕಟೀಲು ಪನ್ಪಿನ ಚಿತ್ರ ಯೂಟ್ಯೂಬ್ ಚಾನಲ್ ಸೀದಾ ಪ್ರಸಾರ ಮಲ್ತೊಂದುಲ್ಲ. ಬಹುಶಃ ಎಕಾಡ್ ಆಜು ಗಂಟೆ ಹಿಡಿದು ಇತ್ತೆ ಮುಟ್ಟಲ ನಿರಂತರವಾದ ಸೀದಾ ಪ್ರಸಾರ ಮಲ್ತೊಂದಿಪ್ಪನ ಚಿತ್ರ ನಮ್ಮ ಕಟೀಲಿದ ಎರಡಲ ಒರಿ ಬರ್ತದೆ ಕೊಂಚ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೋದು ಭಿನ್ನಾಯ ಮಲ್ತೊಂದುಲ್ಲ. ಅಂಚನೆ ಸಂಗಮ್ ಕ್ರಿಕೆಟರ್ಸ್ ನೇತ ಎರಡಲ ಒರಿ ಬರ್ತದೆ ನಂಗೆ ಅಲ್ಪ ಒನಸದ ಅಲ್ಪ ಸಾಕಾರ ಮಲ್ದೇರೆ ಸಂಗಮ್ ಕ್ರಿಕೆಟರ್ಸ್ ಓರಿ ಸದಸ್ಯರ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಅಂಚನೆ ನಮ್ಮ ಮಾತೆಲ್ಲ ನಿರೀಕ್ಷತೆ ಇದೆ ಕಾತೊಂದಿಪ್ಪು ನಂಚಿತ್ತಿನ ನಾಟಕ ಜೈ ಬಜರಂಗ ಬಲಿ ತುಳು ಸಾಮಾಜಿಕ ನೀತಿ ಬೋಧಕ ನಾಟಕ ಕೆಲವೇ ಕ್ಷಣಟ್ಟೆ ಪಡಿಮೂಡ್ದು ಬಾರ್ಯರ ಉಂಡು. ಈ ತಂಡದ ಶಾರದಾ ಆರ್ಟ್ಸ್ ತಂಡದ ಐಸಿರಿ ಕಲಾವಿದರ ಮಂಜೇಶ್ವರದ ಸಾರಥ್ಯನ ವಹಿಸೋನ್ ನಂಚಿತ್ತಿನ ಎರಡಲ ಕೃಷ್ಣ ಜಯ ಮಂಜೇಶ್ವರದ ಮಲ್ತದ ಬತ್ತದೆ ತಂಡದ ಪರವಾದ ಒಂದು ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಣ್ಣದ ಭಿನ್ನಾಯ ಮಲ್ತೊಂದಿಲ್ಲ. ಶಾರದಾ ಆರ್ಟ್ಸ್ ತಂಡದ ಕೃಷ್ಣ ಜಯ ಮಂಜೇಶ್ವರ ರಂಗಭೂಮಿಡ್ ಮಮಲ್ಲ ಪುದಾರೆ ಈ ಪೊರ್ತುಗು ಕೆಲವೇ ಕ್ಷಣಟ್ಟು ಈ ಕಲಾ ಚಾವಡಿ ಜೈ ಬಜರಂಗ ಬಲಿ ಪನ್ಪಿನ ಚಿತ್ರ ತುಳು ಸಾಮಾಜಿಕ ನೀತಿ ಬೋಧಕ ನಾಟಕ ಕೆಲವೇ ಕ್ಷಣಟ್ಟು ಪಡಿಮೂಡ್ದು ಬರ ಉಂಡು. ಒಂದೇ ಪಾತೆರಡು ರಾಶಿಗೆ ಪೊಲಿ ಪಾಡೊಂದು ಮಿತ್ತ ಜಿಡ್ಡೆಡಿತ್ತಿನ ಚಿತ್ರ ಮಾತ ಬಿನ್ನೆರೆಗ್ಲ ಇರ್ಕಾಯಿ ಗೋಡಿಯಾದ ಮೋಕೆದ ಸೊಲ್ಮೆ ಅಂದು ಸಂದಾಯ ಮಲ್ತೊಂದು ನಾನು ತುಂಬುದ ಲೇಸನೆ ಮುಂದಾರ ಪೆರಣೆಗಳು ಮಾತೆರ್ಲ ಅನು ಮಲ್ತು ಕೊರಡು ಪಣದೆ ಈ ಒಂಜಿ ಚಾವಡಿ ಲೇಸಗೆ ಮುಕ್ತಲೆದ ಚುಕ್ಕಿನದೇ ಒಂದಲ್ಲ.